ನಮಸ್ಕಾರ. ಸಾನೋಡು ಕಟ್ಟಿಯೇ ಸಾದಿಡಿಬಿರ್ಕೆ ಬಾಯಿಡು ಕೂಲಿತ್ತಂಡ ಮಾತ್ರ ವಾಲಗದಾಯಗೆ ಬಿಲೆ ಕೈಕಾರಡು ಬಲ ಇತ್ತಂಡ ಮಾತ್ರ ನೇಮ ಕಟ್ಟುನಾಯಗೊಂಜಿ ನಿಲೆ ಇನ್ನಿತ ದಿನ ಭಾರಿ ವಿಶೇಷವಾದ ತುಳುವ ನೆಲಟ್ಟು ಚಾಕಿರಿ ಮಲ್ಪುನಂಚಿತ್ತಿನ ದೈವದೇವರನ್ನ ಕೊಡಿಯಡಿಟ್ಟು ಸೇವೆ ಮಲ್ಪುನಂಚಿತ್ತನ ದೈವಾಧೀನದ ಆದುಪೋಯಿನಂಚಿತ್ತನ ಎಂಕಲ ಹಿರಿಯಾಕುಲು ಕೆಲವೊಂದು ನುಡಿ ಕಟ್ಟಲೇನು ಎಂಕ್ಲೆಗೆ ಒರಿಪಾದು ಪೋತೇರು ಅಂಚಿತ್ತನ ನುಡಿ ಕಟ್ಟಿಡು ಪನ್ಪನ ಪಾತೆರ ಓಲ್ಲ ಕಾಲಿಡ್ದು ಕೀಲು ತತ್ತಂಡ ನಮ್ಮಡ ದಾದುಂಡು ನೇಮ ಕಟ್ಟರೆ ಉಂಡ ಅತ್ತನ ದಾದಾಲ ಮಲ್ಪೇರು ಉಂಡೋ ಒಂಜಿ ವಾಲಗ ಉರಿಪುನಾಯನ ಎದುರ್ದ ರಡ್ಡು ಕೂಲಿ ಬಂಡ ವಾಲಗ ಉರಿಪೇರೆ ಆಪುಂಡೋ ಆಪುಜಿ ಇಂಚಾನಗ ನಮ್ಮ ವಾಹಕಾರಣಗಳ ದೈವ ಚಿತ್ತನು ಭಗವತ್ ಸಂಕಲ್ಪನು ನಂಗೆ ಮೀರೆ ಆಪುಜಿ ನಮ್ಮ ಸತ್ಯನಿಷ್ಠೆಡು ಬದುಕೊಡು ಪಣಪನಂಚಿತ್ತಿನ ಪಾತೆರ ಕಥೆಗಳನ್ನು ನಮ್ಮ ಹಿರಿಯಾಕಲು ಕೊಡ್ತೇರು ಅಂಚಿತ್ತಿನ ನಿರಕ್ಷರ ಕುಕ್ಷಿಲಾದಿತ್ಯರನ್ನಾಣ್ಲ ಅಕಲಿಗೆ ಜ್ಞಾನಡು ಬಾರಿ ವಿಶೇಷವಾದ ಸಂಪನ್ನರಾಯಿನಂಚಿತ್ತನ ಆ ಪುಣ್ಯಾತ್ಮರು ನಮಗೆ ವಿಶೇಷವಾಯಿನಂಚಿತ್ತನ ಬದುಕನ್ನು ಕಟ್ಟದು ಕೊರದು ಪೋತೇರು ಆ ವಿಶೇಷವಾಯಿನಂಚಿತ್ತನ ದೈವದ ಕಲಟ್ಟು ಸಾಮಾಜಿಕ ನ್ಯಾಯ ಪ್ರಾಪ್ತಿಯಾಪುಂಡು ಆರೋಗ್ಯ ಭಾಗ್ಯ ಪ್ರಾಪ್ತಿಯಾಪುಂಡು ಅತ್ತಂಡ ವಿಶೇಷವಾದ ಕೌಟುಂಬಿಕವಾಯಿನಂಚಿತ್ತಿನ ಸಮತೋಲನ ಕಟ್ಟದು ಕೊರ್ರೆ ಬಾರಿ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ಕಟ್ಟಕ್ರಮ ಕೊಲ್ಲಿಕ್ಕೆ ತಿಕ್ಕೊಂಡು ಆತ ಮಾತ್ರ ತಂದೆ ನುಡಿ ಕಟ್ಟದ ಉಳಯಿ ಒಂಜಿ ಸಬುದೊಡು ಸಮಾಜನು ಎಂಚ ತಿದ್ದೊಲಿ ಪಣಪನಂಚಿತ್ತಿನ ಅರ್ಥಪೂರ್ಣವಾಯಿನಂಚಿತ್ತಿನ ಸಾಹಿತ್ಯಲು ನಂಗೆ ತಿಕ್ಕೊಂಡು ಅಂಚಿತ್ತಿನ ದೈವದ ಕಲಾ ನಮ ಬಾರಿ ಶ್ರೇಷ್ಠವಾಯಿನ ಕಲಾ ಕೊರೋನಾ ಲಾಕ್ಡೌನ್ ಇತ್ತ ಉಮಿಕ್ರಾನ್ ಪಣಪನಂಚಿತ್ತನ ಪುರಾಪು ಪಗತ್ತದ ಬೈದಂಡು ಉಸುಲು ಸೋಂಕಿಲೆ ಪಣಪನಂಚಿತ್ತನ ಸಿಕ್ ಈ ಸಂದರ್ಭಡು ವಾರದ ಅಕೇರಿದ ಬಿಗದರ್ಪುನಂಚಿತ್ತಿನ ಬಿಗಪಾಡ್ನಂಚಿತ್ತಿನ ಈ ಸಂದರ್ಭಡು ಉಡಲದ ಗೇನದ ಒಂಜಿ ಪೊಲಬುದ ಬಾಕಿಲು ದೆಪ್ಪುನಂಚಿತ್ತನ ಕೆಲಸ ನಮ್ಮ ಟಿ ವಿ ಮಲ್ತೊಂದುಂಡು ಈ ದೈವದ ಕಲಾ ಕಾರ್ಯಕ್ರಮಡು ಪ್ರಸ್ತುತ ದೈವಾರಾಧನೆದ ಕೊಡಿಯಡಿಟ್ಟು ನಮ್ಮ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆ ನೆಟ್ ಮೂಜಿ ಜನಾಂಗ ಒಂಜಿ ಪರಿಶಿಷ್ಟ ಜಾತಿದ ಆತ ಮಾತ್ರ ತಂದೆ ಬಾರಿ ವಿಶೇಷವಾದ ದೈವಳ್ನ ಚಾಕಿರಿ ಮಲ್ಪುನ ಕುಲುಳ್ಳೇರು ಬಾಕಿ ಮಹತ್ವ ಸಮುದಾಯದ ಕುಲು ನೆಟ್ಟುಳ್ಳೇರು 14 ವರ್ಗ ಉಂಡು ಬ್ರಾಣೆರೆಡ್ದು ಬತ್ತನ ಕಟ್ಟ ಕಡತ ಒಂಜಿ ಬೆಡಿಮರದು ಸಾಯಿಬವರೆ ಮುಟ್ಟಗಳು ಉಳ್ಳೇರು ಆಂಡ ದೈವದ ನರ್ತನ ಸೇವೆ ಮಲ್ಪುನಂಚಿತ್ತನ ನೇಮ ಕಟ್ಟುನಂಚಿತ್ತಿನ ಒಂಜಿ ವರ್ಗ ಮೂಜಿ ವರ್ಗ ಆ ಮೂಜಿ ವರ್ಗದ ಕ್ಲೀನು ಲೆತ್ತದಿನಿ ಪಾತೆರ ಕತೆ ಮಲ್ಪೊಡು ದಾದಂದು ಕೇಂಡ ದೈವಾರಾಧನೆಗೆ ಲಾಕ್ಡೌನು ವಾ ರೀತಿ ನಂಗೆ ನಿರ್ಬಂಧ ಕನತುಂತಾದಂಡು ಅತ್ತಂಡ 2 ವರ್ಷೋಡು ನಮಕ್ ಲಾಕ್ಡೌನ್ ಹತ್ರ ದೈವಾರಾಧನದ ಒಂಜಿ ದೈವಾರಾಧಕಿರ ಅತಂತ್ರ ಸ್ಥಿತಿಟ್ಟು ವಾ ಸ್ಥಿತಿಟ್ಟು ಬತ್ತದ ಎತ್ತಿಯರು ಅಕ್ಲೆಗೆ ವಾ ರೀತಿದ ಪರಿಹಾರ ಪ್ರಾಪ್ತಿ ಆತಂಡು ಈ ಬಗೆಟ್ ವಾ ರೀತಿ ಅಕ್ಕಲು ಸಂಘಟಿತರಾತೇರು ವಾ ರೀತಿಯ ಸರಕಾರಗೂ ನಮ್ಮ ಬೇನೆನು ಅಕ್ಲೆಗೆ ತೆರಿಪವಲಿ ಅತ್ತಂಡ ಒಂಜಾತ್ ನೆತ್ತ ಬಗೆಟ್ ಅಧಿಕಾರಿನಕಲ್ನ ಮನವೊಲಿಸವಲಿ ಪನ್ಪನ ಬಗೆಟ್ ಪಾತ್ರ ಕತೆ ಮಲ್ಪೊಡುದಂಡ ಆಯಾಯ ಸಮಾಜೋಡು ಒಂಜಿ ಸಾಧಕರನ್ನು ಲೆಪಡಾದು ಇನಿತ ದೈವದ ಕಲಟ್ಟು ಅಕ್ಲೆನ ವಾಲಗ ಮಲ್ಪಾದು ಈ ಬಗೆಟ್ ಜನಾಭಿಪ್ರಾಯದಾದ ಅವೆಲ್ಲ ಒಟ್ಟು ಕೂಡಾದು ಸರಕಾರಗೂ ಅವಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಸ್ತುವಾರಿ ಸಚಿವರಾಯನಂಚಿತ್ತನ ಗೌರವಾನ್ವಿತ ಅಂಗಾರಣ್ಣಗೆ ಅಂಜನೆ ಉಡುಪಿ ಜಿಲ್ಲೆದ ಉಸ್ತುವಾರಿ ಸಚಿವರಾಯನಂಚಿತ್ತನ ಪ್ರಸ್ತುತ ಸಂಸ್ಕೃತಿ ಸಚಿವರಾಯನಂಚಿತ್ತನ ಗೌರವಾನ್ವಿತ ಸುನಿಲ್ ಕುಮಾರ್ಗೆ ಒಂಜಿ ಮನವಿ ಕೊರ್ಪುನಂಚಿತ್ತನ ಒಂಜಿ ಕಜ್ಜೊಗು ಇನಿತ ದೈವದ ಕಲಾ ಒಂಜಿ ಪೂರಕವಾದ ನಡಪುಂಡು ಪಣಪಿನ ಪಾತ್ರದೊಟ್ಟಿಗೆ ನಿಕುಲು ಮಾತಿರ್ಲ ನಮ್ಮೊಟ್ಟಿಗೆ ಇನಿ ಪಾತ್ರಗತೆ ಮಲ್ಪುನಕುಲು ಏರು ಪಣ್ಣದು ಆಚಿರುಡಿಪ್ಪರು ಪರವ ಸಮುದಾಯಡು ಭಾರಿ ಶ್ರೇಷ್ಠವಾಯಿನಂಚಿತ್ತನ ಪರಂಪರಾಗತವಾಯಿನಂಚಿತ್ತನ ಅಜಲದ ನಡೆಟ್ ತನನು ತನ್ನ ಧರ್ಮಪತ್ನಿನ ತೊಡಗಿಸಾವೊಂದು ಅಕಲ್ನ ಸಮುದಾಯಡೆ ಪ್ರಪ್ರಥಮವಾದ ಡಾಕ್ಟರೇಟ್ ಪದವಿ ಪಡೆಯಿನಂಚಿತ್ತಿನ ಇಂಜಿನಿಯರಿಂಗ್ ಐತ ಪಾಠ ಕೊರ್ಪುನಂಚಿತ್ತಿನ ಗೌರವಾನ್ವಿತ ಡಾಕ್ಟರ್ ರವೀಶ್ ಪರವೇರು ನಮ್ಮೊಟ್ಟಿಗುಳ್ಳೇರು ಅರಣಿಲೇಸಿಗೆ ಮೊಕ್ಕೆಡಿ ಎತ್ಕೊಳೋದಿಲ್ಲ ಅಂಚನೆ ಜನಾರ್ದನ ಬುಡೋಳಿ ನಲಿಕೆ ಸಮುದಾಯದ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರುಕಾರೆ ಆರೋಗ್ಯ ಇಲಾಖೆನ ಪ್ರಸ್ತುತ ಕೆಲಸ ಮಲ್ತೊಂದುಳ್ಳೇರು ಆತ ಮಾತ್ರ ತಂದೆ ಸಂಘಟಿತವಾದ ಆ ಸಮುದಾಯದ ಏಳಿಗೆಗೆ ಆರು ಪುನಂಚಿತ್ತಿನ ಒಂಜಿ ಸ್ಥಿತಿ ನಮ್ಮ ತೂವೊಂದುಳ್ಳ ಆತ ಮಾತ್ರ ಬೇನೆ ಬೇಸರದ ಬಗ್ಗೆ ಏಪಲ ನಮ್ಮ ಪಾತ್ರಗತೆ ಮಲ್ತೊಂದಿಪ್ಪೇರು ಅಂಚಿತ್ತಿನ ಜನ್ನ ಬುಡೋಳಿ ನಮ್ಮೊಟ್ಟಿಗುಳ್ಳೇರು ಅರೆಲ್ಲ ಲೇಸಿಗೆ ಮೊಕೆಡಿ ಎತ್ಕೊಂದುಳ್ಳ ಪಂಬದ ಸಮುದಾಯಗೊಂಜಿ ಪೆರ್ಮೆ ಆತ ಮಾತ್ರ ತಂದೆ ತಾನು ದೈವಾರಾಧನೆಯನ್ನು ಮೀರ್ದು ಆಯ್ತು ಚೌಕಟ್ಟನ್ನು ಮೀರ್ದು ಒಂಜಿ ಅಜ್ಜೆ ಬಿದೈವೋ ನಗಲ ಪಂಬದ ಸಮುದಾಯನ ಜಾತಿ ಹಿತೊಟ್ಟು ಪ್ರಶ್ನೆ ಮಲ್ಪನಾರು
ಆತ ಮಾತ್ರ ನಮ್ಮ ಇಂಚೆನೆ ಬದುಕೊಡು ನಮ್ಮ ದೈವಾರಾಧನೆಯ ಮೂಲ ಪರಂಪರೆ ಒರಿಪೊಡು ಪಣಪನವೇನು ಏಪಲ ಎಚ್ಚರಿಸದು ಕೊರ್ಪನಂಚಿತ್ತಿನ ಈತ ಪ್ರಸ್ತುತ ನಮಕ್ ಮುಲ್ಕಿದ ಪ್ರಾಂಶುಪಾಲರ ಅದಿಪ್ಪುನಂಚಿತ್ತಿನ ಗೌರವಾನ್ವಿತ ಡಾಕ್ಟರ್ ವಾಸುದೇವ್ ಬೆಳ್ಳೆ ನಮ್ಮೊಟ್ಟಿಗುಳ್ಳೇರು ಅರಣಿಲೇಸಿಗೆ ಪಂಬದ ಸಮುದಾಯದ ಪ್ರತಿನಿಧಿಯಾದ ಅರಣ್ಯ ಮೋಕೆಡೆ ಎದ್ಕೊರೋದಲ್ಲ ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರಲ ಲೆಪ್ಪು ಕೊರ್ದು ಪಾತೆರಗತೆ ಮಲ್ಪಡು ಆಜಿ ಮೂಜಿ ಆಜಿ ರೆಡ್ ಮೂಜಿ ವರ್ಂಬ 4010 ಇನ್ನಿತ ದಿನ ನಮ್ಮ ಪಾತೆರಗತೆ ಮಲ್ಪನು ಲಾಕ್ಡೌನ್ ಬೊಕ್ಕ ದೈವಾರಾಧನೆಗೆ ವಾ ರೀತಿ ಲಾಕ್ಡೌನ್ ಹೊಡೆದು ವಿನಾಯಿತಿ ನಮ್ಮ ದೆತ್ತೊರಲಿ ಸಮಾಜಗೂ ಅತ್ತಂಡ ಜಗತ್ತಿಗೆ ಕಬ್ಬಿನಂಚಿತ್ತಿನ ಸೀಕಂದಂಡ ಅವು ದೈವದ ಕಲನ್ನ ಮುಡ್ದು ಬರ್ಪುಜಿ ಅಂಚಂದು ಬಾಕಿ ಕಡೆ ಇತ್ತಿನಂಚಿತ್ತಿನ ವಿನಾಯಿತಿ ನಮ್ಮ ದೈವದ ಕಲಕು ಆ ರೀತಿ ಒಂಜಿ ಲಾಕ್ಡೌನ್ಗೂ ಪೂರಕವಾದ ನಮ್ಮ ಮಲ್ತ್ರೋಲಿ ಈ ಬಗೆಟೊಂಜಿ ಆರೋಗ್ಯಕರವಾಯಿನಂಚಿತ್ತಿನ ಚರ್ಚೆ ನಿಸ್ವಾರ್ಥವಾಯಿನಂಚಿತ್ತಿನ ಚರ್ಚೆ ನೆಟ್ಟು ಏರ್ನಲ ಹಮ್ಮು ಬಿಮ್ಮು ಅತ್ತಂಡ ಇಂಕ್ಲಿಗೆ ಇಂಚೆನೆ ಆವಡು ಅಂಚೆನೆ ಆವಡು ಬಂಪುನಂಚಿತ್ತಿನ ಕಟ್ಟು ನೀತಿ ದಾಲಜ್ಜಿ ಸರಕಾರದ ನೀತಿ ನಿಬಂಧನೆ ಒತ್ತೊಂದು ನಮ್ಮ ಈ ಒಂದು ದೈವಾರಾಧನೆ ಕಾಲಕ್ಕೆ ಆ ರೀತಿ ನ್ಯಾಯ ಒದಗಿಸವಲಿ ಪಣಪನೆತ್ತ ಬಗೆಟ್ ನಮ್ಮ ಪಾತ್ರಗತೆ ಮಲ್ಪುಗ ಮಸ್ತು ಜನ ನಮ್ಮ ಸಾಮಾಜಿಕ ಜಾಲತಾಣ ಇತ್ತನೆ ನೆತ್ತ ಬಗೆಟ್ ನಿರೀಕ್ಷೆಡ್ ಕಾತೊಂದುಳ್ಳೇರೆ ರವಿಶಣ್ಣ ಇನ್ನೇ ಈರೆಗಳ ಒಂಜಿ ಉದ್ಯೋಗ ಉಂಟು ದೇವರದ ಇಟ್ಟು ನೇಮ ಕಟ್ಟಿಜಿಂದಂಡ ಈರು ಬರೆಲುವರು ಬೇಜಾರು ಬರ್ತಿ ಪಣಪುನಂಚಿತ್ತನ ಈರೆಗೆ ದಾಲ ಈರ್ನ ಕುಟುಂಬ ಸೋಪುಂಡು ಪಣಪನವು ದಾಲ ಇಚ್ಚು ಅಂಚಂದು ಕುಟುಂಬ ಬಂಡ ಕಾಲಿ ಈರ್ನ ಬಡಿದ ಜೋಕುಲು ಸಂಸಾರ ಅತ್ತತ್ತು ಇಡೀ ಈರ್ನ ಜಾತಿ ಕೂಟ ಅತ್ತನ ದೈವಾರಾಧನೆ ಕಲ ಆಯ್ತು ಒಂಜಿ ಪ್ರತಿನಿಧಿ ಯಾರು ಈರು ಉಳ್ಳರು ಒಂಜಿ ವಿದ್ಯಾವಂತೆ ಬಂಡ್ರಿನ ಸಮುದಾಯದ ಕಲಿಗೆ ಬಾರಿ ಹೆಮ್ಮೆ ಉಂಡು ಪ್ರಸ್ತುತ ಲಾಕ್ಡೌನು ನಮಕ್ ಕರಿನ 2 ವರ್ಷದಿಂಚ ಲಾಕ್ಡೌನ್ ಪ್ರಸ್ತುತ ಇದೆ ಒಮಿಕ್ರಾನ್ ಲಾಕ್ಡೌನು ಆ ರೀತಿ ನಮ್ಮ ಸಮುದಾಯಕ್ಕೆ ಬಾಧಿಸವು ಇರು ಸುರುಗಾದ ಬಂಡರೆ ಐತೆ ಈರೊಂಜಿ ಉದ್ಯೋಗ ಉಳ್ಳರು ಈರದಾಲ ಸಮಸ್ಯೆ ಐಕ ಕಾರಣ ಪೂಜೆ ಕಾವಂದಿರ ಬೇಡ ಒಂಜೇ ರೀತಿ ಒಂಜಿ ವೇತನ ಕಡಿತ ಮಲ್ಪಂದೆ ಬಾರಿ ಪೊರ್ಲುಡು ಎಂಕು ಕೊರೋನಾ ಬತ್ತನೇ ಅನ್ಕೊಂಡು ಎಂಕ ತೆರಿಯಂದು ಆ ರೀತಿ ಒಂಜಿ ವ್ಯವಸ್ಥೆ ಕೊರ್ತೀರಿ ಆಂಡ ಇತ್ತೆ ದೈವದ ಕೊಡಿಯಡಿ ಚಾಕಿರಿ ಮಲ್ಪನಂಚಿನ ಈ ಪರವ ಪಂಬದ ನಲಿಕೆ ಒವೇ ಸಮುದಾಯ ತಕ್ಲಾದು ಪಡೆ ನರ್ತಕ ಸೇವೆ ಮಲ್ಪನಕ್ಲಾದು ಪಡೆ ಅವ್ಲು ಏನಾದ್ರು ಮಾಡ ಕರಿನ ಮೂಜಿ ಕಾಲೊಡ್ದು ಬುಕ್ಕ ಒಂಜಿ ಬಂಜಿಗೆ ಹಾಕೊಂಚಿನ ನೇರವಾದ ಬಂಜಿಗೆ ಹಾಕೊಂಚಿನ ಬೇಲ ಒಂದುಂಡು ಪಂಡ ಎಂಚ ಪಂಡ ಒಂಜಿ ನಮ್ಮತ್ತೆ ಮಾತ ಸಮುದಾಯ ತಕ್ಲೆಗ್ಲ ಐಟ್ 14 ವರ್ಗದಕ್ಲೆ ಬೇಲೆ ಮಲ್ತಿರಂದಿತ್ತಲ್ಲ ಈ ಅಲ್ಪ ನೂದು ಏರು ದೈವ ನರ್ತನ ಮಲ್ತೊಂದುಲ್ಲೇರ ಆ ನೂದು ಪಂಡ ಒಂಜಿ ಸ್ವಲ್ಪ ಜನಲ ಅಕ್ಲು ಉವೆ ಬೇತೆ ಉದ್ಯೋಗ ದಾಂತೆ ಬತ್ತದ ಅವರು ಕೊಡಿಯಡಿಟೇ ಚಾಕರಿ ಮಲ್ತತೆ ಆ ಕೊಡಿಯಡಿಟೆ ಆ ತಿಕ್ಕಿನಂಚಿನ ಅರಿ ಬಾರಿನ ಇಲ್ಲಗ ಪತಂಪೋತು ಅಲ್ಪ ಇಡೀ ಕುಟುಂಬನ ಸಾಂಕುನಂಚಿನ ಬೇಲೆ ಮಲ್ತೊಂದು ತೆರು ಆಂಡದಾದ ಅನ್ಕೊಂಡು ಈ ವರ್ಷದ ಇಡೀ ಒಂಜಿ ಚಾಕರಿ ಇಜ್ಜಿ ಖಾಲಿ ಒಂಜಿ 4 ತಿಂಗಳು ಚಾಕರಿ ಮಲ್ತಿರ್ನಿತ್ತಂಡ ಆ ಚಾಕರಿ ಏತ್ ತಕ್ಲಿಗೆ ತಿಕ್ಕಂಡ ಅವೇನು ಇಡೀ ವರ್ಷ ಕರಿ ಹೊಡೆಕೊಡು ಐಟ್ಲ ಕೆಲವು ತಕ್ಲಿಗೆ ಏನವಂಟ ಈ ಬೇಲೆ ಮಲ್ತಿದ್ರೆ ದೈವದ ಚಾಕರಿ ಮಲ್ತಿರ್ನಿತ್ತಂಡ ಆಕ್ಲು ಬೇತೆ ಊಲ ಉದ್ಯೋಗಕ್ಕೂ ಪಾರಬಲ್ಲಿ ಪಂಡ ಕೂಲಿ ಬೇಲೆಗೆ ಪಾರಬಲ್ಲಿ ಅಂಚಿತನ ಮಾತ ಕಟ್ಟುಪಾಡಲು ನಮ್ಮ ತುಳುವ ಸಂಸ್ಕೃತಿ ಉಂಟಪ್ಪ ತಾರೆಗೆ ಬಡತರಬಲ್ಲಿ ಕರೆಂಟದ ಕೆಲಸ ಮಲ್ಪೆರಬಲ್ಲಿ ಬಿಡಿ ಮರದ ದಕ್ಕೆರಬಲ್ಲಿ ಅತಿ ಎಂಚಿನ ಆಘಾತ ಆಪುನಂಚಿತ್ತನ ಒಂಜಿ ಅಪಘಾತ ಸನ್ನಿಹಿತ ಆಪುನಂಚಿತ್ತನವೂ ಉಂಡು ಅವಿನ ಪೂರ ನಮ್ಮ ಮಲ್ಪುನಲ್ ಕೆಂಚಿ ಅಂಚ ಈತ ಅಕ್ಕಲಿಗೆ ಏರು ದೈವದ ನರ್ತನ ಸೇವೆ ಮಲ್ತೊಂದುಲ್ಲೇರ ಈತ ಮಾತಾ ಸಮುದಾಯ ತಕ್ಕಲ ಅಕ್ಲಿಗೆ ಭಾರಿ ಭಂಗದ ಒಂಜಿ ಕಥೆ ಆತನಿತ್ತೆ ಏನಮಟ ಎಂಚ ಜೀವನ ಕರಿಪುನ ಅಂದೆ ಈ ಸರ್ತಿ ದೈವದ ಚಾಕರಿ ಸುರು ಮಲ್ಪುನಂಚಿನ ಬರ್ತದೆ ಆ ತರ ತನಕ ಈ ಒಮಿಕ್ರಾನ್ ಬನ್ಪುನ ಹೋಗದಾಂಡೆ ಒಂಜಿ ದೈವದ ಕೊಡಿಯಡಿಕೆ ಹೋತಾನ ಮುರಣಿಕೆ ಎನ್ನಗ ಏನ ಬನ್ ಪೇರ್ಬಂಡ ಮಾತಾ ಚಾಕರಿ ತಕ್ಕಲಿ ಏನು ಸಮುದಾಯ ಬೇರೆ ಸಮುದಾಯ ತಕ್ಕಲ ಪಾತೆನ್ನದ ಅದನ್ ಪೇರಂಡ ಕನ್ನಡ ರಡ್ಡು ಕಾಲೋಡು ಭಾರಿ ಬಂಗಾಡ್ರಂಡೆ ನಾನು ಕರಿನ ರಡ್ಡು ಕಾಲೋಡು ಮಲ್ತಿಂಚಿನ ಸಾಲ ಉಂಡತ ಐನ ಈ ಕಾಲೋಡಲ್ಲ ಎಂಚಲ್ಲ ಸಂದಾಯತ್ತ ಮಲ್ಪುಡತ್ತ ಅಂದ್ ಮಲ್ಪುನಂಚಿನ ಒಂಜಿ ಬೇನೆನೆ ಅಪಕ ಪಟ್ಟೊಂಡೇರೆ ಈ ಸರ್ತಿ ಲಂಚನೆ ಅಂಡೆ ಕೂಡ ರಾತ್ರಿದ ಹೊರತು ಲಂಚನೆ ಕರ್ಫ್ಯೂ ಬರ್ತಂಡೆ ವಾರಾಂತ್ಯಡ್ಲ ಕರ್ಫ್ಯೂ ಬರ್ತಂಡೆ ಈ ದೈವದ ಕಲಟ್ ದೈವದ ಚಾಕರಿ ವಾ ಪೊರ್ತು ಡಾಪುಡ ಅವೇ ಪೊರ್ತುಗನ ನಮ್ಮ ಬಂಜಿಗೆ ಹಾಕೊಂಚಿ ಒಂಜಿ ಬೇಲ ಅಂಡೆ ಅಂಚ ಯಾನ್ ಬರ್ಬುದಾದ ಬಂಡ ಈ ದೈವಾರಾಧನೆ ದೈವ ನರ್ತನ ಮಲ್ಪುನಂಚಿನ ಸಮುದಾಯ ತಕ್ಲು ಏರುಲೇರ ಅಕ್ಲೇನೊಂಜಿ ಬದುಕೇರ ಒಂಜಿ ಬುಡುಪುನೊಂಜಿ ಎಡ್ಡೆ ಅನ್ಪುನೊಂಜಿ ವಾ ರೀತಿ ಬದುಕೇರ ಬುಡುಪುನ ಅನ್ಬೇನೆ ದುಂಬ ಪಾತೆರಗಲಮ್ಮ ಜನ್ನಣ್ಣ ಇನಿ ನಲಿಕೆ ಸಮುದಾಯದಕ್ಕೂ ಯಾನ್ ಬನ್ಪುನೆ ಅತಿ ಹೆಚ್ಚು ದೈವದ ಕೆಲಸ ಮಲ್ಪ ನಲಿಕೆ 5 ಒಕ್ಕ ಹೆಚ್ಚಿಗೆ ಎಂದಂಡ ಪರವ 5 ಒಕ್ಕ ಬಂಬದ ಸಮುದಾಯ ಅತಿ ಹೆಚ್ಚ ನಿಖಿಲೆಗೆ ಕ್ಷೇತ್ರ ಉಂಡು ನೇಮ ಉಂಡು ಅಪ್ಪಗ ಇನಿ ಆತ ಮಾತ್ರ ತಂದೆ ಕಡು ಬಡವಿರುಲ್ಲ ನನ್ನ ಕನ್ನಡಿ ಯಾನು ತೂತನ ಕಡು ಬಡವಿರು ಯಾನು ಖುದ್ದು ಇಲ್ಲಿಲ್ಲಡೆ ಪೋತೆ
ನಿಖಿಲೆ ಗೊತ್ತುಂಡು ಉಡುಪಿದ ಬೇತೆ ನಮ್ಮ ನಮಕ್ ದಕ್ಷಿಣ ಕನ್ನಡದ ಬೇತೆ ಅವು ದಾಯಗಂಡ ನಿಖುಲ್ ಇತ್ತದೆ ದಾಯಗಂಡ ಏರ್ಲ ಸಾಕ್ಷಿ ನಿಖುಲ್ ಯಾನ ಪ್ರತಿ ಏತು ಸಾಧ್ಯತೆ ಉಂಡು ಆತ ಇಲ್ಲಿಲ್ಲಡೆ ಪೋತೆ ಕೆಲವು ಮಸ್ತ್ ಮೂಲೆಗೆ ನಂಗೆ ಪೋಯರೆ ಆಯ್ಜಿನ ಸಾಧ್ಯತೆ ಇತ್ತಿನಾತ್ ಅವಳ ತಳಮಟ್ಟದಕ್ಲೇನು ಮುಟ್ಟು ನಂಚಿತನ ಕೆಲಸ ಮಲ್ತದ ಇತ್ತೆ ನಲಿಕೆ ಸಮುದಾಯದಕ್ಕಲ್ ಇತ್ತೆ 2 ವರ್ಷ ಇತ್ತೆ ಆಂಡ್ ಲಾಕ್ಡೌನ್ ದಾಂಡ್ ಇತ್ತೆ ಮುಂಚಿನ ವರ್ಷಕ್ಕೆ ನಮ್ಮ ಪಾದಾರ್ಪಣೆ ಘನ ಪಾದಾರ್ಪಣೆ ದಾದ ಮಾಡ್ತಾರೆ ಅವೇ 2 ವರ್ಷ ಉಡುತ್ತೆ ರವಿಶನ್ನೆ ಪಲ್ಲಕನೆ ಏಪ್ರಿಲ್ ಮಾರ್ಚ್ ಏಪ್ರಿಲ್ ಲಾಕ್ಡೌನ್ ಆಗ್ತಾನೆ ಇತ್ತೊಂದು ನವಂಬರ್ ಜನವರಿ ಡೇ ಲಾಕ್ಡೌನ್ ಆಂಟ್ ಅದೇ ಪುನಃ ಎಂಕ ಐತೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ದೈವಾರ ಸಮಿತಿ ಅಧ್ಯಕ್ಷ ಆಯ್ತಾ ನಿಲ್ಲಿಟ್ಟು ಎಂಕ್ ಮೊರೊಂದಿಂಚಿ ಮಸ್ತ್ ಫೋನ್ ಬರೋದುಂಡು ನೆಕ್ ದಾಯ್ತಲ್ಲ ಒಂಜಿ ಮಲ್ಪೊಡು ಜನನ್ನ ಸಂಘಟನೆ ನಮ್ಗೆ ಸರ್ಕಾರದ ಆಯ್ತಲ್ಲ ಮುಟ್ಟುರಿಸೋ ಕೆಲಸ ಕಾರ್ಯ ಆವಡು ನಮ್ಮ ಸಂಘಟನೆ ಮುಖಾಂತರ ಮಲ್ಪೊಡು ಪಂಡದು ನಮ್ಮ ಆತ ಎಂಕಲ್ಲ ಜಿಲ್ಲಾ ಸಂಘದ ಮುಖಾಂತರ ನಮ್ಮ ಮಸ್ತ್ ಏಟ್ ಕಾರ್ಯ ಮಂತೊಂದುಲ್ಲ ಕೋಡಂಜಿ ಫೋನ್ ಆಗ್ತಂడి ಇತ್ತೆ 2 ವರ್ಷದಿಂಚಿ ಭಾರಿ ಭಂಗ ಆಗ್ತಂడి ನನತೆ 3 ವರ್ಷದಿಂಚಿ ನೀರು ಮಲ್ಲಕನೆ ಸಾಲ ಮತ್ತೆ ಮಲ್ಪೆರಂಡು ದೇವಂಡ ಕೆಲವು ನೇಮ ಕಟ್ಟದೇ ಜೀವನವನ್ನು ಪಡಕಲು ಮಸ್ತುಂಡು ನೇಮ ಮಾತ್ರ 4 ತಿಂಗಳ ನೇಮದ ಕೆಲಸ ಮಾಡ್ತದೆ ಐಟೈನಂತೆ ಸಂಪತ್ತನ್ನು ದುಡ್ಡು ಒರಿಪಾದು ಮರಿಯಲಡು ಐನ ಜೀವನ ಮಂತದ್ದು ಕೂಡ ನೇಮಗು ಮರ್ಪಣಂಜ ಬೇತ ಹೂವೇ ಒಂಜಿ ಉಜ್ಜಿ ಎಂಕಲೆಟ್ ಮಸ್ತ್ ಜನ ರಾಜ್ಯಂದೇವ ಕಟ್ಟನಾಕುಳ್ಳೇರಿ ಇದೆಂಕುಲ ರಾಜ್ಯಂದೇವ ಕಟ್ಟನಾಕು ಇದೆಂಕಲ ಅಕ್ಕಡಿಯನ್ನ ಪೊಪ್ಪ ಕಟ್ಟು ಇಂತನ ರಾಜ್ಯಂದೇವದ ಚಾಕರಿಯನ್ನ ಅನ್ನೆ ಮಂತಂದು ಎಂಕ ನಮ್ಮೆಟ್ಟು ನಿಬಂಧನೆ ಪಂಡ ಏಕಡೆ ಇರ್ಪಲ್ಲಕನೆ ಗೊಬ್ಬರ ತುಂಬೆರಿಜ್ಜಿ ಮುಡಿಯೇರ್ನ ಬಲ್ಲಿ ಮುಡಿಯೇರ್ನ ದೇವಾನ್ ಪಡೆದ ಹೂವೇ ಸರಟ್ಟು ತುಂಬೇರ ಬಲ್ಲಿ ಕೆಲವೊಂದು ಓಡೆ ಮುಟ್ಟ ಇರುಮುಡಿಲ ತುಂಬೆ ಸರ್ಬಾರಿ ಮಲಕ ಇರುಮುಡಿಲ ತುಂಬೆರ ಬಲ್ಲಿ ಪಂಡ ಪದ್ಧತಿ ಉಂಟು ಇತ್ತ ಮಲ್ಪೇರಿ ಆಂಡಲ ಮುಡಿಯೇರ್ ನಾವು ಪಂಡ ತರಟ್ಟು ಮುಡಿಯೇ ಏರೋಡತ್ತದೆ ಬೇತೆ ಊಲ ಏರ ಬಲ್ಲಿ ಪಂಡ ಆತ ಮಲ್ಲ ಕಟ್ಟುಪಾಡುಂಡು ಅಂದ್ರೆ ಇಪ್ಪನಾಗ ನನಂಜಿ ಕೊಟ್ಟಿಗೆ ಬೇಲೆ ಪಾರ ಬಲ್ಲಿ ಈ ಆಯಾಯ ನಮ್ಮ ದೈವದ ಕಲಟ ಆಯಾಯ ಒಂಜಿ ನಿಬಂಧನೆ ಐನ ಅನುಸರಿಸೋದು ಮಂತೊಂದು ಪೋಡು ಅದು ಪೋಪಣಕ್ಕೆ ಕಿಲೋಮೀಟರ್ ಮಸ್ತ್ ಜನ ಉಳ್ಳೇರಿ ಆಂಡ ಈ ಕೊರೋನಾ ಬತ್ತಿರದವರ ಈ ಲಾಕ್ಡೌನ್ ಬತ್ತಿರದವರ ಇಂಚಿದ ನೇಮಲೆಜ್ಜಿ ಇಂಚಿದ ಉದ್ಯೋಗ ಮಲ್ಪರ್ಲಿಜ್ಜಿ ನನ್ನ ಜೀವನ ಎಂಚ ಬೋಪುನಿ ಐ ಕೊಂಚ ಸಾಧ್ಯ ಅವಡು ಈ ರೀತಿದ ಬೇನೆ ಇನ್ನ ಸಮುದಾಯದ ಆತ ಮಾತ್ರ ತಂದು ಈ ಕಟ್ಟುಪಾಡು ಅನುಸಾರವಾದ ಇತ್ತಿನ ಬೊಕ್ಕಲ ಸಂಕಷ್ಟ ಬಾಕಿ ಐತ ಸಹ ಕಲಾವಿದರಿಂದ ಅಂಡ ಓಲಲ್ಲ ಕೂಲಿ ನಾಲಿ ನನ್ನೊಂಜಿ ಬೊಕ್ಕ ಅವಕಾಶಗಳು ಉಂಡು ಬಾಕಿದ ಮಲ್ಪರೆ ಅವಕಾಶ ಉಂಡು ಒಂದು ಬಾರಿ ಬಂಗ ಪಂಪನ ಪ್ರಶ್ನೆನ ಒಂಜಿ ದೈವಾರಾಧಕರ ಸಂಘದ ಒಂಜಿ ಅಧ್ಯಕ್ಷ ಆದ ನಲಿಕೆ ಸಮುದಾಯದ ಒಂಜಿ ಪ್ರತಿನಿಧಿ ಆದ ಇರಡ ಪ್ರಶ್ನೆ ಮನ್ಪೇರು ಪಂಪನ ನೀರು ಪಂಪ ವಸ್ತೆ ಬಣ್ಣ ಇತ್ತೆ ಯಾರೆಲ್ಲ ಆರೋಗ್ಯ ಇಲಾಖೆ ಈರೊಂಜಿ ದೇವರದ ಇಡೀ ಸಮುದಾಯಗಳು ಎಂಕ್ಲೆ ಒಂಜಿ ಹೆಮ್ಮೆ ಒಂಜಿ ಉನ್ನತವಾಯಿನ ಚಿತ್ತನ ಸ್ಥಾನಡುಲ್ಲರು ಇರೆಗ್ ಕೊರತೆಜ್ಜಿ ಆಂಡ ಇರ್ನ ಪಲಯಲ ಈ ವೃತ್ತಿ ಮಲ್ತೊಂದುಲೇರು ಬಾರಿ ಬುದರ ಹೋಯಿನ ಚಿತ್ತನ ದೈವ ಕಲಾವಿದರು ಇನ್ನ ಅಮ್ಮೆಲ್ಲ ತುಳು ಅಕಾಡೆಮಿ ಸಹಿತವಾಯಿನ ಚಿತ್ತನ ಪ್ರಶಸ್ತಿ ಪಡೆಯಿನ ದಾಸು ಪಡಬೇಡ ಇತ್ತೆ ಯಾನ್ ಪಂದ್ಬಿಡಿ ಪಂಬದ ಸಮುದಾಯ ದೈವಾರಾಧನೆ ಅವಲಂಬಿಸದು ಉಂಡು ಆಯ್ತೊಟ್ಟಿಗೆ ಸಮುದಾಯದ ಕುಟುಂಬಲ ಐತೆ ಏನು ನೇಮ ಕಟ್ಟಿದರೆ ಅಕಲ್ನ ಕುಟುಂಬಲವೇನ ಅನುಸರಿಸದುಂಡು ಈ ಬಗೆಟ್ ಈರೊಂಜಿ ಪ್ರೊಫೆಸರ್ ಆದ ಚಿಂತನೆ ಮಲ್ಪನೆ ಇರ್ತಲ್ಲ ಒಂಜಿ ದೈವಾರಾಧಕೆ ಒಂಜಿ ಪ್ರತಿನಿಧಿ ಆದ ಆ ರೀತಿ ಎರಡರೆ ವರ್ಷದ ಒಂಜಿ ಸಮಸ್ಯೆ ಪನ್ಪನೆ ಒಂದು ಬಾರಿ ಮಲ್ಲ ಸಮಸ್ಯೆ ನಿಖಿಲ್ ಪನ್ಲೆಕ್ಕ ರವೀಶ್ ಪನ್ಲೆಕ್ಕ ಬೊಕ್ಕ ಮೇರೆ ಜನಾರ್ದನ್ ಪನ್ಲೆಕ್ಕ ಈರ್ ಅವೇನು ಪ್ರಸ್ತಾಪ ಮಲ್ತಿಲೆಕ್ಕ ಬಾರಿ ಒಂಜಿ ಸಮಾಜಕ್ಕೆ ಬತ್ತಿನಂಚಿನ ಒಂಜಿ ಮಲ್ಲ ಸಮಸ್ಯೆ ಬಟ್ ಪೂರಾ ಸಮುದಾಯಲೆಗ್ಲ ನೆಟ್ ಮಸ್ತ್ ಪೆಟ್ಟುಂಡು ಅವು ನಮೈತೆ ಭೂತಾರಾಧನೆಡ್ ಪರ್ವ ಪಂಬದ ನಲಿಕೆ ಆತನ ಅಜ್ಜಿಲ್ಲ ಮುಕ್ಕಲು ಈ ಕೆಲಸ ಮಲ್ತೊಂದಿರ್ತಾರಲ್ಲ ಆಯ್ತೊಟ್ಟಿಗೂ ಕೆಲವಾರು ಸಮುದಾಯ ವಾದ್ಯ ಉರ್ಪು ನಕಲಿಪ್ಪು ಮಡಿವಾಳರ ನಕಲಿಪ್ಪು ಆತನ ಬಿಡಿ ಮರದ ಕ್ಲಿಪ್ಪು ಅತಂಡ ಹೂವೇ ಬೇತೆ ಬೇತೆ ಸಮುದಾಯ ಪೂರ ಒಂಜಿ ಭೂತಾರಾಧನೆಡು ಸುಮಾರು ಸಮುದಾಯಲು ಅವೇ ಕುಲ ಕಸಬು ನಮ್ಮ ಪನ್ಪತ ಒಂಜಿ ಟ್ರೆಡಿಷನಲ್ ಪ್ರೊಫೆಷನ್ಸ್ ಪನ್ಪತ ಪಾರಂಪರಿಕ ವೃತ್ತಿ ಪದ್ನಾಜು ವರ್ಗದ ಪಂಡ ಒಂಜಿ ಪ್ರೊಫೆಷನಲ್ ಆದ ಒಂಜಿ ಟ್ರೆಡಿಷನ್ದ ಒಂಜಿ ವರ್ಕ್ ಮಲ್ತೋತಿನಕಲೆಗ್ ಆ ಪಂಡ ಪಾರಂಪರಿಕ ವೃತ್ತಿ ಮಲ್ತೋತಿನಕಲೆಗ್ ಮಲ್ಲ ಪೆಟ್ಟಾಂಡ್ ಈ ಲಾಕ್ಡೌನ್ ಪಕ್ಕ ಕರ್ಫ್ಯೂಡ್ ಅಸದ ದೇಪಂಡ ಐಟ್ಲ ವಿಶೇಷವಾದ ಇದರನಾಗ ನಮ್ಮೆಟ್ಟು ಪರವಂಬದ ನಲಿಕೆದೊಟ್ಟಿಗೂ ನಮ್ಮ ಬಿಲ್ಲವ ಸಮಾಜದಕ್ಕೂ ದರ್ಶನ ಪಾತ್ರನಕ್ಕೂ ಅದು ಪರಿ ವಾದ್ಯದ ಅಕಲೆಲ್ಲ ಪೊಯ್ಸಲ್ಲ ದಾಳ ಪ್ರಮೇಶ್ವರ ಬಾರಿ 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 ಮಂಗುಡುತ್ತೇನೆ
ಸೊ ಇಂಚಿನ ಈ ಸಮುದಾಯಕ್ಕೆ ಮಸ್ತ್ ಪೆಟ್ಟು ಬುರ್ದು ಐಟ್ಲ ವಿಶೇಷವಾದ ಭೂತ ಕಟ್ಟುನ ದೈವ ಕಟ್ಟುನಕ್ಲೆಗ್ ಪೂರ ಆ ವೃತ್ತಿ ಬುಂಡ ಬೇತೆ ಮಲ್ಪರೆ ಕಷ್ಟ ಅವೇನೇ ನಮ್ಮೊಂದಿತ್ತು ನಾವು ಪಂಡ ವರ್ಷ ಮೂಜಿ ತಿಂಗಳಿಪ್ಪು ಅವೇನೇ ಮೂಜಿ ತಿಂಗಳು ಒರಿದಿನ ಪೂರ ತಿಂಗಳು ದಿನ ಗೆಪ್ಪು ಪರಿಸ್ಥಿತಿ ಉಂಡು ದೇಪಂಡ ಅಕ್ಲು ಐಟೇ ಸ್ಕಿಲ್ಡ್ ಆತಿನ ಒಂಜಿ ಸಮುದಾಯ ಅವೇನೇ ಒಂಜಿ ಕೌಶಲ್ಯವಾದ ವೃತ್ತಿ ಪಾರಂಪರಿಕವಾದ ಮಲ್ಪನ ಬರ್ತೀನಿ ಅಕಲ್ನ ಸ್ಕಿಲ್ ವೇಷಭೂಷಣ ಇಪ್ಪು ಅದನ್ನ ಸಿರಿತ ಕೆಲಸ ಒಪ್ಪು ಅದನ್ನ ಹಾಡುಗಾರಿಕೆ ಇಪ್ಪು ನೃತ್ಯ ರೈಟ್ ಅವಕಲ್ನ ಒಂಜಿ ಪ್ರೊಫೆಷನಲ್ ಸ್ಕಿಲ್ ಉಂಡು ಆ ಸ್ಕಿಲ್ ಅಕ್ಲು ಜೀವನ ಮಲ್ಪನು ಮತ್ತು ನಮ್ಮ ಪರಂಪರೆನ ದುಮ್ಮು ಕೊಣಪಿನಂಚಿನ ಕೆಲಸ ಐಕೊಂಜಿ ಕೊಡೆ ಕೊರಪಿನಂಚಿನ ಕೆಲಸ ಐಟ್ ಬತ್ತಿನ ಸಂಪಾದನೆ ತನ್ನ ಜೀವನ ಮತ್ತು ತನ್ನ ಫ್ಯಾಮಿಲಿ ಜೀವನ ಕುಟುಂಬ ನಿರ್ವಹಣೆ ಮಲ್ಪು ಜೋಕಲ್ನ ಎಜುಕೇಶನ್ ಇಪ್ಪು ಅದನ್ನ ಇಲ್ಲಿ ಕಟ್ಟಿನಂಚಿನ ಒಂದು ಕೆಲಸ ಒಂದು ಎಲ್ಲೇ ಪುಟ್ಟ ಜಾಗ್ಯ ತನ್ನಪ್ಪ ಅವೇನೇ ಆ ಪ್ರೊಫೆಷನ್ ಮಲ್ತದ ಅಂಚಾದಪ್ಪನಾಗ ಅಕ್ಲದಲ್ಲ ಪ್ರತಿ ವರ್ಷ ಒಂಜಿ ಸಂಪಾದನೆ ಮಲ್ತಿನ ಬ್ಯಾಂಕ್ ಹಿಡ್ದೀಪ್ ನಂಜ ಪರಿಸ್ಥಿತಿ ಇಜ್ಜಾಂಡ್ ದೇಪಂಡ ಅಕ್ಲು ಅದಗದೇ ಖರ್ಚು ಮಾಡ್ಕೊಂಡು ಅಕ್ಲು ಕಾಲಿಪ್ಪೇರು ಏತೋ ಜನ ಮರಿಯಾಲು ಬೇತೆ ಕೆಲಸ ಹೋಪಿನ ಅಕ್ಲು ಉಳ್ಳೇರು ಇತ್ತೆ ನಿಕ್ಲು ಪನ್ಲೆಕ್ಕ ಮುಡಿಯರ್ನಕಲೆ ಬೇತೆ ಕೆಲಸ ಮಲ್ಪರ ಈ ಐತೊಟ್ಟು ಒತ್ತು ಸಹಾಯ ಬತ್ತಿನಕ್ಲು ಬೇತೆಗೆ ಪೋವೇರು ಸೊ ಇಂಚ ಉಪ್ಪನಾಗ ಈ ಲಾಕ್ಡೌನ್ದ ದುಷ್ಪರಿಣಾಮ ಭಾರಿ ಇತ ಉದಾಹರಣೆಗೆ ನಮ್ಮ ಸಮುದಾಯ ಬಿಡ್ದು ಪಿದಾಯ್ತು ಕ್ಷೌರಿಕೆ ಇರುತ್ತೆ ಕಟ್ಟಿಂಗ್ ಮಲ್ಪನಕ್ಲು ಬಾರ್ಬರ್ಸ್ ಅಕಲ್ಲಿಗೆ ಪೊಯ್ಸಲ ಏತ್ ಬಂಗಾತನ ಪಂಡ ಅಕಲ್ಲಿ ಓಪನ್ ಮಲ್ಪರೆ ಅಂಗಡಿ ಓಪನ್ ಮಲ್ಪರೆ ಎತ್ತೋ ತಿಂಗಳು ಅಕ್ಕಲು ಇಲ್ಲಡೆ ಇತ್ತೆ ಸೊ ಪಂಡ ಈ ತರ ಬೇತೆ ಬೇತೆ ಕಮ್ಯುನಿಟಿಗೆ ನೆತ್ತ ಮಸ್ತ್ ಪೆಟ್ಟು ಬುಡುದು ಮೀನುಗಾರಿಕೆ ಇಪ್ಪು ನೇಕಾರರಿಪ್ಪು ವಾದ್ಯದಕ್ಕಲಿಪ್ಪು ಬಿಲ್ಲವ ಸಮುದಾಯ ಇಪ್ಪು ಪುನಃ ಪ್ರತಿಯೊರಿಗ್ಲ ಈ ಶಾಮಿಯಾನದಕ್ಕಲು ಈ ಜಾತ್ರೆ ಪೂರ ಒಂತಿ ಕೂಡ್ಲೆ ಪಂಡ ಎಂಚಿನ ಪಂಡ ಏನ ಪಂಡ ಈ ಒಂಜಿ ನಮ್ಮ ಪಾರಂಪರಿಕ ವೃತ್ತಿ ಮಲ್ತುಂದಿನಗಲ್ ಇಪ್ಪುನ ಒಂಜಿ ಇಕಾನಮಿ ಉಂಡತೆ ಆರ್ಥಿಕತೆ ಉಂಡತ ಅವು ಸ್ತಬ್ಧವಾಯಿನ ಒಂಜಿ ಸಂದರ್ಭ ಅಂಚಾದುಪ್ಪನಾಗ ಇನ್ನಿತ ವಿಚಾರ ಭಾರಿ ಮುಖ್ಯ ಈ ಚರ್ಚೆ ಮಾಡ್ತಾರೆ ದಯಪಂಡ ಇತೆ ಈ ಸಮುದಾಯಲೆಗ್ ಇತೆ ನಮ್ಮ ಡಿಸಿನ ಕೆಲವು ಗೈಡ್ಲೈನ್ಸ್ ಬೈದನ್ ಕರ್ಫ್ಯೂ ವೀಕೆಂಡ್ ಕರ್ಫ್ಯೂ ಒಟ್ಟಿಗೂ ಐಟ್ ಆರು 5 ಜನಕ್ಲೆಗ್ ಸೇವೆ ಮಲ್ಪರೆ ದರ್ಶನ ಸೇವೆ ಅಂತ ಪಂತೇರು ಆಡ ದರ್ಶನ ಸೇವೆ ಪಂಡ ದೇವರನ್ನು ತೂಪಿನಿ ನಮ್ಮ ಭೂತಾರಾಧನೆ ದರ್ಶನ ಸೇವೆ ಪಂದಿಜ್ಜಿ ನಮ್ಮ ಆರಾಧನೆ ಸೇವೆ ಆರಾಧನೆ ಪಂಡ ಜನ ಸೇರಿದು ಫರ್ಫಾರ್ಮ್ ಮಲ್ಪೋಡು ಅದ ಮಾತ್ರ ಆಪಿನಿ ಅಲ್ಪ ದರ್ಶನ ಪಂಡ ನಮ್ಮ ದೈವದ ಮುಗತೂದು ಕೈ ಮುಗಿದು ಪೋಡಾತೆ ಅರ್ಥ ಅಂಡತೆ ದೇವಸ್ಥಾನ ಪೋದು ದರ್ಶನ ಸೇವೆ ಮಲ್ತು ಬತ್ತೆ ಲೆಕ್ಕತ್ತು ಒಂದು ಆರಾಧನಾ ಪರ್ಫಾರ್ಮೆನ್ಸ್ ಮಲ್ಪನಂಚಿನ ಒಂಜಿ ಫೀಲ್ಡ್ ಅವಳು ಭೂತ ಕಟ್ಟದ ದೈವ ಕಟ್ಟದ ಪಿದೆ ಬತ್ತನೇ ಸೇವೆ ಶುರು ಅಂಚಾದುಪ್ಪನ ಮೂಲ ಪಾರ್ಟಿಸಿಪೇಷನ್ ಭಾರಿ ಮುಖ್ಯ ಉಂಟು ಅಂಚಾದುಪ್ಪನಾಗ ದೈವಸ್ಥಾನದ ಪೋದು ಅಥವಾ ಚರ್ಚ್ ಪೋದು ತೂದು ಬರ್ಪಿನೆಕ್ಲ ಒಂಜಿ ಮಸೀದಿ ಪೋದು ಕೈದು ಮುಗಿ ಬರ್ಪಿನೆಕ್ಲ ಒಂಜಿ ಭೂತಾರಾಧನಾ ಕ್ಷೇತ್ರ ದೈವ ಆಕ್ಟಿವ್ ಆಪಿನೆಕ್ಲ ಒಂಜಿ ವ್ಯತ್ಯಾಸ ಉಂಟು ಮೂಲ ಜನಕಲ್ನ ಪಾರ್ಟಿಸಿಪೇಷನ್ ಭಾರಿ ಮುಖ್ಯ ಆಯ ದೈವ ಕಟ್ಟುಂಡ ಆಯ ಒಂಜಿ ಮನುಷ್ಯ ಮಾಣಿ ಬೋರ್ಡ್ ಆಪುಂಡು ಒಂಜಿ ಪಾತ್ರಿ ದರ್ಶನ ಪಾತ್ರಿ ಅವ್ರು ದರ್ಶನ ಮಲ್ತಿನ ದರ್ಶನ ಸೇವೆ ಮಲ್ಪರ ಸಾಧ್ಯ ಇಜ್ಜಿ ಸೊ ಇಂಚಾದುಪ್ಪನಾಗ ಈ ತರದ ಒಂಜಿ ಜನಕ್ಕುಲ್ ಸೇರೆಂದನೇ ಮಲ್ಪರ ಸಾಧ್ಯ ಅಂಜಿನ ಒಂಜಿ ಆರಾಧನಾ ಪರಂಪರೆಗೆ ಈ ಲಾಕ್ಡೌನ್ ನಿಯಮ ಎಂಚ ಸಡಿಲಿಕ್ಕೆ ಮಲ್ಪೋಲಿ ಒಂಜಿ ಕಡೆ ಸೇವೆಲ್ಲ ಮುಂದುವರಿಯೋಡು ಒಂಜಿ ಕಡೆ ಅಕಲ್ಲ ಜನಜೀವನ ಪೋಡು ಅರ್ಥ ಅದೇ ಭಕ್ತಿದ ಪ್ರಶ್ನೆ ನಂಬಿಕೆದ ಪ್ರಶ್ನೆ ಉಂಟು ನಂಬಿಕೆನ ಎಷ್ಟೋ ವರ್ಷ ತುಂಬ ಮಲ್ಪರ ಆಪುಜಿ ಹರಕೆ ನಂಬಿಕೆ ಪುಂಡು ಕಾಲಾದ್ಯ ನಂಬಿಕೆ ಪುಂಡು ಕಾಲಾದ್ಯ ಸೇವೆ ಪುಂಡು ಅವೇನು ನಮ್ಮ ಕಿಂಚಿತ್ ರಾಣ ಮಲ್ಪಡತ್ತೆ ಸೊ ಅಂಚಾದುಪ್ಪನಾಗ ಈ ಪ್ರಶ್ನೆ ನಮ್ಮ ದೀವೊಂದು ಸರ್ಕಾರನು ಕೇನುಡಾಪುಂಡು ದೇಪಂಡ ನಮ್ಮ ಇತ್ತೆ ಅಕಲೆ ಕೆಲಸ ಸರ್ಕಾರದ ನೆತ್ತ ಚೌಕಟ್ಟು ಗೊತ್ತಿ ಪೂಜಿ ರೂಲ್ ಮಲ್ಪನ ಅಧಿಕಾರನಕಲೆ ಕೆಲಸ ಗೊತ್ತಿ ಪಂಡ ಒಂದೊಂಜಿ ರೀಜನಲ್ ಏನೋ ಒಂಜಿ ಪರ್ಫಾರ್ಮೆನ್ಸ್ ಅರ್ಥ ಪ್ರಾದೇಶಿಕವಾಯಿನ ಆಯ್ತಾಘಾಟ್ ಬೆಂಗಳೂರದಾಗಲೇ ಗೊತ್ತು ಪೂಜಿ ಅದಾಗ ಈ ಪ್ರದೇಶಡು ಅಕಾಡೆಮಿ ಇಪ್ಪು ಅತಂದ ಇರ್ಲೆಕ್ಕಂದಿನ ತೆರಿದ ನಕಲು ಇಪ್ಪು ತೇರ್ದು ಐಕೊಂಜಿ ಇನ್ಸೈಟ್ ಕೊರ್ನ ಒಳನೋಟ ಕೊರ್ನ ಅಕ್ಕಲು ಅವೇನೋ ಒಂಜಿ ಗೈಡ್ ಲೈನ್ಸ್ ಚೇಂಜ್ ಮಾಡ್ತಾರೆ ಬಾರಿ ಸರಿಯಾಯಿನ ಬಾತೆರ ಬಂಡರದಾದ ಗಂಡವಾಸನ್ನ ಪಾರಂಪರಿಕವಾಯಿನಂಚಿತ್ತನ ಆರಾಧನೆ ಒಂದು ವಾಕಾರಣಗಳ ಒಂಜಿ ಪೋದು ದರ್ಶನ ಮಲ್ತದ ಕೈ ಮುಗಿದ ಅಲ್ತ ಪಿದಡ್ನಂಚಿತ್ತನ ವ್ಯವಸ್ಥೆ ಹಚ್ಚಿ ಅವಳು ನೇಮ ನಡಪುಡು ದರ್ಶನ ನಡಪುಡು ಅತ್ತಂಡ ಉತ್ಸವ ನಡಪುಡು ಒಂಜಿ ನಡಪುಡು ಐಕಬಡಾಪನಂಚಿತ್ತನ ಪೂರಕವಾಯಿನಂಚಿತ್ತನ ವಾಲಗನ ನನ್ನೊಂಜಿ ಬೊಕ್ಕೊಂಜಿ ಬೋಡು ಒಂದು ಪೂರಿ ಇತ್ತಂಡ ಮಲ್ಪೆರೆ ಮಾತ್ರ ಸಾಧ್ಯ ಅನ್ಯತ ಅನೃತ ಮಲ್ಪೆರೆ ಸಾಧ್ಯತೆ ಅನ್ಯತ ದಾದ ಕೆಂಡ ಬಿಗಬಾಡ್ನ ಮಾತ್ರ ಬಿಗಬಾಡಲಿ ನಮ್ಮ ಬಾಕಿಲು ಓಪನ್ ಮಾಡ್ತು ದೀಪದಿಂದ ಕೈ ಮುಗಿಯಲ್ಲ ಲೈಕ್ ಐಕ ದೈವರಾದ ಆರಾಧನೆ ಬಂದ್ಬಿಟ್ಟು ಆರಾಧನೆ ನಾನು ದೇವಸ್ಥಾನದ ಮಸೀದಿ ಇತ್ತೆ ಕತ್ತಲ್ ಸರ್ರೆ ಈರೊಂಜಿ ಮಸೀದಿ ಚರ್ಚ್ ದೇವಸ್ಥಾನ ಪೋಂಡ ಕೈ ಮುಗಿದು ಬರ್ಪಿರೇನೆ ದರ್ಶನ ಬೊಕ್ಕ ಇವನ್ ನಮ್ಮ ಫಸ್ಟ್ ಪೊಯ್ಯೋ 2 ವರ್ಷ ದುಂಬು ಲಾಕ್ಡೌನ್ ಆನಾಗ ಏತೋ ರಿಲಿಜನ್ ದಕ್ಲು ಆನ್ಲೈನ್ ಮೂಲಕ ಮಲ್ತಿದೆ ಓ ಪರ್ಫಾರ್ಮೆನ್ಸ್ ಆನ್ಲೈನ್ ಮೂಲಕ ಏತೋ ಕರೆಕ್ಟ್ ಫಾರಿನ್ ಕಂಟ್ರಿ ಪುರ ಅಂಡ್ ಒಂದು ಪುರ ಆನ್ಲೈನ್ ಈ ತರ ಸಾಮಾಜಿಕ ಮಾಧ್ಯಮ ಮಲ್ಪರ ವಿಷಯಕ್ಕೆ ಬರ್ಕ ಇತ್ತೆ ನಮ್ಮ ಸಮಸ್ಯೆಲು ನಮಕ್ ಮಾಧ್ಯಮದ ಮುಖೇನ ಜನಕ್ಲೆ ತೆರಿಪವನ ಅಂಚೆತ್ತನ
ಒಂಜಿ ರೀತಿ ಈ ದೈವದ ಕಲ ಬಣ್ಣ ಒಂಜಿ ದಾಖಲೀಕರಣ ಉಂದೇನು ವಾಪುರ್ತುಲ ತೂದು ಕುಡರ ದೈವದ ಕಲ ಇನ್ನಿತ್ತ ದಾದನ್ ತೂದು ಅಕ್ಲಿಗೆ ತುಯರಾಪುಂಡು ದಾದ ಪಾತೆರೆ ಕತೆ ಆತಂಡು ನೆಟ್ಟು ವಾ ರೀತಿ ನಮ್ಮ ಬೇನೆ ಪಾತೆರ್ದ ಪಣಪನ ತೆರಿಯೊಂಡ್ರೆ ಆಪುಂಡು ಅತ್ತಂಡ ಸರಕಾರಕ್ಕೆ ಮನವರಿಕೆ ಕಾಲಿ ನಮನೆತ್ತು ಬೇತೆ ಬೇತೆ ರೀತಿಯ ಮನವರಿಕೆ ಮಲ್ಪರೆ ಸಾಧ್ಯತೆಲುಂಡು ಅತ್ತಂಡ ಒಂಜಿ ಅಧಿಕಾರಿನಕುಲು ಜನಾಭಿಪ್ರಾಯವನ್ನು ಬೇತೆ ಬೇತೆ ರೀತಿ ನಕ್ಲೆಗೆ ತೆಪ್ಪರೆ ಜನಕುಲ್ನ ಅಭಿಪ್ರಾಯ ಇತ್ತೆ ಬಂದ್ಮನೆ ಈ ಪ್ರಮಾಣ ಬೇತೆ ಬೇತೆ ರೀತಿಯ ಪ್ರಮಾಣ ಇತ್ತಿಲ್ಲ ಅಕ್ಲಿಗೆ ತೆಪ್ಪರೆ ಸಾಧ್ಯತೆ ಉಂಟು ಅಂದ್ರೆ ಒಂಜಿ ಪಾತ್ರ ನೆಟ್ರಿ ಪನ್ಪೆ ಪಂಡ ಇತ್ತೆ ಅಧಿಕಾರಿನಕಲು ಗೈಡ್ ಲೈನ್ಸ್ ಮಲ್ಪನಾಡಲ್ಲ ನಮ್ಮ ಜನಪ್ರತಿನಿಧಿಗಳು ನಮ್ಮ ಪನ್ನೋಲೇತೆ ಜನಪ್ರತಿನಿಧಿಗಳು ಸರಿಯಾದ ಮಾಹಿತಿ ಕೊರಂಡು ಅಕಲೆ ಪೋದು ಪನ್ಪೇರವು ಗೈಡ್ ಲೈನ್ಸ್ ಮಲ್ಪನಾಗ IAS ಆಫೀಸರ್ನಕಲು ಮಲ್ಪೇರು ಅವೇನು ಜಾರಿ ಮಲ್ಪರೆ ಹಾಪುಂಡು ದೇಪಂಡ ನಮ್ಮ ಮಾಹಿತಿ ಕೊರ್ಜಿಂದಾಂಡ ಇತ್ತೆ ಈ ಎದುರಾಯಿನ ಬಿಕ್ಕಟ್ಟದ ಬಗ್ಗೆ ಚರ್ಚೆ ಮತ್ತು ಮಾಹಿತಿ ಕೊರ್ಜಿಂದ ಪ್ರತಿನಿಧಿನಕಲು ಪೋದು ಪಂಡ್ರೆ ಪಾಯಿಂಟ್ ನಂಬರ್ ಸರಿ ದಾದೊಂದಿಗೆ ಅಕ್ಲಿಗೆ ಜನಪ್ರತಿನಿಧಿಗಳು ಮಾಹಿತಿ ಕೊರಡು ಅತ್ತಂಡ ಜನಪ್ರತಿನಿಧಿಗಳು ನಮ್ಮ ಮಾಹಿತಿ ಕೊರಡು ಅಕ್ಲಿಗೆ ಜನಪ್ರತಿನಿಧಿನಾಗ್ಲಿತ್ತೆ ಬಣ್ಣ 1000 ಒತ್ತಡಿಪ್ಪೇರು ಅಪಗ ಈ ಜಂಜಾಟನಕ್ಕೆ ವ್ಯವಸ್ಥೆ ಕೊಂಚುಪ್ಪನಾಗ ನಮ್ಮ ಅಕ್ಲೆ ಮಾಹಿತಿ ಕೊಟ್ಟಿದ್ದೆ ರಡ್ಡನೇ ವಿಷಯದ ಅದಕ್ಕೆಂಡ ಮೂಲ ಭಾರಿ ಅಮೂಲ್ಯವಾದ ವಿಷಯಕ್ಕೆ ಏನು ಬರೋದಿಲ್ಲ ಮೂಜಿ ಜನಕ್ಕೆಲ್ಲ ಕೇರಡು ఒక ಒರಿಯೊರಿ ಆಯ್ತ ಬಗ್ಗೆ ಚರ್ಚೆ ಮಾಡ್ಕೊಂಡಮ್ಮ ಇತ್ತುಲೆ ದೈವಾರಾಧನೆ ಬಣ್ಣದಂಡ ಒಂಜಿ ರೀತಿ ಲಾಕ್ಡೌನ್ ಸಂದರ್ಭಡು ಅವಳು ಕೊರ್ಪಿನಂಚಿತ್ತನ ಮರ್ದೃತಲ ಮುಖ್ಯವಾದ ಆತ್ಮಸ್ಥೈರ್ಯ ಜಿಂಜವನ ಬಾರಿ ದೈವದ ಕೊಡಿಯಟ್ಟು ದೈವ ಮಲ್ಪುನ ಅವೇನು ನೇಮ ಕಟ್ಟದು ದರ್ಶನ ಸೇವೆಡು ಮಲ್ಪುನ ಅವೇನು ನಿಕ್ಕಲಿಗೆ ಯಾನುಲ್ಲೆ ಕಷ್ಟ ಬತ್ತಂಡ ಭಯ ಮಲ್ಪೊಡ್ಚಿ ನಂಬುಲೆ ನಂಬಾದು ಕೊರಪೆ ಪಣಪುನಂಚಿತ್ತನ ನುಡಿಕಟ್ಟು ಆತ ಮಾತ್ರ ತಂದೆ ಮಾನಸಿಕವಾದ ಕುಗ್ಗಂದಿನಕ ಆಗ ಆತ್ಮ ಈ ಒಂಜಿ ನ್ಯಾಯನ ಒದಗಿಸವನ ಒಂಜಿ ನ್ಯಾಯ ಕುಟುಂಬದ ಬಾಕಿ ಆನಂದ ಆಗಲೇ ಮಾನಸಿಕವಾದ ತೊಡಕಾಪುನು ಕನಿಷ್ಠ ಒಂಜಿ ಅಗೆಲು ಬಲ ಸಿಜಿಂದ ನೂದು ಕರೆ ಮಲ್ಪೇರು ಎಂಕ್ಲಿ ಸರ್ತಿ ಬಾಕಿ ಆತನ ದಾದ ಮಲ್ಪುನ ಎಂಕ್ಲಿ ಸಮಸ್ಯೆ ಹಾಪುಂಡೋ ದೋಷ ಬರ್ಪುಂಡ ಇಂಚಿತ್ತಿನ ಪರಿಸ್ಥಿತಿ ಮಾನಸಿಕವಾಯಿನ ಚಿತ್ತನ ಮರ್ತು ಕೊರ್ಪುನ ವ್ಯವಸ್ಥೆ ಅಂದು ಅಪಗ ಉಂದೇನು ನಮ್ಮ ಮಲ್ಪುಣಂದಂಡ ಯಾನ್ ನಿಕಂಡಕ್ಕೇನು ಇತ್ತ ದೈವದ ಕರೆಕ್ಟ್ ನಿಕುಲು ಮಲಮಲ್ಲ ಕ್ಷೇತ್ರಡು ನೇಮ ಕೆಲಸ ಮಲ್ಪನಕ್ಲು ಇತ್ತ ಮೇರು ಕಟ್ಟಿಗೆಯನ್ನು ಮೇನು ಇಲ್ಲದಕ್ಲು ಕಟ್ಟೋದು ನಮ್ಮ ಮಲ್ತೊಂದುಲ್ಲ ಯಾರು ಬಂದ್ಪುನೆ ಈ ಒಂಜಿ ನೇಮ ಕೋಲ ನಮ್ಮ ಮಲ್ತದು ನಮ್ಮ ಸತ್ಯಾರಾಧನೆ ಬಿಡಿ ಆಯ್ತಾ ಅವಿನ ಸತ್ಯನೇ ನಮ್ಮ ಮಲ್ಪುನ ಈ ಮಲ್ಪುನ ಸಂದರ್ಭಗಳು ನಮ್ಮ ಸಾಮಾಜಿಕ ಅಂತರ ದೈವಾರಾಧನೆ ಅವಡು ಒವೆ ಆರಾಧನೆ ಅವಡು ಜನ ಸೇರುಡೆ ಮಾರ್ಕೆಟ್ ಪೋಪುಂಡ ಜನ ಸೇರುಡು ಒಂಜಿ ಹೋಟೆಲ್ ಪೋಪುಂಡ ಜನ ಸೇರುಡು ಅತ್ತೆ ಅತ್ತಂದಂಡ ಬೇತೆ ಬೇತೆ ರೀತಿದ ಒಂಜಿ ಮದಿಮೆ ಮಲ್ಪುಂಡಲ್ಲ 100 ಜನ ಪಿದ 200 ಜನ ಸೇರುಡು ಅಪಗ ಅವಲೊಂಜಿ ಪೂಜೆ ಪುನಸ್ಕಾರ ನಮ್ಮ ಮಲ್ಪುನ ಮಲ್ಪೊಡೆ ದೇವರಿಗೆ ಮಲ್ಪನಾಗ ಪೂಜೆ ಪುನಸ್ಕಾರ ಮಲ್ಪೊಡೆ ಚರ್ಚಿ ಮಸೀದ್ ನಮಾಜ್ ಪ್ರಾರ್ಥನೆ ಮಲ್ಪೊಡೆ ದರ್ಶನ ಮಲ್ತು ಪೋಪುನೆ ಮಾತ್ರ ಅಪಗ ಈ ಪ್ರಕ್ರಿಯೆಗೆ ಐದು ಒಂಚೂರು ವಿಸ್ತಾರವಾದ ತುಳು ನಮ್ಮ ನೆಕ್ ವಾ ರೀತಿ ಕೊರಲಿ ಪಂಪನ ಅನಿಸಿಕೆ ಉದಾಹರಣೆಗೆ ಸಾಮಾಜಿಕ ಅಂತರದ ಇಟ್ಟು ಇತ್ತ ದೈವದ ಕೊಡಿಯಡಿ ಬಂಡ ವಾಸಣ್ಣ ಅವಳು ನಮಕ್ ಮಡಿವಂತಿಕೆನೆ ಬಾರಿ ಪ್ರಾಮುಖ್ಯ ಇಜ್ಜ ಅಶುದ್ಧದಕ್ಲು ಬರ್ರೆಜ್ಜಿ ಸೂತಕದಕ್ಲು ಬರ್ರೆಜ್ಜಿ ಬಂಡ ಆಯ್ತು ಅರ್ಥವೇ ಸಾಂಕ್ರಾಮಿಕ ರೋಗಿಲು ಬರ್ರೆಜ್ಜಿ ಸೂತಕದಕ್ಲು ಬರ್ರೆಜ್ಜಿ ಆಯ್ತು ಅರ್ಥ ರಡ್ಡು ವ್ಯಾಕ್ಸಿನೇಷನ್ ಐನಕ್ಲು ಮಾತ್ರ ಐನಕ್ಲು ಮಾತ್ರ ಬರೋದು ಆ ಲೆಕ್ಕೊಡು ಮೂಲು ಕಡಾಖಂಡಿತವಾದ ದೈವಾರದ ಇನಿಯತ್ತು ದುಂಬೆ ಉಂಡು ದೈವದ ಕೊಡಿಯಡಿ ಕೈಕಾರ ತೆಕ್ಕೊಡು ವಸ್ತ್ರ ಅಂಗವಸ್ತ್ರ ಬತ್ತೋಡು ಕೈಗೊರ್ಪಿನ ಕ್ರಮಜಿ ಅಂಗವಸ್ತ್ರಡೆ ಆಯಿ ಪ್ರಸಾದ ಬತ್ತುನು ಇಂಚಿತ್ತನ ಶಿಸ್ತು ದೈವದ ಕೊಡಿ ದುಂಬೆ ಉಂಡು ಅಪಗ ಒಂದೇನು ಪೂರ ದೀಟ್ಟೊಂದು ನಮ್ಮ ವಾ ರೀತಿ ಎಂಕುಲು ಇಂಚೆಂಚ ಸರ್ಕಾರ ಮನವರಿಕೆ ಮಲ್ಪನ ಮಲ್ಪಲೆತೆ ನೇಮ ಮಲ್ಪನಾಗ ಈತ ಎಂಕುಲು ಅಂತರದಿದ್ದವನ ಒಂದೇನು ಆ ರೀತಿ ನಮ್ಮ ಸರಕಾರಕ್ಕೂ ಪನುಲಿ ಪನ್ಪನ ಪಾತ್ರೆ ಮಲ್ಪಡು ನಮಸ್ಕಾರ ಏರು ಪಾತ್ರೆ ದಯಾನಂದ ಕತ್ತಲ್ ಸರ್ ಪಾತಿರ್ತೀನಿ ಏರ್ ಬಾತೇನು ಯಾನು ಸರ್ ಅನಂತ ಮುಂಡಾಜಿ ಅನಂತಣ್ಣ ಬಾತಿರ್ಲಿ ನಮಸ್ಕಾರ ನಮಸ್ತೆ ಯಾನ ಪಾತಿರೋಡು ಪನ್ಪುನ ಕೋಡೆ ಯಾನ ಜನ್ನ ನಡ ಪಾತಿರಿ ದಯಪಂಡ ಈ ದೈವದ ಕೊಡಿಯಡಿಟ್ಟು ನಮ್ಮ ನಂಬಿಕೆ ಒರಿಪ ಒಂದು ಬರಡು ಪನ್ಪುನ ಒಂಜಿ ಬಾರಿ ಆಸೆ ಮಲ್ಪುನೆ ಎಂಜ ಮಲ್ಪೋಡು ಪಂಡ ಎಂಜ ಗೊತ್ತಿನ ಮಾತಲ್ಲ ಓಲಾ ಒಂಜಿ ಯಾನ ಮುಸ್ಲಿಂ ಸಮುದಾಯ ಬೊಟ್ಟು ಮಲ್ಪನತ್ತು అయితే పూర ఉంటే జనక్కులు ఉండతే స్టేటస్ పాడ్న అతండ ಒಂಜಿ ಮುಂದು ಪಾಡ್ನಿ ಒಂತೆ ಕಮ್ಮಿ ಮಲ್ಪಾಡು ಯಾನ ದಯಪಂಡ ಇರೆಗೆ ಯಾನ ಬೊಕ್ಕೊಂಜಿ ಇರೆಗ ಯಾನ ಒಂಜಿ ಮಲ್ಲ ರಿಕ್ವೆಸ್ಟ್ ಯಾನ ದುಂಬುಲ ಮಲ್ತಿತ್ತೆ ಇರೆಗೆ ಇರೇನ ಬಾರಿ ಆತ್ಮೀಯರು ಅಂಚೆ ನಾನಲ್ಲ ಯಾನ ರಿಕ್ವೆಸ್ಟ್ ಮಲ್ಪನ ಎಂಚಿನ ಗೊತ್ತಿಲ್ಲ ಸರ್ ಈರೆ ಜನ ನಾನು ಗೋಂಡೆ ಯಾನ್ಲ ಬರ್ಪೇನ ಪಂತೆ ಯಾನ ಇರೆಗೆ ಬೆಂಗಳೂರು
15 ಜನ ಇಪ್ಪುನಿತ್ತೆ ನಮ್ಮ 15 ಸಮುದಾಯದಕ್ಕಲು ಎಂಚಿನ ಅಸಂಘಟಿತರ ಕಾರ್ಮಿಕ ಇಲಾಖೆ ಅಂದ್ ಆ 15 ಜನ ಒಟ್ಟು ಅಸಂಘಟಿತ ಪಂಡ ನಮಲಾಪ 14 ದಕ್ಕಲು ಆ 14 ದಾಯಿಗ ನಂಗೆ ಸೇರ್ಸವರೆ ಆಗ್ಬಿಟ್ಟು ದಾಯದ ಗೊತ್ತಂಡಿ ನಮ್ಮನ್ನ ಸೇರ್ಸಲಿಂದ ನಮ್ಮನ್ನ ಪಂಡ ಈರಿಂದ ಮಾತ್ರ ಯಾನ ಪರವ ಬೊಂಬದ ನಲ್ಕೆದೆ ಅಂಚೆ ಬನ್ಯತ್ತು ಮಾತ ಮಾತ ದೈವದ ಅಡಿಯಂಗರಡು ಕೆಲಸ ಮಲ್ಪನಕಲು ಸಂಘಟಿತ ಕಾರ್ಮಿಕರಿಗೆ ಸೇರ್ಸವಡು ಸರಿ ಬೊಕ್ಕ ಏರ್ ಗೊತ್ತಂಡಿ ವಾದ್ಯ ವಿಲ್ಪನೆ ಎಲ್ಲ ಬರೋಡು ಇಂಚಿಡ್ದು ಮುಕ್ಕಾಲ್ದಿಲ್ಲ ಬರೋಡು ಮಡ್ಯಲೆಲ್ಲ ಬರೋಡು ಎಂಕ್ಲೆಗ್ ಆತ ಅಪೇಕ್ಷೆ ಇಪ್ಪುನಾಗ ನಮ್ಮ ಆ ಒಂದೆಕ್ಕು ಸೇರ್ಸೋರೆ ನಮ್ಮ ಇತ್ತೆ ಇಪ್ಪುನ ದಾದ ಬಂಡ ಬಾರಿ ಎಡ್ಡೆ ಅವಕಾಶ ಉಂಟು ದಯಪಂಡ ನಮ್ಮನೆ ಈರು ಬಂಡ ಈರೆಗ್ ನೇಮ ಕಟ್ಟದು ಗೊತ್ತುಂಡು ಈರೆಗ್ ಉಂದು ಮಲ್ತದ ನೇಮದ ಕಜ್ಜ ಮಲ್ತದಲ್ಲ ಗೊತ್ತುಂಡು ಅಂಚಿಡ್ದು ಬೇರೆ ಎಂಕ್ಲ ಬೇರೆ ಜನ ನೆಟ್ಟಿತ್ತಿನ ಮುಜ್ಜನಕ್ಕೆಲ್ಲ ಐತ ಬಗ್ಗೆ ಅಭ್ಯಾಸ ಉಂಟು ವಾಸ್ತವ ಬೆಳ್ಳಲ್ಲ ನೇಮ ಕಟ್ಟದೇರು ಅಂದ್ ಕಟ್ಟದೇರೆ ಇತ್ತ ವಿಷಯಾಂತರ ಈ ವಿಷಯ ಉಳ್ಳಾರೆ ಕರೆ ಸರಿಯಾದುಳ್ಳಾರೆ ಅವೇನೆ ಚರ್ಚೆ ಮಲ್ತೊಂದುಳ್ಳಾರೆ ಇನ್ನು ಒಂದು ವಿಷಯ ಇರು ಬಂಡರು ಅಸಂಘಟಿತ ಕಾರ್ಮಿಕರಕ್ಕೆ ನಮಕ್ 15-14 ನಮ್ಮೆಲ್ಲ ಸೇರ್ಸಾಡು ಅನ್ಬೋ ವಿಚಾರ ಇತ್ತ ಪ್ರಸ್ತುತ ನಮ್ಮ ಸರ್ಕಾರಕ್ಕೂ ಈ ಒಂಜಿ ಒಮಿಕ್ರಾನ್ ಬತ್ತಂಡ ಸಾಮಾಜಿಕ ಡಿಸ್ಟೆನ್ಸ್ ದಿಟ್ಟೊನಡು ಅವು ಏರೆಲ್ಲ ಮುಳುಪನಂಚಿತ್ತನ ಕ್ರಮಜ್ಜಿ ಸರ್ಕಾರದ ಒಂಜಿ ನಿರ್ಣಯ ನಮ್ಮ ಗೌರವಿಸೋಡು ವಾ ರೀತಿ ನಮ್ಮ ಸರ್ಕಾರಕ್ಕೂ ನಮ್ಮ ದೈವಾರದ ನಡಪವಲಿಂದ ಮನವರಿಕೆ ಮಲ್ಪನೆ ಒಮಿಕ್ರಾನ್ ಬರ್ತನ ಪಂಡದ ಇತ್ತೆಲ್ಲ ಒಲ್ಲ ಕಂಬಳ ಉಂತಿಜಿ ಸರ್ ಯಾನೊಂಜಿ ನೇಮ ಯಾನ ಒಂಜಿ ನೇಮ ಕಟ್ಟಿಜಿ ಎಂಕ್ ದಾಲ ಗೊತ್ತಿಜಿ ನೇಮದ ಒಂಜಿ ಒಮಿಕ್ರಾನ್ ಬರ್ತನ ಪಂಡ ಓಲಾಂಡಲ ನಾವು ಪನ್ಪುನಿ ಯಾನಿತ್ತೆ ಪನ್ಪುನಿ ಎಲ್ಲಿಯ ಓಲಾಂಡಲ ಕಂಬಳ ಉಂಟುಂಡ ಓಲಾಂಡಲ ಒಂದು ಮದಿಮೆ ಉಂಟುಂಡ ದಾಲ ಇಜ್ಜಿ ಮುರಣಿ ಮೂಲ ಆಂಡ್ ಓಲು ನಮ್ಮ ಕೋಟಾಡ ಆಂಡ್ ಆತಮಲ್ಲ ಪ್ರಕರಣ ಆಂಡ್ ಸರಿ ಈ ಎಂಚ ಗೊತ್ತಂడి ಮುಂದೇನು ಪೂರ ನಮ್ಮನ್ ಓಲು ದೊಂಕರೆ ಹಾಕೊಂಡು ಐತೆ ಪೂರ ದೊಂಕು ಆ ದೊಂಕರೆ ಬುಡ್ರೆ ಬಲ್ಲಿದೆ ಪಂಡ ಇತ್ತೆ ಅವಕಾಶ ಇರೆಗುಂಡು ಇರೆಗಿಂದ ಯಾನ ಮಾತ ದೈವಾರಾಧಕ್ಕೆ ನಾ ಪರವಾದ ಪನ್ಪುನಿ ಅನ್ನು ಇತ್ತಿನೇನೆ ನಮ್ಮ ಅವಕಾಶವನ್ನು ಬಳಕೆ ಮಾಡ್ತವನ್ಗ ಒಂದು ಎಂಚ ಗೊತ್ತಂడి ಎಂಕ್ ತಲ ಆಯ್ತ ಬಗ್ಗೆ ಒಂಜಿ ಚೂರು ಎಟ್ಟು ಜಡ್ಲ ಗೊತ್ತು ಯಾನ ನೇಮನೆ ಕಟ್ಟಿದ್ದಿ ಜೀತ್ನೆಟ ನಂಬಿಕೆ ಮಾತ್ರ ನಂಬಿಕೆ ಒರಿಪ ಅನಂತಣ್ಣ ಈರ್ನ ಭಾವನೆ ಇಂಕ ಅರ್ಥ ಆಪುಂಡು ದೈವಾರಾಧನೆ ಬಗ್ಗೆ ನಂಬಿಕೆ ಉಂಡು ಅತಂತ್ರ ಸ್ಥಿತಿಟ್ಟುಂಡು ಬಾಕಿ ಪೂರ ವ್ಯವಸ್ಥೆಯಲ್ಲಿ ಪೊರ್ಲು ನಡಪುನಗ ದೈವಾರಾಧನೆಗೆ ದಾಯೆ ಒಂಜಿ ನಿಬಂಧನೆ ತೂಕ ನೆತ್ತ ಬಗೆಟ್ ಪಾತೆರಗೆತ್ತ ಮಲ್ಪುಗ ಕರೆ ಮಲ್ತಿನ ಇರಕ್ಕೆ ಮಸ್ತ್ ಮಸ್ತ್ ಸೊಲ್ಮೇಲ ಅನಂತಣ್ಣ ಸೊಲ್ಮೇಲ ಒಂಜಿ ವಿಚಾರರಿಗೆ ಒಂಜಿ ಮನವರಿಕೆ ಮಲ್ಪಡ ನಮಕ್ ತಿಳಿದು ಒಂಜಿ ಆರು ಎಡ್ಡೆ ವಿಚಾರ ಬಂದರೆ 15 ವರ್ಗೈತೆನಕ್ಕೆ ಸೇರೊಂದು ಅಸಂಘಟಿತ ಪ್ರಸ್ತುತ ನಮ್ಮ ಅಶೋಕ್ ಶೆಟ್ಟಿ ಸರಪಾಡಿ ಪಕ್ಷ ಬಿಡ್ಚಿ ನಮ್ಮ ಬಂದನ ಪಕ್ಷನೆಕ್ಕೆ ಕನೇರೆ ಬಲ್ಲಿ ನಮ್ಮ ಅಶೋಕ್ ಶೆಟ್ಟಿ ಸರಪಾಡಿ ಒಂಜಿ ಪೂರ ಒಟ್ಟು ಮಲ್ತದು ಈ ಸರ್ತಿ ಅವು ಎಂಕಲ್ ಪೋಯ್ ಸರ್ತಿ ಪಣೊಂದಿತ್ತ ನಮ್ಮ ಬೇತೆ ಬೇತೆ ರೀತಿ ಆವುಡು ಮೊಗಾಯ್ಕು ಕಾಂಟ್ರಾಕ್ಟ್ ನಕಲ್ನ ವ್ಯವಸ್ಥೆ ಆವುಡು ಪೂರ ಪಣ್ಪುನವಿನಿತ್ತಿನೆಗೆ ರಾಷ್ಟ್ರೀಯ ಕಾರ್ಮಿಕ ಇಲಾಖೆನ ಮನವೊಲಿಸದು ಈ ಸರ್ತಿ ದೈವಾರಾಧನೆ ಕಲಾವಿದರನ್ನು ಪೂರ ಜೋಡಿಸವನಂಚಿತ್ತನ ಕೆಲಸ ಆತಂಡು ಪಂಪಿನ ಕೇಳುತ್ತೆ ಆಂಡ ಕೆಲವು ಜನ ಪೋತುಜೇರಿ ಪಂಪಿನ ಎಲ್ಲ ಕೇಳ ಒಂದು ಬಾರಿ ಪ್ರಾಮುಖ್ಯ ಆದಿಪ್ಪುಂಡು ಒಂದಿನ ಆಲೋಚನೆ ಮಾಡ್ಬಿಡುವ ಸಂಡ ದಾದಗೆಂಡ ಇನಿ ವ್ಯವಸ್ಥೆ ಅಕುಲವಿನ ಸಂಘರ್ಷಾತ್ಮಕವಾದದೇ ತೊಂದು ದಾದಾಂಡ್ಲೊಂಜಿ ಪ್ರಯೋಜನ ವಾರೀತಿ ಕೊರಲಿ ಕಲಾವಿದರಿಗೆ ವಾರೀತಿ ಕೊರವಳಿ ಪನ್ಪುನವೇನ ಒಂಜಿ ಈ ಸರ್ತಿ ಈ ಅಸಂಘಟಿತ ಕಾರ್ಮಿಕ ವಿಭಾಗ ದೈವಾರಾಧನದ ಕಲಾವಿದ ಸೇರ್ಲಕ ಇಜ್ಜಾಂಡ್ ಅವೇನು ಸೇರವು ಲೆಕ್ಕ ಸರಕಾರದ ಮನವೊಲಿಸದೆ ಅಶೋಕ್ ಶೆಟ್ಟಿ ಸರಪಾಡಿ ಒಕ ಒಂಜಿ ಕೂಟ ಅವೇನು ಮನವೊಲಿಸದೆ ಕೇಂದ್ರ ಕಾರ್ಮಿಕ ಇಲಾಖೆದ ಗಮನೋಕನತ್ತದೆ ದೈವಾರಾಧನೆದ ಕೊಡಿಯಟಿ ಬೆನ್ಪುನಕುಲು ಯಕ್ಷಗಾನುಡು ಬೆನ್ಪುನಕುಲು ನಾಟಕಡು ಬೆನ್ಪುನಕುಲು ಸಂಗೀತ ವಿಭಾಗಡು ಬೆನ್ಪುನಕುಲು ಏರ ಅತಂತ್ರ ಸ್ಥಿತಿಗೆ ಬರ್ಪೇರ ಕಲಾವಿದರು ಆಕಲಿಂದ ಜೋಡಿಸವನಂಚಿತ್ತನ ಕೆಲಸ ಮಲ್ತದೇರು ಆಂಡ ಏತು ಜನ ಪೋತೀರಿ ಪಂಪನ ಪ್ರಶ್ನೆ ಏತು ಜನ ಆಯ್ಕೆ ಸೇರಿದಿರಿ ಏತು ಜನ ಬಾಕಿ ಇಲ್ಲೇರಿ ಮುಂದೇನು ಪಂಪನ ಪ್ರಶ್ನೆ ಅನಂತ ಮುಂಡಾಜಿ ಒಂದು ನಮ್ಮ ಅರೆ ಪಾಪ ಎಡ್ಡೆ ಕಾಳಜಿರಿ ಬಂಡೇರಿ ಒಂದು ಪ್ರಸ್ತುತ ಈ ವ್ಯವಸ್ಥೆ ಯಾವೊಂದುಂಡು ಎಡ್ಡೆ ವಿಷಯ ಬಂಡೇರಿ ಒಂದೇನು ನಮ್ಮ ಮೂಜಿ ಸಮುದಾಯಲ ಐತು ಒಟ್ಟಿಗೆ ಬಾಕಿ ಇನ್ನುಳಿದ ಒರಿನಂಚಿತ್ತಿನ 14 ವರ್ಗಲ ಒಂದಿನ ಗಮನಿಸದು ಐಕೆ ಸೇರು ನಂಚಿತ್ತನ ವ್ಯವಸ್ಥೆ ಮಲ್ಪುಡುದು ಯಾಕೆಂಡ ಇತ್ತೆ ಒಂಜಿಗಳಿಗೆ ಎಲ್ಲ ಟಾಪಿ ಬತ್ತೊಡೆ ಆಪು ಕಲ್ಲು ಕಟ್ಟೊಡೆ ಆಪು ಮಣ್ಣು ಬತ್ತೊಡೆ ಆಪು ಮೇರ್ನ ಇಲ್ಲದ ಬೇಲೆ ಸಾಧಾರಣ ಅರ್ಧ ಬಸ್ಸಿ ಮೇರೆ ಮಲ್ತಿದ್ದೀನಿ
ಎನ್ಸುತ್ತೆ ಪ್ರೊಫೆಸರ್ ಅನ್ನಲ್ಲ ಇಲ್ಲದ ಕೆಲಸ ಮಲ್ಪುನ ಬೇಲೆ ಪೂರ ಬೇಲೆ ಗೊತ್ತುಂಟು ಕಲ್ಪನ ಸಂದರ್ಭ ಮೇಸ್ತ್ರಿ ಬೇಲೆ ಮಲ್ತದೆ ಬೇಲೆ ಮಲ್ತನ ಇತಿಹಾಸ ನಮ್ಮೆಟ್ಟುಂಡು ಅಪ್ಪಗ ಇಂಚ ಬಾಕಿ ಬೇಲ ಅಸಂಘಟಿತ ಕಾರ್ಮಿಕರೆಡು ಸೇರ್ಸವಡು ಬನ್ಪನಂಚಿತ್ತನ ವಿಚಾರ ಒಂಜಿ ಬತ್ತಂಡೆ ಎಕ್ಕಡ ಪಂಡಿನ ಪಾತ್ರ ವಾಸ್ತವಣ್ಣ ಇತ್ತೆ ಯಾನು ಬಂಡೆ ಈ ಸಾಮಾಜಿಕ ಅಂತರದಿಟ್ಟು ಎಕ್ಕಡ ಅಕಲ್ ಬಲ್ಲಕ ನಿಗುಲು ಮದಿಮೆ ನಡಪುಂಡು 100 ಜನ 200 ಜನ ಉಂದೇನು ಯಾಪನ್ಪಿನ ವಾಕಾರಣಗಳ ಋಣಾತ್ಮಕವಾದ ನಮ್ಮ ಪಾತ್ರೆಯನ್ನು ಬರ್ಚಿ ಆರೋಗ್ಯಕರವಾದ ಮದಿಮೆ ಧನಾತ್ಮಕವಾದ ಮದಿಮೆ ನಡಪುಂಡು ಸಂತೆ ನಡಪುಂಡು ವ್ಯಾಪಾರ ನಡಪುಂಡು ಮೆಡಿಕಲ್ ಡೆಲ್ಲ ನಮ್ಮ ಪೋಪನಂಚಿತ್ರ ವ್ಯವಸ್ಥೆ ಪಂಡು ಅತ್ತನ ಬೇತೆ ಬೇತೆ ರೀತಿಲ್ಲ ಮಲ್ಪನ ತುಪ್ಪ ಪೂರ ನಡಪುಂಡು ನಡಪೊಡೆ ನಡಪೊಡೆ ಜನಜೀವನ ಪೋಡುತ್ತೆ ಅವಳು ಮಾಸ್ಕ್ ಬಾಡ್ ನಾವು ಸಾಮಾಜಿಕ ಅಂತರದಿಟ್ಟನು ಇಂಚಿತ್ತನೇನು ಪಾಲನೆ ಮಲ್ತದೆ ನೈರ್ಮಲ್ಯ ಇಂಚಿತ್ತಿನವೇನು ನಮ್ಮ ಪಾಲನೆ ಮಲ್ತದೆ ಆ ರೀತಿ ದೈವಾರಾಧನೆ ಮಲ್ಪದೆ ಇತ್ತೆ ಯಾನ್ ಪನ್ನುಡೆ ಇತ್ತೆ ಸುರೂಟು ಕೊರೋನಾ ಬತ್ ಲಾಕ್ಡೌನ್ ಆನಾಗ ನಮ್ಮಡ ದಾಯಲ್ ತಯಾರಿಜ್ಜಾನ್ ದೇಪಂಡ ಹೊರನೆ ಬತ್ತಂಡು ಬೊಕ್ಕ ಬಾರಿ ಸೀವಿಯರ್ ಎತ್ತಂಡು ಪ್ರಾಬ್ಲಮ್ ಲಾಕ್ಡೌನ್ ಮಲ್ಪಡಾಂಡು ಸರ್ಕಾರಗಳ ಬೇತೆ ವಿಧಾನ ಪೋರ ರಾಜ್ಯ ದಾನಿ ಗೊತ್ತುಚ್ಚು ದೇಪಂಡ ನಂಗೆ ವೈದ್ಯಕೀಯವಾದಲ ನಂಗೆ ತಯಾರಿಜ್ಜಾಂಡು ಆಡಳಿತಾತ್ಮಕವಾದ ತಯಾರಿಲಿಜ್ಜಾಂಡು ಅಂಚದುಪ್ಪನಾಗ ಲಾಕ್ಡೌನ್ ಮಲ್ತೇರು ಲಾಕ್ಡೌನ್ ಮಲ್ಪನ ತಪ್ಪುಂದು ಯಾನ್ ಪನ್ಪುಜಿ ಅಂಡ್ ಅವಡ ಏನು ಪ್ರಾಬ್ಲಮ್ ಎಂಜಿನ ಪಂಡ ಲಾಕ್ಡೌನ್ ಜನಕ್ಕಲು ಸಮಸ್ಯೆ ಬೂರಿನ ಕಲಿಗೆ ಅಕಲಿಗೆ ಒನಸು ತಿನ್ನಸದ ಬೇಸಿಕ್ ಬೋಡಾಯಿನ್ ಆಕ್ಚುಲಿ ಬೋಡಾಯಿನ ಜನಕ್ಕಲಿಗೆ ನೀರು ಒನಸು ಐದು ಪಕ್ಕದ ಉದ್ಯೋಗದ ತೀರೆಗೆ ಬಸ್ ಇಜ್ಜಿಂದ ಕೆಲಸ ಮಲ್ಪರ ಪೋರ ಆಪುಜಿ ಉದ್ಯೋಗಲು ಪೂರ ಸ್ಥಗಿತಾತ ಪೂರ ಸೈಲೆಂಟ್ ಆತನ ಆ ಟೈಮಡು ಮನುಷ್ಯ ಉನ್ನೋಡತೆ ಬೇಸಿಕ್ ಬಂಜಿ ಬಡವ ನೋಡಪಡ್ತ ಅವೇನೊಂದು ಪಟ್ಟು ಅಂಚಿನೊಂದು ಕೆಲಸ ವ್ಯವಸ್ಥಿತವಾಗಿ ಆಡಳಿತ ವ್ಯವಸ್ಥೆ ಆವಡಾಯಿನ ಈ ಸಲದ ಪ್ರಶ್ನೆ ಅಂಚತ್ ಈ ಸಲದ ಏನ ಬಂಡ ನಮ್ಮ ಆಯ್ನಾತು ಮಾನಸಿಕವಾದ ಕೊರೋನಾಗೆ ಹೆಂಚಿನ ಬಂಡ ತಯಾರಾತ ಸರ್ಕಾರ ತಯಾರಾತ ಬೊಕ್ಕ ವೈದ್ಯಕೀಯ ಇಲಾಖೆ ಈತ ವೈದ್ಯಕೀಯ ಇಲಾಖೆ ಕೆಲಸ ಅಲ್ಪನಾರಿ ಅದೇ ವೈದ್ಯಕೀಯ ಈ ಸಲ ಪೊಯ್ಸಲ್ ಅಂದ್ರೆ ನಂಗೆ ಬೆಡ್ ಸಮಸ್ಯೆ ಇರ್ತಂದ್ರೆ ಆಕ್ಸಿಜನ್ ಸಮಸ್ಯೆ ಇರ್ತಂದ್ರೆ ಈ ಸಲ ಅವೇನು ಪೂರ ಸರ್ಕಾರ ಕುಟ್ಲದೊಂದು ಉದಾಹರಣೆ ಅನ್ಕೊಂಡ ದಾಲದ ಏತೋ ಕಮ್ಮಿ ಇತ್ತು ನಾವೆಲ್ಲ ಕಡೆ ವೇದವ್ಯಾಸ ಕಾಮತ್ತಿರ ನಾವು ಒಂಜಿ ಮುತಾಲಿಕೆ ಇತ್ತೆ ಐಕ್ ಸಮಸ್ಯೆ ನಿಜ ಪರಿಸ್ಥಿತಿ ಅಂಚಾದುಪ್ಪನಾಗ ಈ ಸಲ ಧಾರ್ಮಿಕ ಕಾರ್ಯಕ್ರಮವನ್ನು ಮಲ್ಪನೆಕ್ಲ ನಮ್ಮ ಸಿದ್ಧತೆ ಮಲ್ಪರೆ ದುಮ್ಮದಾತ ಕಷ್ಟ ಆವಂದು ಒಂಜಿ ದೇಪಂಡ್ ನಮ್ಮ ಇತ್ತ ರಡ್ಡು ಮೂಜಿನ ಸ್ಟೆಪ್ ಇಡಲ್ಲ ದೇಪಂಡ್ ನಮ್ಮ ಆಯ್ನ ತಯಾರಿ ಉಂಡು ಜನಕ್ಕೆಲ್ಲ ಗೊತ್ತುಂಡು ಒಂದು ಬಂಗ ಆಪುಂಡು ಪಂಡು ಗೊತ್ತುಂಡು ಅಂಚ ದುಮ್ಮದಾತ ಜನಕ್ಲು ಇದು ಹೆಂಗೆಲ್ಲ ಸ್ಕೂಲ್ ನಡത്തുന്നുണ്ട് ಕೆಲವು ಗೈಡ್ಲೈನ್ಸ್ ಪ್ರಕಾರ ನಡത്തുന്നുണ്ട് ಸೊ ಆ ಟೈಮ್ ಕಂಪ್ಲೀಟ್ ಲಾಕ್ಡೌನ್ ಈ ಸಲ ಆರೋಗ್ಯ ಇಲಾಖೆ ಅದು ನಮ್ಮ ಶಿಕ್ಷಣ ಇಲಾಖೆ ಉಂಡತೆ ಸಂಪೂರ್ಣ ಲಾಕ್ಡೌನ್ ಮಲ್ತ್ಕೊಳ್ಳೋರಿಗೆ ಸಾಧ್ಯ ಇಜ್ಜಿ ಮಲ್ಪುನ್ಲ ಇಜ್ಜಿ ಎನ್ನ ಪ್ರಕಾರ ಅಂಚಿನ ಒಂಜಿ ಮಲ್ಲ ಸಮಸ್ಯೆ ಇದ್ರೆ ಒಂದು ಸಮಯ ಮಲ್ಪೇರು ದೇಪಂಡ ಐಕ್ಬೋಣೆ ಸಿದ್ಧತೆ ಪರೀಕ್ಷೆ ಮಲ್ಪನ ಕ್ರಮ ಪಾಠ ಮಲ್ಪನ ಕ್ರಮ ಆನ್ಲೈನ್ದ ಪಾಠ ಇತ್ಯಾದಿ ಬಗ್ಗೆ ಆಲ್ರೆಡಿ ಐನಾತು ಈ ಸಲದ ಗೈಡ್ಲೈನ್ಸ್ ಬಗ್ಗೆ ಆ ಪ್ರಕಾರ ಕ್ರಮ ನಡത്തുന്നുണ്ട് ಅಂಡ್ ಒಂಜಿ ಪ್ರಶ್ನೆ ಏನೋ ಪಂಡ ಯಾನ್ ಪನ್ಪಿನಿ ಪಂಡ ಈ ಧಾರ್ಮಿಕ ಆಚರಣಾತ್ಮಕ ಸೇವೆಲು ಆವಡೊಂದು ಪನ್ನಗ ಕೊರೋನಾದ ಈ ಪೆಂಡಮಿಕ್ ಪಂಡ ಈ ಸಾಂಕ್ರಾಮಿಕ ರೋಗದ ಬಗ್ಗೆ ಎಚ್ಚರಿಕೆ ನಮ್ಮ ಬೋರ್ಡು ದೇಪಂಡ ಊಲ ಆತ್ಮವಿಶ್ವಾಸಡು ಓವರ್ ಕಾನ್ಫಿಡೆನ್ಸ್ ದೇಪಂಡ ಇತ್ತೆ ಪೊಯ್ಸಲ ಎತೋ ಜನ ತೀರ್ಪೋಯ್ರು ಲಕ್ಷಾಂತರ ಜನ ತೀರ್ಪೋಯ್ರು ಈ ಸಲ ಪರಿಣಾಮ ತೋಜೊಂದಿಜ್ಜಿ ಪಂಡ ನಮ್ಮ ಆರಾಮ ಉಪ್ಪು ಲೆಕ್ಕ ಇಜ್ಜಿ ಗುಂಪು ಸೇರ್ನ ಬಗ್ಗೆ ಸೇರ್ಗ ಮಲ್ಪುಗಂದ ಮೊರನೆ ಪಂಡ್ರಲ್ಲ ಆವೇನು ಗಮನ ಜೀವನ ಡಾಪನ್ ದೇಪಂಡ ಸರ್ಕಾರದ ಐಕ್ಯತೆ ಪನ್ಪಿನಿ ಈಗ ಕೈತಲ್ ಸೇರುಡ್ಚಿ ಸಾಮಾಜಿಕ ಅಂತರನೇ ಬಾರಿ ಮುಖ್ಯವಾದ ಕಾರಣ ಮಾಸ್ಕ್ ಪಾಡ್ನ ಉಪ್ಪು ನಮ್ಮ ಕಡಾಖಂಡಿತವಾದ ಪಾಲನೆ ಈ ಸಲ ಲಾಸ್ಟ್ ಇಯರ್ ಲಸಿಕೆ ಇಜ್ಜ ಈ ಸಲ ಲಸಿಕೆ ಬರ್ತಂದ್ರೆ ಅಂಚಾದುಪ್ಪ ಈ ಲಸಿಕೆದ ಬಗ್ಗೆ ಬಂದ್ಬಿಡ ಸರ್ ಇತ್ತೆ ಒಂದೆರಡು ಲಸಿಕೆದ ಬಗ್ಗೆ ಪಾತ್ರ ನಮಸ್ಕಾರ ಏರ್ ಪಾತ್ರ ಹಲೋ ನಾಲ್ಜರಕ್ಲ ಸೋಲ್ಮೇಲು ಏರ್ ಪಾತ್ರನು ಗಂಗಾಧರ ಪೂಜಾರಿ ಅಮ್ಜೇರಿ ಗಂಗಾಧರಣ್ಣ ಬಲ್ಲೆ ಒಂದು ವಿಷಯ ಇಂಚಿನಾಡಿಕೆಂಡ ಲಾಕ್ಡೌನ್ ಆವಡಿ ಜನಕುಲ ಬಗ್ಗೆ ಕಾಲೇಜು ಪೋಡಿ ಸರಕರು ಪೂರ ಒಂದು ಒರಿಯದು ಜರ ಬತ್ತಿನಕ್ಕೆ ಇಲ್ಲದಕ್ಲೆ ಪೂರ ಮಾತ್ರೆ ಕೊಡ್ಲ ಕಾರಣ ನಿಜವಾಗ್ಲೂ ಬೈದಿನ ಒಂಜಿ ಕೋಟ್ ಇದು ತೂಲ ಅದೇ ಪ್ರಥಮ ಭಂಗದಕ್ಕಲು ಪುನಿ ಕೋಲ ಕಟ್ನಕ್ಕಲು ಯಕ್ಷಗಾನ ನಾಟಕದಕ್ಕಲು ರಾತ್ರಿ ಆಪಿನ ಕಾರ್ಯಕ್ರಮ ನೆಕ್ ಪೂರ ಪೆಟ್ಟು ಮಾತ್ರೆಗಳುಂಡು ಇತ್ತ ಕುಡ್ಲ ಕೂಲಿ ಬೇಲೆ ವೇಪಿನಕಡೆ ಬಸ್ ಉಂಡು ಮಂತ ಸರ್ಕಾರ ಬಸ್ ಎತ್ತಿನ ಬಸ್ ತಯ ರನ್ನು ಮಲ್ತಿಜಿಂಡ ಪೋಪಿನ ವೈಟೆ ವಯರಾಪುಜಿ ಪ್ರತಿವರೆಗಳ ಬಂಗನೆ ಉಂಡು ಆಂಡ ಸರಕಾರ ಒಂದು ಇಂಚ ಮಲ್ಪೆರ ಬಲ್ಲಿತ್ತು ಅವು ಇತ್ತಿನ ಕೋಡಿ ಆಯ್ಕೆ ಕೆಲವು ಕಾರ್ಯಕ್ರಮ ಒಂದುಂಡು ಸೀಲ್ ಡೌನ್ ಉಂಡು ಲಾಕ್ಡೌನ್ ಕೆಲವು ಕೋಡಿಗುಂಡು ಪೂರ ಕೋಡಿಗೆ ಒಂಜೇ ಮರ್ದುಕೊಂಡ ಆಪುಜಿ ಪ್ರತಿವರೆಗಳ ಬಂಗತ್ತೆ ನೇನು ಗೊತ್ತು ನಮ್ಮ MLA ನಕ್ಕಳು ಮಕ್ಕಳು ಪೂರ ಐನು ತಿರುಗೋಡು ಮಕ್ಕಳಿಗೆ ತಜ್ಞರಿಗೆ ಮಕ್ಕಳಿಗೆ ಪೂರ ನಮ್ಮ ಒಂದು ಗೊತ್ತುಜ್ಜಿ
ಪಾಪದಕಲ ವಿಷಯ ಹಾಕ್ಲೆ ಗೊತ್ತಿಜ್ಜಿ ಅವಳು ಕುಲ್ಲೇರೆ ಮೀಟಿಂಗ್ ಮಾಡ್ತಾರೆ ಲಾಕ್ಡೌನ್ ಕರ್ನಾಟಕ ಓಳು ಎಂಚನ್ನು ಇನ್ನು ತಿಳುವಳಿಕೆ ಮಾಡ್ತಿದ್ದೀರ ನಿಜವಾದ ಮಲ್ತು ದೊಡ್ಡಕ್ಕಳು ಓಳು ಆನೆ ಮಾಡ್ತಿದ್ದೀರ ಲಾಕ್ಡೌನ್ ಸೀಲ್ ಡೌನ್ ಒಂದು ಮೇಟಿತ್ತ ಸೀಲ್ ಡೌನ್ ಏರಿದಕ್ಕಳು ಪಯಾರದ್ದಿ ಅವು ಕ್ರಮ ಒಂದು ಇಡೀ ಕರ್ನಾಟಕಕ್ಕೆ ಒಂದು ಕೊಟ್ಟು ಬ್ಯಾಂಗ್ಳೂರು ಬತ್ತನಿಂದ ಲಾಕ್ಡೌನ್ ಬಂಡ ಪಾಪದ ಮಧ್ಯಮ ವರ್ಗದ ದಾದ ಮಾಡ್ಬಿಡಿ ತಿನ್ಪಿನ ಹೋಯ್ತು ತಿನ್ಯಾರುಂಡೆ ಒவ்வொன்ல ವ್ಯವಸ್ಥೆ ಉಂಡೆ ಜನಗಳಿಗೆ ಸರ್ಕಾರದಲ್ಲಿ ಆನೆ ಫಂಡ್ ಇನ್ನಿಕಲ ರಾನ್ 3 ತಿಂಗಳು ಪಿರಗೊಂದಲಿಂದ ಚಕ್ರ ಬಡ್ಡಿ ಇದೆ ಪೋನಗ ಕೇಂದ್ರ ಸರ್ಕಾರ ಕೇಂದ್ರ ಜೈನು ಕೇನ್ಯರ ಎಂಕ್ಲೆ ಪೋನಗ 7 ಲಕ್ಷ ಬ್ಯಾಂಕ್ ದಾಖಲೆ ಎಂಕ್ಲೆ ಸುತ್ತೋಲೆ ಬೈಜೆ ಬಂಡೇರು ಚಕ್ರ ಬಡ್ಡಿ ತೊಂಡೇರು ಬ್ಯಾಂಕ್ ನ್ಯಾಷನಲ್ ಬ್ಯಾಂಕ್ ತೊಂಡೇರು ಅವ ಮಕ್ಕಳು ಅಂಚನ ಖಾಲಿ ಸುಳ್ಳೇ ಬಾತೇರ್ನ ಜನಕ್ಕಳೇನು ಮಂಗಿನೇ ಮಲ್ಪುನೆ ಅಂದು ಮಂಗಿ ಮಲ್ತಿರಾಗೆ ಶಿಕ್ಷಣ ಇಲಾಖೆ ಪೋದು ಬಂದಿರು 30% ಫ್ರೀ ಬಂದು ಯಾನೇ ಕಾಲೇಜಿಗೆ ನನ್ನ ಮಗನ ಹೋದನಗ ಅವದಾಲಜ್ಜ ಹಾಕಲು ಖಾಲಿ ಪಾತಿರು ರಾತೆ ಸುತ್ತಲೆಂಕ್ಲೆ ಬೈಜೆ 14,000 ಕಟ್ಲೆ ಒಂದೇ ಏರು ಒಣ್ಣೆನೆಕ್ಕಿ ಒಣೆ ಇಂಕುಲೆ ಪಾಪದಕುಳು ಮಲ್ಲಕ್ಲೇದಾಳತ್ತಜ್ಜಿ ಮಲ್ಲಕುಲು ಕುಲ್ಲು ತಿನ್ಪಿನ ತುಂಡು ಇಲ್ಲ ಅಜ್ಜ ಪುಳ್ಳಿ ಮುಟ್ಟ ಮಲ್ತದೇರು ಮೂಲ ಆಜುನುದು ಬೆನಿಯರ ಬೋಪಿಯರು ಆ ದಿನತ್ತ ದಿನಕ್ಕೂ ತಕ್ಕ ದಿನ ಮಲ್ಪ ಆಗ ಬಂಗ ಇನಿ ಈ ಲಾಕ್ಡೌನ್ ನೇನು ಅಕ್ಲೆ ಗೊತ್ತುಜ್ಜಿ ತಜ್ಞರಿಗೆ ಗೊತ್ತುಜ್ಜಿ ಮತ್ತೆ ML ನಕ್ಲೆ ಗೊತ್ತುಜ್ಜಿ ಬೊಕ್ಕ ISI ಆಫೀಸರ್ ನಕ್ಲೆ ಗೊತ್ತುಜ್ಜಿ ಗಂಗಾಧರಣ್ಣ ಒಂದು ಸಾರ್ವತ್ರಿಕವಾದ ಮಾತೆರ್ಲಗಳ ಇತ್ತಿನಂಚಿತ್ತಿನ ಅನುಭವದ ವಿಚಾರ ಇತ್ತ ನಮ್ಮ ವಿಷಯ ಒಂದು ಮಾತೆರೆಗಳ ಇಂಚ ಆತಂಡು ಇತ್ತ ಇರ್ಬನ್ಲಕನೆ ಬ್ಯಾಂಕ್ ಕಟ್ರೇಜಿ ಬನ್ನ ಚಕ್ರ ಬಡ್ಡಿ ಆತಂಡು ನಮವಿನ ಆ ರೀತಿ ಸಂಘಟಿತವಾದವಿನ ಐಕ್ ನ್ಯಾಯ ದೇತೊಂದೊಳಿ ಬನ್ಪುನ ಒಂಜುಂಡು ಅತ್ತನ ಶಿಕ್ಷಣ ಇಲಾಖೆ ನಮ್ಮ ಈತ ಕಟ್ಟು ನಂಚಿತ್ತನ ಪರಿಸ್ಥಿತಿ ಐತ ಬಗ್ಗೆ ಒಂಜಿ ಹೋರಾಟ ನಡೆತಜಿ ಬನ್ಪುನವು ಸರಿಯೇ ಇತ್ತೆ ಏನು ಬನ್ಪನೆ ಸೀದಾ ವಿಷಯಕ್ಕೆ ಬರುತ್ತುಳ್ಳದಾದ ಕೆಂಡ ಸಾಮಾಜಿಕ ಅಂತರ ದೀಡ್ಡೊಂದು ಈ ನಿಯಮಾವಳಿ ಒಮಿಕ್ರಾನ್ ಇತ್ತನಂದಂಡ ಬಾಧಿಪುನತೆ ಅಪ್ಪಗೊಂದಿನ ದಿಡ್ಡೊಂದು ಆ ರೀತಿ ನಮ್ಮ ಒಂಜಿ ಮಲ್ಪೆರ ಸಾಧ್ಯತೆ ಉಂಡು ಒಂಜಿ ಇರ್ನ ಅನಿಸಿಕೆ ಒಂದು ದಾದ ಗೊತ್ತಿದೆ ಟಪ್ ರೂಲ್ಸ್ ಕೊಂದವಡು ಕಾನೂನು ಕಡಕ ಮಲ್ಪಡು ಟಪ್ ರೂಲ್ಸ್ ಫೈನ್ ಸಮಾಜ ಅಂತರ ಕಾತಜಿಂದ ಐ ಕಡಕದ ಸುಗ್ರೀವಾಜ್ಞೆ ಸುದ್ದಿ ಪತ್ರ ರಜ್ಜಿ ಓಳು ಈ ತಾಕುನ ನಿಯಮನು ಕೊರಿಯರು 100 ಜನ 150 ಜನ ಆ ಗ್ರಾಮಾಂತರದ ಪೀಜೋನು ಕಡ್ಪುಡ್ದು ಅವಳು ತೂದು ಅಕ್ಕಳಿಗೆ ಕಠಿಣ ಶಿಕ್ಷೆ ತುಕ ರನ್ನ ಅವಡು 15 ಜನ ಅವಡು ಆಪುಜಿ 3 ದಾಲಜ್ಜಿ ಅವಳು ಕಠಿಣ 3 ಲೂಸು ಆ ಪಂಚಾಯತ್ ಲೆವೆಲ್ ಅವಡು ಪುರಸಭೆ ಲೆವೆಲ್ ಅವಡು ಆಪುಜಿ ಆನೆ ಆತುಜ ಆನ ಲೂಸ್ ಆಗ್ತಂಡು ಪೀಜನಗಳು ಪಂಚಾಯತ್ ಬತ್ತು ಕುಲ್ತೇರು ಅವಳು 500 ಜನ ಟಫ್ ರೂಲ್ಸ್ ಕಾಣುತ್ತದೆ ಅವೇನ ಆಯೋಜನೆ ಮಲ್ಪಲಿ ಯಾನ್ ಪನ್ಪನಿ ದೈವದ ಕೊಡಿಯಡಿಟ ನಡಪೊಡ ಆಯಿನಂಚಿತ್ತಿನ ನೇಮ ನಡಾವಳಿದ ಬಗ್ಗೆ ಎಂಕುಲ್ ಪಾತಿರ್ನಿತ್ತೆ ಅವೇನು ಒಂಜಿ ಆ ರೀತಿ ನಮ್ಮ ಈ ಸಾಮಾಜಿಕ ಅಂತರದಿಡ್ಡೊಂದು ನಮ್ಮ ಸರ್ಕಾರಕ್ಕೆ ಮಲ್ಪು ಪಣಪನೇನು ಮನವರಿಕೆ ಮಲ್ಪಲಿ ಐಕಲ ಮಲ್ಪೊಲಿ ಜನ ಬಂಡ ಕೋಳ ನೇಮಗು ನಿಯಮಿತ ಜನ ಅಂದು ಮಲ್ಪುನಿ ಪ್ರತಿವರಿಗೆ ಗೊತ್ತುಂಡು ಅಂತೂ ಜನ ಸೇರ್ಲು ಅವೇ ಅಂತರದೀದು ಶಹರ್ದೀದು ಐಕಡೆ ಮಾಸ್ಕ್ ದೀದು ಅಕ್ಲೇನು ಆ ನೇನು ನಡಪಾವಣಿ ದಯ ನಡಪಾಯರ ಅಪ್ಪುಜಿ ಜನಕುಲಗಳ ಗೊತ್ತುಂಡು ಕೊರೋನಾ ಜಿಂಜುದುಂಡು ಇನ್ನು ಕೊರೋನಾದ ಅಭ್ಯಾಸ ಆತನ ಜನಕಲಿಗೆ ಓ ಆ ಒಂಜಿ ಜ್ವರ ತಸಿ ಕೊರಿಯ ಬತ್ತೊಂದು ನಾವು ಬತ್ತದ ಆತನು ಜವಾನರಿಗೆ ಬತ್ತಬೋದ ಆತನ ಹುಷಾರಿ ಜನಕಲೆ ಮಾತ್ರ ಕೊರೋನಾ ದುಮ್ಮು ಸಟ್ಲ ಬೈದ್ನರಿಗೆ ರಿವರ್ ಫಾಲ್ಟ್ ಶುಗರ್ ಮೊಕ್ಕಳಿಗೆ ಮಾತ್ರ ಪತ್ತೊಂದಿ ನಾವು ಜವನರಿಗೆ ಪತ್ತೊಂದು ಬತ್ತು ಪೋಪುಂಡು ಎಡ್ಡ ಅಭಿಪ್ರಾಯ ಬಂಡರ ಗಂಗಾಧರಣ್ಣ ಸೊಲ್ಮೇಲಿರೆಗೆ ಕರೆ ಮಲ್ತಿನಕ್ಕೆ ಬಾರಿ ಪೊರ್ಲು ಪಾತ್ರ ಕತೆ ಮಲ್ತಾರೆ ಗಂಗಾಧರಣ್ಣ ಯಾರನ್ನ ಬೇನಿನ ಪುರ ಪಿದೈ ಮಲ್ತೆ ಪಾಡಿಯರು ಆಯ್ತೊಟ್ಟಿಗೆ ಪನ್ಪುನಂದಂಡ ರಡ್ಡು ರೀತಿಯಲ್ಲಿ ನಮ್ಮ ಆಲೋಚನೆ ಮಲ್ಪಲಿ ವಾಸಣ್ಣ ಅಂದ್ರೆ ಅವೈತಾರೆ ಆರ್ ಪನ್ನೆನ ಒಂಚೂರಿಯನ್ನು ಮುಂದುವರಿಸವೆ ಯಾಕಡೆ ಪ್ರಚಾರಕ್ಕೆ ಬತ್ತಿತ್ತೇನೆ ಪಂಡ ಒಂಜಿ ರಡ್ಡು ವಿಚಾರ ಉಂಡು ನೆಟ್ ನಮ್ಮ ಈ ದೈವಾರಾಧನೆ ಕ್ಷೇತ್ರದ ಕೆಲಸ ಮಲ್ಪನ ಕಾರ್ಮಿಕರಿಗೆ ಅಕಲಿಗೆ ಪರಿಹಾರ ಬೊಕ್ಕ ದೈವಾರಾಧನೆ ಸೇವೆಯನ್ನು ಎಂಚ ಮಲ್ಪೋಲಿ ಪಂಡ ಐಟ್ ಒಂಜಿ ಏನ ಪಂಡ ಇತ್ತೆ ಎಕಡೆ ಒಂಜಿ ಸುರುತಾರ ಫೋನ್ ಮಲ್ತನ ಪಂಡಿರ ಅವೇನು ಕಾರ್ಮಿಕ ಇಲಾಖೆದ ಅಸಂಘಟಿತ ವಲಯಗೆ ಸೇರ್ಪೋಡು ಮೊಕಲಿನ ಪೂರ ಎವಡ ತುಂಬ ಅಸಂಘಟಿತ ವಲಯ ಪಂಡ ತಲೆಹೊರೆ ಕಾರ್ಮಿಕರು ಅಕ್ಕಲು ಮುಕ್ಕಲು ಪೂರ ಬರೋದಿತ್ತೀನಿ ಈ ನಮ್ಮ ಪಾರಂಪರಿಕ ವೃತ್ತಿ ಕಲಾವಿದರನ್ನು ಅಕ್ಕಲಿನ ಕಾರ್ಮಿಕ ಒಂದಕ್ಕೆ ಸೇರ್ಪೋಡು ಅಸಂಘಟಿತ ವಲಯ ಸೇರ್ಪೋಡು ಮನ್ಪಿನ ಬಗ್ಗೆ ಸೊ ಅಸಂಘಟಿತ ವಲಯ ಸೇರ್ಪಂಡ ಅವು ಎಡ್ಡೆ ಬೊಕ್ಕ ಸಾಮಾನ್ಯವಾದ ಪರಿಹಾರ ಕೊರಪಿನಂಚಿನ ಕಾರ್ಯಕ್ರಮ ವಿಶೇಷವಾದ ಏನ ಪಂಡ BPL ಕಾರ್ಡ್ APL ಕಾರ್ಡ್ ಪುರ ತೂಪಿನ ಅವೇನು ಬುಡ್ದು ತೋರ್ಯಾಪಜಿ ಪೂರಗಲೆ ಕೊರ್ಯಾಪಜಿ ಕಾಸು ಸರ್ಕಾರ ಅಂಚಿನ ನಿಯಮಾವಳಿ ಇಜ್ಜಿ ಇಪ್ಪುಜಿ ವಿಶೇಷವಾದ BPL ಕಾರ್ಡ್ APL ಕಾರ್ಡ್ ಬಗ್ಗೆ ಆಯ್ತಾ ವಿಶ್ವಾಸಾರ್ಹದ ಬಗ್ಗೆ ನಮ್ಮ ಚರ್ಚೆ ಮಲ್ಪೋಲಿ
ಏರು ಬಡವಾಗ BPL ಕಾರ್ಡ್ ದಿಂಗ್ ಏತು ಶ್ರೀಮಂತ ಇಟ್ ಮಸ್ತ್ ಅಂಚಿ ಇಂಚು ಉಂಡು ಅವು ಪ್ರಶ್ನೆ ಪಡ್ ಬಟ್ ಸರ್ಕಾರ ಒಂಜಿ ನಿಯಮ ಉಂಡು ಆ BPL ಕಾರ್ಡ್ APL ಕಾರ್ಡ್ ಬತ್ತಿನಾಯಕ ಅವು ಆ ನಿಯಮ ಪ್ರಕಾರ ಪರಿಹಾರ ಕಾಸು ಕೊರಲಿ ನೆಟ್ ಈ ಕ್ಷೇತ್ರದ ಕೆಲಸ ಅಲ್ಪ ಕಾರ್ಮಿಕ ವಲಯದ ಈ ಕ್ಷೇತ್ರಕ್ಕೆ ಸೇರ್ಪಾದು ಅಸಂಘಟಿತ ವಲಯ ಅಂತ ಕನ್ಸಿಡರ್ ಮಾಡ್ತದೆ ಅಕಲಿಗೆ ವಿಶೇಷವಾದ ಪರಿಹಾರ ಕೊರಪಿನಂಚಿನ ಕ್ರಮವನ್ನು ವಿಸ್ತರಣೆ ಮಲ್ಪರಾಪಣ ಅಂದು ಒಂಜಿ ಚರ್ಚೆ ಮಲ್ಪಡು ರಡ್ನೆದಾದ ಇತ್ತೆ ಆರು ಪಂಡೆ ಇರತ್ತೆ ಈ ಗಂಗಾಧರ್ ಪಂಡೆ ಇರತ್ತೆ ನಮ್ಮ ಈ DC ಪನ್ ಲೆಕ್ಕ 50 ಜನ ಸೇರಿದು 100 ಜನ ಸೇರಿದು ಕೆಲಸ ಮಲ್ಪ ಆ ಥರ ಒಂದು ಸಂಘಟನೆ ಮಲ್ಪೋಲಿ ದಯಪಂಡ ಇತ್ತೆ ಆರು ಒಂಜಿ ಪಂಡೆ ಪಾತ್ರ ಪನ್ನೆ ಅನ್ನ ಉಪ್ಪಿವೆ ಲಾಕ್ಡೌನ್ ಇಡೀ ದೇಶ ಮಟ್ಟಕ್ಕೂ ಇಡೀ ರಾಜ್ಯ ಮಟ್ಟಕ್ಕೂ ಇಡೀ ಜಿಲ್ಲಾ ಮಟ್ಟಕ್ಕೂ ಪಾಡ್ರೆ ಬಲ್ಲಿ ಅವೇನು ನಮ್ಮ ಏರಿಯಾ ವೈಸ್ ಪಾಡು ಯಾಕೆ ಸ್ಥಳೀಯ ಆಡಳಿತಲು ಉಂಡು ಸ್ಥಳೀಯ ಆಡಳಿತ ಉದಾಹರಣೆಗೆ ಇತ್ತೆ ಮಂಗಳೂರು ಜಾಸ್ತಿ ಇತ್ತು ನನ್ನ ಮುಲ್ಕಿ ಪಾಡೋಡು ಯಾನು ಮುಲ್ಕಿಡು ದೈವ ಸೇವೆ ಮಲ್ಪನಾಂಡ ಆರಾಧನೆ ಅಲ್ಪ ಸ್ಥಳ ಆಡಳಿತ ಅವಿನ ಚೂರು ಪರಿಶೀಲನೆ ಮಾಡ್ತದೆ ಅಲ್ಪ ಜನ ಎತ್ತು ಸೇರೋಲಿಂದ ಆ ಕ್ಷೇತ್ರ ದೇಪಾಡ ಇಡೀ ಅರ್ಪನ್ ಲೆಕ್ಕ ಒರಿಯ ಜ್ವರ ಬತ್ತಿಕೊಂಡ 100 ಜನಕ್ಕೆ ಬರೆದು ಕೊರ್ಪಿನ ಅವು ವೈಜ್ಞಾನಿಕ ಅರ್ಥ ಅಂದೆ ಆ ಟೈಮಡು ಕೊರೋನಾ ಬತ್ತನ್ ಲಾಕ್ಡೌನ್ ಮಂತನು ಪೂರಕಲ ಐತೆ ಕಷ್ಟ ಬೇನೆ ಗೊತ್ತಾಂಡು ಆಂಡೈತೆ ಸ್ಥಳೀಯವಾದ ನಮ್ಮ ಸಾಮಾಜಿಕ ಅಂತರನು ಬೊಕ್ಕ ಸ್ಯಾನಿಟೈಸ್ ಮಲ್ತದ್ದು ಇಂಜೆಕ್ಷನ್ ಪುರ ಈ ಲಸಿಕೆಯನ್ನು ಗೆತ್ತೊಂದು ಮಲ್ಪನ ಒಂಜಿ ವಿಧಾನ ಅಂಡ ಐತೊಟ್ಟಿಗೆ ಆಡಳಿತಾತ್ಮಕವಾದ ಸ್ಥಳೀಯ ಸಂಸ್ಥೆಲು ಉಲ್ಲದೆ ಆಡಳಿತ ಸಂಸ್ಥೆ ಅಕ್ಕುಲು ಐತ ಒಂಜಿ ಜವಾಬ್ದಾರಿನ ತೂಂಡ ಮಾನಿಟರ್ ಮಲ್ಪನಂಚಿನ ಕೆಲಸ ಮಲ್ತನಂದ ಅಕ್ಕುಲು ಈ ಕ್ಷೇತ್ರಡು ದಾಲೆಜ್ಜಿ ಲಾಕ್ಡೌನ್ ಕೇಸ್ ಇಜ್ಜಿಂದ ದಾಯ ಹಾಕಲೆ ಮಲ್ಪರ ಬಿಟ್ರೆ ಅದಾಗ ಏನ ಬಂಡ ಬೇತೆ ಪೂರ ಜಾತಿಯಾಗಲೇ ಕೆಲಸ ಸಿಕ್ಕುಂಡಲ್ಪ ಪೂರ ಕಮ್ಯುನಿಟಿದಾಗ ಕೆಲಸ ಸಿಕ್ಕು ನಮ್ಮನಿತೆ ದಕ್ಷಿಣ ಕನ್ನಡ ಜಿಲ್ಲೆನೆ ಒಂಜಿ 10-15 ವಲಯದ ಮಲ್ಪೊಲ್ಲೈತೆ 10-15 ವಲಯ ತಾಲೂಕು ಮಟ್ಟದ ಒಂಜಿ ಕಮಿಟಿ ಮಲ್ಪನ ಇಡೀ ಜಿಲ್ಲೆಗೆ ದಾಯ ಪಾಡು ಅದು ಪಣ್ಯ ಅಂತ ಪ್ರಾಕ್ಟಿಕಲ್ ಅದು ಮಲ್ಪನಂಡ ಇತ್ತೆ ಆ ಒಂಜಿ ಇತ್ತೆ ಮಂಗಳೂರು ತಾಲೂಕು ಜಾಸ್ತಿ ಇತ್ತನಂದ ಬೆಳ್ತಂಗಡಿ ತಾಲೂಕು ಜಾಸ್ತಿ ದೈವಾರದ ಜೊತೊಂಡ ದೈವಾರದ ಈ ಆಡಂಬರದ ಸೇವೆ ಜೊತೊನ್ನತ್ತು ಮೂಲೋರ್ತಿ ಪೂರ್ವರ್ತಿ ಇಂಚವನ್ನ ದೈವಾರ ಆ ಇಂಚನ ಕೇಪುಲ ಪೂಟ್ಲ ತೋಡ ನೀರಿಡ್ಲ ಇತಿಹಾಸ ಆತನ ಬಂಗಾರದ ಮುಗೆ ಏರ್ದು ಆತನತ್ತು ಹಿರಿಯಾಕ್ಲ ಕಾಲು ಪಾಲದ ಮುಗೆ ಏರ್ದೆ ಆತನೆ ಇತ್ತ ಮಾತ್ರ ಅನುಕೂಲ ಉಂಟು ಮಾತ ಮಲ್ತೊಂಬೋತೀರ ಆಂಡ ನನ್ನ ಈ ಲಾಕ್ಡೌನ್ ಸಂದರ್ಭಡು ನಮಕ್ ಕಡಿಮೆ ಜನ ಅಗತ್ಯದ ಅಕ್ಲಿಯತ್ತು ಮಾತ್ರ ಉಳ್ಳೇರ ಅಕ್ಲಿಂದ ಆಡಂಬರದ ಸೇವೆ ಮಲ್ಪಂದೆ ಇತ್ತೆ ಒಂಜಿ ನಮ್ಮ ಕೊರೋನಾ ಮಲ್ಪನೆ ದುಂಬೆ ಇಂಚು ಅಂದ್ರೆ ಮಾತ ಕೂಡಲ ಗಾಂಡ್ ಗೌಜಿ 2 ಲಕ್ಷ 3 ಲಕ್ಷದ ಬೆಡಿ ಮಾರ್ದು ಅಟ್ಟಿ ಮಲ್ಲಿಗೆ ಬಡ ದುಡ್ಡುಂಡು ದೈವ ಖರ್ಚು ಮಲ್ಪೇರಿ ಆಡ ದೈವ ಇಂದಲ್ಲ ಕೇಂದ್ರ ಜಿಂದು ದೈವ ಆಡಂಬರದ ಸೇವೆಯನ್ನು ಕೇಂದ್ರ ದೈವ ಫಲಕ್ಕೆ ಏನ ಪಂಡ ನಿನ್ನ ಅಂತರಂಗದ ಭಕ್ತಿಯೇ ಮುಖ್ಯ ಭಕ್ತಿರಿ ಸೇವೆ ಕೊರಡು ಬೊಕ್ಕ ಕೊರ್ಪಡೇನೆ ಶುದ್ಧತೆ ಕೊರಲ ಭಯ ಭಕ್ತಿರ ಕೊರಲ ಅಂದ ದೈವ ಕೇಂದ್ರನೆ ಆ ಭಯಭಕ್ತಿಯ ಸೇವೆಯನ್ನು ಶುದ್ಧತೆ ಸೇವೆಯನ್ನು ಏತು ಜನ ಅಗತ್ಯಕ್ಕುಳ್ಳೇರ ಅವೇನು ಮತ್ತೆ ಒಟ್ಟು ಸೇರಿದು ಸಾಮಾಜಿಕ ಅಂತರ ದೀವೊಂದು ನೇಮ ಮಂತನಂಡ ಪೊರ್ಲು ದೈವಗಳ ಸಂದರ್ಭ ಮೂಳೀರ್ ಬಂಡ್ಪನಲ್ಕ ಏಪನಂಕ ಅವಕಾಶ ಉಂಟು ಆನಿ ಬಿಡಿ ಮರ್ದ ಮಲ್ಪಡೆ ಕಾಸ ಆನಿ ಮಲ್ಲಿಗೆ ಎತ್ಲ ಪಾಟೆ ಮಲ್ಲಿಗೆ ಕಾಸ ಅಕ್ಲೆಗ್ಲ ಬೇರೆ ಅಕುಲ ಬದುಕು ಜಾಮ್ಯಾನ ನನೊಂಜಿ ಬೊಕ್ಕೊಂಜಿ ಅಕುಲ ಬದುಕಟ್ ಅಂಡ ಈ ಸಂಕೀರ್ಣ ಸಂಕಷ್ಟ ಸಂದರ್ಭಗಳು ನಮ್ಮ ಕಟ್ಟುಕಟ್ಲೆದ ಸೇವೆ ಕ್ರಮ ಉಂಟು ಆ ಕಟ್ಟುಕಟ್ಲೆಡ ಅನ್ಲಾವೇನು ಮಲ್ತು ಆ ವಾಕಾರಣಗಳ ನಮ್ಗೆ ಮಾನಸಿಕವಾಯಿನ ಕ್ಲೈಬ್ಯತೆಗೆ ಬರದಲ್ಲ ಒಂಜಿ ಸಮಾಜ ನೋರಿಪುನ ಒಕ್ಕ ಕಟ್ಟಕ್ರಮನ ನೋರಿಪದ ಕಲಾವಿದರಿಗೆ ಒಂಜಿ ಆಸರೆ ಆಪನ ಕೆಲಸ ಮಲ್ಪೋಲಿ ಜೀವನ ನಡಪಡ ನೇಮ ಮನ್ಪಣ ಮುಗಿಂಜ ಸರ್ ಒಂಜಿ ನೇಮ ಅನ್ಪಣಕ್ಲಿಲ್ಲ ಇತ್ತೆ ಮಾತಾ ಕೊಡ್ಲ ನೇಮ ಮನ್ಪಣ ಜವಾಬ್ದಾರಿ ಬೇರೆ ಕುಟುಂಬದ ಯಜಮಾನ ಆದಿಪ್ಪು ಆತನ ಗ್ರಾಮ ದೇವದ ಚಾಕರಿ ಮನ್ಪ ಇರ್ತಾರ ಒಂಜಿ ಗುರಿಕಾರಿ ಗುತ್ತಿನಾರ ಆದಿಪ್ಪು ಆಕಲು ಒಂಜಿ ಮನ್ಪಡ ಕಡ್ಡಾಯವಾದ 2 ಡೋಸ್ ದೆತ್ತೊಂಡು ವ್ಯಾಕ್ಸಿನ್ ದೆತ್ತೊಂಡು ನನ್ಪಣ ಇಂಚಿನ ಐತೆ ಸರ್ಕಾರ ಇಂಚಿನ ನಿಬಂಧನೆ ಕೊನತಂಡ ಅವಿನ ನೇಮ ಮನ್ಪವನ ಅಕಲು 2 ವ್ಯಾಕ್ಸಿನ್ ದೆತ್ತೊಂಡಿ ಎಂದು ಇತ್ತೆ ಆರೋಗ್ಯ ಲೆಕ್ಕ ಇತ್ತಿನದವರ 2 ವ್ಯಾಕ್ಸಿನ್ ಹತ್ತು ನಾನು ಒಮ್ಮಿಕ್ರಣ ನನ್ನ 3 ಜನ ವ್ಯಾಕ್ಸಿನ್ ಡೋಸ್ ಉಂಡು 3 ಜನ ಡೋಸ್ ಬರ್ತದೆ ನಿತ್ತೆ ಆಯ್ನ 3 ಜನ ಡೋಸ್ ಬರ್ತದೆ ಅವು ಸುರುಕುದ ತೊನ್ನೆ ಆರೋಗ್ಯ ಇಲಾಖೆ 2ನೇದಕ್ಕ ನೆಕ್ ಪೊಲೀಸ್ ಇಲಾಖೆ ಕೊರ್ಪೇರಿ 5ಕ್ಕ ಒಂದು ಸರ್ಕಾರ ಬರ್ತದೆ ಬುಕ್ಕ ಜನಸಾಮಾನ್ಯರ ಕೊರ್ಪಣ ವ್ಯವಸ್ಥೆ ಮಲ್ಪೇರಿ ಅವೆಲ್ಲ ನಮ್ಮ ದೆತೊಂದು ಈ ಮಾಮಲ್ಲ ಮಾರಿ ಬರ್ಪಣಿನ ನಮ್ಮ ತಡೆಗಟ್ಟೊಂದು ಈ ದೈವಾರಾಧನೆಲ್ಲ ಇನ್ನು ಒಟ್ಟಿಗೆ ಮಂತೊಂದು ಉಂತಂದೆ ಸ್ಟಾಪ್ ಆವಂದೆ ಉಂತಂದೆ ಇನ್ನು ಮಂತೊಂದು ಪೋಂಡೆ ರವಿಶಣ್ಣ ಪಾತ್ರರಿಗೆ ಕರೆಗಾತ ನಮಸ್ಕಾರ ಏರು ಪಾತ್ರದಿಲ್ಲ ನಮಸ್ಕಾರ ಪ್ರಸನ್ನ ರವಿ ಪ್ರಸನ್ನಮ್ಮ ಬಲ್ಲೆಮ್ಮ ದಾದು ಗೊತ್ತುನೆ ಮತ್ತೆ ಕೊರೋನಾ ಅಂದು ಪನೊಂದುಲ್ಲ ಇರ್ಲೈತೆ ಒಂಜಿ ಸರ್ಕಾರದ ಅಂಗ ಅವಿಭಾಜ್ಯ ಅಂಗ ಅದು ಉಳ್ಳಾರು ತುಳು ಸಾಹಿತ್ಯ ಅಕಾಡೆಮಿದ
ಇನ್ನಿತ ಒಂಜಿ ಮಾಧ್ಯಮೋಡು ತೂನಗನಿಕ್ಲೆ ಗೊತ್ತಾಪುಂಡು ಹಾ ಮೇಕೆ ದಾಟು ಬಂದು ರಾಶಿ ರಾಶಿ ಜನ ಪ್ರತಿಭಟನೆ ಹೋರಾಟ ಮಂತೊಂದುರ್ಲೆ ಅಂದಂದೆ ನಮ್ಮ ಸರ್ಕಾರ ಹ್ಮ್ ತಾಕತಿತ್ತನ ಮುಕ್ಲೇಗಿಲ್ಲ ಸೆಕ್ಷನ್ ಪಾಡ್ದು ಉಲಾಯಿ ಪಾಡೋಡು ಖಾಲಿ ಜನಸಾಮಾನ್ಯರೇ ಗತ್ತು ಖಾಲಿ ಮುಕ್ಕಲು ಪಾತೆರುಂದುಲ್ಲೇರ ಅಕಲಿನ ಬೀದಿ ನಾಟಕ ಅವು ನಾಟಕ ಒಂದು ನಾಟಕ ಅಂತ ಸಾಮಾನ್ಯ ಜನಕುಲು ಮೂಲ ಕುಡ್ಲೋಡು ಪೋನಾಗ ನಮಕ್ ಕೇಸ್ ಪಾಡೊಂದುಲ್ಲೇರು ಪಾಪ ಅಂಗಡಿ ಓಪನ್ ಮಂತಿನಕಲ್ನ ಟ್ರೇಡ್ ಲೈಸೆನ್ಸ್ ಬಂದು ಅಂತೊಂದುಲ್ಲೇರು ನಮ್ಮ ಮುಲ್ತ MLA ನಕುಲು ಪಾತೆರೊಂದಿಜ್ಜೇರು ನಿಕುಲ್ ಪನ್ಲಕನೆ ನಮಕ್ ಇಡೀ ರಾಜ್ಯದ ಬುಡ್ಚಿ ಇತ್ತೆ ಕೋಲ ನೇಮ ಪನ್ಪುನ್ ನಿಕುಲ್ ಪಂಡರ್ ಅಲ್ಪ 5 ಜನ ಸೇರಲು 1 ಜನ ರೂಲ್ಸ್ ಪ್ರಕಾರ ಅಂತ ದೈವದ ಬನ್ನಾಗ ಇತ್ತೆ ಒಂಜಿ ಎಂಕಲಿನ ಊರ್ದೊಂಜಿ ಮಾಕಾಳಿ ಜಾತ್ರೆ ಬನ್ಕ ಮಾಕಾಳಿ ಜಾತ್ರೆ ಬನ್ನಾಗ ಆ ಊರ್ದಕ್ಲೆಗ್ಲ ಮಾತೆರೆಗ್ಲ ಬರ್ಪುಣ ಎಂಕ್ಲೆಗಡೆ ಪೋಡು ಅನ್ಪುನ ವಾ 5 ಜನ 100 ಜನ ಸೆಲೆಕ್ಟ್ ಮಂತದ ನಿಕುಲ್ ಬಲೆ ಬನ್ರೆ ಆಪುಜಿ ಅಪಗದದ ಮನ್ಪುಡು ರೂಲ್ಸ್ ರೆಗ್ಯುಲೇಷನ್ ತೂವೋಡು ಎಂಚ ಅಂತರನ ಸ್ಯಾನಿಟೈಸೇಷನ್ ಮಾಸ್ಕ ಪೂರ ತೂವೋಡು 2020 ಬನ್ನಾಗ ನಮಕೈತ ಗೊತ್ತಿತ್ತಿಜ್ಜಿ ಎಂಚಿನ ಅಂದ್ ವೈರಸ್ ಪನ್ನ ಇತ್ತೆ ಮಾತೆರೆಗ್ಲ ಅರ್ಥ ಆತುಂಡು ವ್ಯಾಕ್ಸಿನ್ ದೇತೊಂದ ಇಮ್ಯುನಿಟಿ ಜಾಸ್ತಿ ಆತುಂಡು ಕೋವಿಡ್ ಸೈಪುನ ಸಂಖ್ಯೆ ಕಡಿಮೆ ಆತುಂಡು ನಮ್ಮ ಹಾರ್ಟ್ ಅಟ್ಯಾಕ್ ಸೈಪುನ ಸಂಖ್ಯೆ ಜಾಸ್ತಿ ಆತುಂಡು ಜವನೇರು ಕೋವಿಡ್ ಖಂಡಿತ ಕಡಿಮೆ ಆತುಂಡು ಇತ್ತೆ ಅಂದ್ 100% ಲೆಕ್ಕಾಚಾರದೆ ಪೂಲೆ ಹಾಸ್ಪಿಟಲ್ ಇಡು ನಮ್ಮ ಕುಡ್ಲೋಡು ಏತ್ ಜವನಿಯರು ಸೈದೇರಂತೂಲೆ ಹಾರ್ಟ್ ಅಟ್ಯಾಕ್ ಇಡು ಖಾಲಿ ವೈರಸ್ ದೈತಿ ಒಮಿಕ್ರಾನ್ ಪನ್ಪುನ ತಜ್ಞರ್ಲ ಪನ್ಪುನ ಐತಾ ಒಂದು ಜಾಸ್ತಿ ಇಜ್ಜಿ ಪವರ್ ಮೈಲ್ಡ್ ಪವರ್ ಫ್ಲೂ ಜ್ವರ ನಮಕ್ ಮಾತೆರೆಗ್ಲ ಪಗರುಂಡು ನಮಕ್ ಅಂಚನೆ ಒಂದು ಫಾಸ್ಟ್ ಪಗರು ನತ್ತಂದ ಇಫೆಕ್ಟ್ ದಾಲ ಇಜ್ಜಿ ಕೋಡಿಯರ ದಾಲ ಇಜ್ಜಿ ದುಂಬು ಕಷಾಯಡೆ ಬದುಕಿನ ಕುಲು ನಮ ಆ ಸರ್ಕಾರ ಪನ್ನೇನ್ ಮಾತೆಲ್ಲ ನಮಕ್ ಎಂಡೋನ ಆಂಡ ಒಡೆಗ ಹಾಪುಂಡು ಇಡೀ ಮಾರ್ಗ ಬದಿಟ್ಟು ಮಾತ ಜನ ಇತ್ತೆ ತೂಲೆ ಒಂದು ಕರ್ಫ್ಯೂ ಪಂಡೇರು ಇಡೀ ತಿರ್ಗೊಂದುಲ್ಲೇರು ತರಕಾರಿ ಮೀನ್ ಚಿಕನ್ ಮಟನ್ ಅಲ್ಪ ಬರ್ಪೂಜ ವೈರಸ್ ಈ ಕುಂಟು ಶಾಪ್ ದಕ್ಲೆ ಪಾಪ ಈ ಟೈಲರ್ ಶಾಪ್ ದಕ್ಲೆ ಈ ಜ್ಯುವೆಲ್ಲರಿ ಶಾಪ್ ದಕ್ಲೆ ಈ ನೇಮ ಕೋಲಂ ಅನ್ಪುನಕ್ಲೆ ಮೂಲ ಮಾತ್ರ ವೈರಸ್ ಉಂದೇನು ನಮ್ಮ ಪ್ರಸನ್ನಮ್ಮ ಈ ಪೂರ ವಿಷಯ ಮಾತಿರಗ್ಲಿತ್ತೆ ಗೊತ್ತುಂಡು ಈರ್ನ ಬೇನೆ ಯಾನು ಬೆತೆ ಬೆತೆ ಮಾಧ್ಯಮ ಸಂದೇಶ ಕಡಪುಂಡಿನ ತೂತೇನು ತೂತೇನು ಬಾರಿ ಕಾಳಜಿ ಉಂಡಿರಿ ಇತ್ತೆ ನಮ್ಮ ಈ ಒಂಜಿ ಒಂಜಿ ಸೂತ್ರದ ಅಡಿಟ್ಟು ಪಾತಿರೋದಿಲ್ಲ ಪ್ರಸನ್ನಮ್ಮ ದಾದಗೆಂಡ ಈರ ಐಕೊಂಜಿ ಬತ್ತಾರೆ ಸರಿ ಬತ್ತಾರೆ ಈರ್ನ ಬಣ್ಣ ಪಾತಿರಲ್ಲ ಸರಿ ಪ್ರತಿಯೊರಿಗೂ ಎಂಕಲ್ನ ದೈವನು ತೋಡು ಅನ್ಪನ ಆಸೆ ಉಂಡು ಪ್ರತಿಯೊಬ್ಬರಿಗೂ ದೈವಡ ಗಂಧ ಮುಳ್ಳಿದ್ರು ಅನ್ಪನ ಮನಸ್ಸುಂಡು ನಿಗಳು ಐವನೂದು ಬಾಡಿ ಎರಡು ಎಂಚ ಐಕು ವಾ ರೀತಿ ಮಲ್ಪೊಲಿ ಪಣಪುನ ಅವೇನು ಐಕಲ ಒಂಜಿ ಸಾಧಿನ ಆಡುಡು ಇತ್ತ ತೂಲೆಗೆ ಅಕ್ಕ ಯಾನ್ ಮಲಮಲ್ಲ ಕ್ಷೇತ್ರ ಕೆಲವು ನೇಮಗಟ್ಟ ಸಂದರ್ಭಡು ಹೊರ ಗಗ್ಗರ್ದಿನೋ ಪೂರ್ತಿ ಜನ ಐದು ಕಮಲದಲ್ಲಿ ಕಾಂಡವರ ಜನ ನಡು ಏರ್ಲಜ್ಜಿ ನಡು ಕಾಲಿ ಚಾಕಿರ್ದಾಗಲು ಮಾತ್ರ ಯಾನು ಪನ್ಪುನೆ ಈ ಸಂದರ್ಭಡು ಅವೇನು ಸರತಿ ಸಾಲ್ಡ್ ಜನಕುಲು ಗೇನೊಗದೆತ್ತೊಂದು ಸಾಮಾಜಿಕ ಅಂತರ ದಿಡ್ಡೊಂದು ಎಂಚಿನ ನಿಕಲು ಕ್ಯೂ ಸಿಸ್ಟಮ್ ಒಂದು ಬಂದ್ಪೇರತ್ತ ಈ ರೀತಿಡ್ ಆ ನೂದು ಜನಕುಲು ಪಂಡ ಐತ ಉದ್ದೇಶ ನಮಕ್ ಎಂಜ ಪರಕೆ ಸಂದಾವಡು ಅನ್ಪಿ ಬಾತೆರುಂಡ ತಂಜಿ ಅಂಚತ್ ನಮಕ್ ಈ ಒಂದಿನ ಗೌರವಿಸಬಾರ್ದು ಓಯನ ಆ ಕಟ್ಟುನಿಟ್ಟನು ಅತ್ತಂಡ ಎಂಚಿನ ಸರ್ಕಾರದ ಕಾನೂನನ್ನು ಗೌರವಿಸಾದ ನಮಕ್ ಅವು ತಟ್ಟೆಲ್ಲ ಸಾಧ್ಯತೆ ಉಂಡು ಪಣಪಿನ ಭಯತೊಟ್ಟಿಗೆ ನಮ್ಮವೇನು ಭಕ್ತಿನ ನಮ್ಮ ಕಟ್ಟಕ್ರಮ ಮಲ್ತಂಡೆ ಎಂಚ ಪ್ರಸನ್ನಮ್ಮ 100% ಮನ್ಪೋಡು ಆಂಡ ಕಾನೂನು ಮನ್ಪುನಕುಲು ಫಸ್ಟ್ ಆದೇಶ ಪಾಲನೆ ಮನ್ಪೋಡು ಯಾನು ತಪ್ಪು ಮಲ್ಪುನು ಮೂಲು ಯಾನು ಒರಿಯಾಗ ಪನ್ಪುನ ಅಧಿಕಾರ ಎಂಕಿಜ್ಜಿ ನಮನೆ ತಪ್ಪು ಮಂತೊಂದುಲ್ಲ ನಮನೆ ಹೋರಾಟ ಮಂತೊಂದುಲ್ಲ ನಮ ಒಂಜಿ ಕಡೆಟ್ ಹೋರಾಟ ಮನ್ಪುನ್ ಪಗೆಲ್ ನಮಕ್ ಕೇನ್ನ ಕುಲಿಜ್ಜೇರು ಜನಸಾಮಾನ್ಯರಿಗೆ ಮಾತ್ರ ಒಂದೊಂದು ಮನ್ಪುನ ತೀರು ನೇಮ ಕೋಲದ ಪಂಡರ್ ಒಂಜಿ ಕಡೆಟ್ ಕೋಲ ದೈವ ಮನ್ಪುನಲ್ಪ ಅಲ್ಪ ಸಂಘಟಕರಿ ಸರಿ ಇತ್ತನ ಮಾತಲ ಸರಿ ಮನ್ಪೋಲಿ ಯಾನಿರೆಗ್ ಪನೊಂದುಲ್ಲೆ ಪಡುಗುಳಿಗ ಜನ ಒಂಜಿ ಕ್ಷೇತ್ರ ಪೋತೆ ಇತ್ತೆಲ್ಲ ನೆನಪುದಿ ಒಂದುಲ್ಲೆ ಅಲ್ಪ ಒಂಜಿ ಖಾಲಿ ರಟ್ಟಿಡು ಬರೆತಿರು ಮೂಲು ಮೊಬೈಲ್ ಏರ್ಲ ಯೂಸ್ ಮನ್ಪೆರೆ ಬಲ್ಲಿಂದ್ ಆ ಒಂಜಿ ಗಗ್ಗರ ದೀಪುನ ಟೈಮ್ ಏತ್ ಸೈಲೆಂಟ್ ಪಂಡ ಒಂಜಿ ಶಬ್ದ ಅಲ್ಪ ಬರ್ಪುಜಿ ಮೊಬೈಲ್ ಓಲ ಅಂಡ್ ಅಂಚನೆ ಮಾತ ಕಡೆಟ್ ದಾಯ ಆಪುಜಿ ಮಾಕಾಳಿ ಕೋಲ ಅನ್ನಗ ಕೊಂಚಡ್ಡೆ ಎಂಕ್ ಬೇಜಾರಂಡ್ ಎಂಕುಲ ತಡ್ಡಿಯೋಗು ಕೈ ಮುಗಿಯರೆ ಪೋಡಿಯೋ ಮಾಕಾಳಿನ ಒಂದೇಟ್ ಈ ಜವನೇರು ಬತ್ತದು ಮೊಬೈಲ್ ಪತ್ತೊಂದು ಮುಟ್ಟುಡು ಮಿತ್ತದು ಕುಲ್ಲುನಗಲ ನಮ್ಮ ಏರ್ಲ ಪನ್ಪುಜ ಬನ್ನಾಗ ಒಂದು ಒಡೆಗೆ ಎತ್ತುಂಡ ನಮ್ಮ
ಭಾರಿ ಬೇಜಾರದ ಸಂಗತಿ. ಈ ಬಗೆಟ್ ವೈಯಕ್ತಿಕ ಜಾಗೃತಿ ಆವಡು ಈ ಬಗೆಟ್ ವೈಯಕ್ತಿಕ ಜಾಗೃತಿ ಆವಡು ನಮ್ಮ ಕಟ್ಟುನಿಟ್ಟ ಅದು ದೂರದಿ ಓಡಿ ಭಾರಿ ಬೇಜಾರು ಹಾಕೊಂಡು ಪ್ರತಿ ಒರೆಲ್ಲ ದೈವನು ಡೈರೆಕ್ಟ್ ತಗೊಂಡಿಜ್ಜೇರು ಮಾತೆಲ್ಲ ಮೊಬೈಲ್ ತಗೊಂಡುಲ್ಲೇರು ಒಂಜಿ ಕಡೆಗೆ ಸ್ಟ್ರಿಕ್ಟ್ ಮನ್ಪುಲೆ ಸಂಘಟಕರು ಅನೌನ್ಸ್ಮೆಂಟ್ ಮನ್ಪುಲೆ ಎಂಕುಲ್ ಅಂಚಿನಕುಲ್ ಬರ್ಪದೆ ಎತ್ತು ಮೊಬೈಲ್ ಎತ್ತು ನೆಲಕ್ ದರ್ಪು ಅಡೆಗೆ ವನ್ಪುನಿಯಾನ್ ಈ ದೈವನು ಪೂರ ದಾಯಿಗಿಂಚ ಮಂತೊಂದುಲ್ಲೇರು ಮಾತೆರೆಗ್ಲ ಸಸರ ಅವಂದುಲ್ಲ ನಮಕ್ ಬೇಜಾರ ಅವನು ಈರೊಂಜಿ ಸಂಗತಿ ಮಲ್ಪುಲೆ ಈ ರೀತಿಯ ಆ ಕ್ಷೇತ್ರ ಬಂಡರ ಗೊಂಚಾಡಿದ ಅವಲ್ಬೋದು ಕಮಿಟಿಡ ಇರು ರಿಕ್ವೆಸ್ಟ್ ಮಲ್ಪುಲೆ ವಿನಂತಿ ಮಲ್ಪುಲೆ ಈ ಸರ್ತಿ ನಿಗುಲು ಕಡಾಖಂಡಿತವಾದ ಮೊಬೈಲ್ ನಿಷೇಧ ಶೂಟಿಂಗ್ ಮಲ್ಪರಿತ್ತ ಕಮಿಟಿ ಹಿಡಿದು ಶೂಟಿಂಗ್ ಒಂಜಿ ಮಲ್ಪುಲೆ ಬಣ್ಪನೇನು ಪಾಡ್ಲೆ ತೊಗ ಹಿರಿಯಡ್ದ ಆರಂಭ ಅವಡ ಒಂಜಿ ಕ್ರಾಂತಿ ಅಂದೆ ಸೊಲ್ಮೇಲು ಭಾರಿ ಕಾಳಜಿ ಪ್ರಸನ್ನ ಸರ್ ಆರ್ನಂಜಿ ಪಾತೆರಗು ದಾದ ಬಣ್ಪರಿ ಕೊಡಿಯಾಡಿದೆ ಇದು ಬೆನಿಪುನಗ್ಲಿನ ಬಗ್ಗೆ ನಮ್ಮ ಕೊಡಿಯಾಡಿದ ದೈವ ನರ್ತಕರೆ ಚಾಕಿರ್ದಕ್ಲ ವಿಷಯ ನಾವು ಪಾತ್ರೊಂದುಲ್ಲ ಆಯ್ನ ನೋಡಿಟ್ಟು ನಮ್ಮ ಕಟ್ಟುಕಟ್ಲೆ ತಪ್ಪ ಅಜೆ ತತ್ತೊಂದುಲೇನೆ ಅವು ಸತ್ಯ ಒಪ್ಪಡ ಅವು ಖಂಡಿತ ಬತ್ಲ ಅಂತೆ ಇನಿ ಈ ದೈವ ನರ್ತನ ಮನ್ಪುನಕ್ಲೇನ ಕಣ್ಣೀರ್ನ ಒರೆಸಿನ ಬೇರೆ ಮಂತೊಂದುಲ್ಲೇರಿ ಅವು ಪ್ರಶ್ನೆ ಪುಟ್ಟದ ನಿಂತೆ ದಮಡ ಅನೇಕ ವರ್ಷದ ಬುಕ್ಕ ಎಂಚಿನ ಒಂಜಿ ಬೇನಾವಡು ಈತ ಒರಿಯಾಗ ಈತ ದೈವದ ಚಾಕ್ರಿ ಅವಳು ಮಲ್ತೊಂದುಲ್ಲೆ ಆಗ ದಾನ ಕಾರ್ಗ ತಾಗಂಡು ಆತನ ಆಯನ ಆರೋಗ್ಯದ ಅದನ್ನ ಸಮಸ್ಯೆ ಅಂಡಿ ಅವನ್ ಏರಡು ಬೋತ್ ಪನ್ಪುನು ಒಂದು ಪ್ರಶ್ನೆ ನಮ್ಮಡ ಮೂಡೊಂದುಲ್ಲ ಏನ ಅವಾಗ ಆ ಪ್ರಶ್ನೆ ಉತ್ತರ ಕೊಡೋದು ಕರಿನ ಕಾಲಟು ಇಂಚಿನ ಕೊರೋನಾ ಬತ್ತಿತ್ತದೆ ಅವಾಗ ತಿನ್ನರ ಬಂಗಾಂಡದಾಂಡೆ ಈ ಸಾಹಿತ್ಯ ಅಕಾಡೆಮಿ ಅಂದಿತ್ತಲ್ಲ ಈ ದೈವ ನರ್ತಕರಿನ ಮಾತಾರೆಲ್ಲ ಒಂಜಿ ಕಲಾವಿದರಿಂದ ಗೆತ್ತು ಅಂತ ಇರೆ ಆಗ್ಲಿನ ಪರಿಗಣನೆ ಮಲ್ತೊಂದು ಆಗ್ಲಿಗೆ ಒಂಜಿ ಕಿಟ್ಟು ಕೊರ್ಪುನ ಆತನ ಒಂಜಿ 2,000 ಅರ್ಜಿ ಪಡ್ನಂಚಿನ ವ್ಯವಸ್ಥೆ ಮಾಡ್ತಾನೆ ಆ 2,000 ಇಡೀ ವರ್ಷದ ದಿನ ಕರೆಂಡ್ ಹಾಕ್ಲಿನ ಇಚ್ಚಿ ಅಪಗಂಡ ಈ ಮುಕ್ಲಿನ ಬೇಲೆನ ತಿದ್ದು ನಂಚಿನ ಒಂಜಿ ವ್ಯವಸ್ಥೆ ಅವಡತ ಇದು ಈ ಸಮುದಾಯ 14 ವರ್ಗದಾಗ್ಲಾದಪ್ಪ ಅದನ್ನ ದೈವ ನರ್ತನ ಬಹಳ ಹೊತ್ತು ಏರುಲೈನ ಬಂಟ ನಮ್ಮ ದೈವದ ನರ್ತನ ಮನ್ಪುನಕ್ಲೆ ಹೆಚ್ಚಾದುಲೈನ ಅಪಗಂಡ ಮುಕ್ಲೆಗೆ ಒಂಜಿ ಸಾಮಾಜಿಕವಾಗಿ ನಂಚಿನ ಒಂಜಿ ಭದ್ರತೆ ಅಯ್ನೊಟ್ಟಿಗೆ ಒಂಜಿ ಆರೋಗ್ಯ ರಕ್ಷೆ ಎಲ್ಲ ಕೂಡ ಒಂಜಿ ನಮ್ಮ ಒಂಜಿ ಇನ್ಶೂರೆನ್ಸ್ ಪಂಡ ಜೀವ ವಿಮೆ ಇಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಕೊರ್ನದಿತ್ತಿನ ಇತ್ತೆ ಕರಿನಡೆಂಗ್ಲಿನ ಸಮುದಾಯನ ಒಂಜಿ ರಮೇಶ್ ಅಣ್ಣೆ ಅನ್ಪುನಾರು ಆರ್ ದೈವನೇ ಆರ್ನ ಜೀವ ದೈವ ಕಟ್ಟದೆ ಆರು ಜೀವನ ಮಲ್ಪುನಾರು ಆರಿಗೆ ಬೇತೆ ಊಲ ಆರಿಗೆ ಅಲ್ಪಡ್ತೆ ಬೇತೆ ಆದಾಯ ಬರ್ಪುನ ಅಂಚಿನ ವ್ಯವಸ್ಥೆ ಲೇಚಿ ಅವಾಗ ಅಕ್ಲಿನ ಜೀವನಗೆ ಬೇತೆದಾದ ರಕ್ಷಣೆ ಉಂಡು ಆರ್ನ ಬಿಡಿದ ಜೋಕ್ಲಿಗೆ ಏರು ರಕ್ಷಣೆ ಉಂಡಿತ್ತೆ ಅವಾಗ ಅಕ್ಲಿಗೆ ಒಂಜಿ ಒಬ್ಬ ಒಂಜಿ ಜೀವ ವಿಮೆ ಇತ್ತುದೊಂದಿತ್ತಂಡ ಆರ್ನ ಬಿಡಿದ ಜೋಕ್ಲಲ್ಲ ಇತ್ತು ಒಂಜಿ ನೆಮ್ಮದಿ ಜೀವನ ಕರ್ತೋರಿದ್ದು ಆಂಡ ಇತ್ತೆ ದೆನ್ನು ಪನ್ಪುನಕ್ಲೆ ಏರಡ ಅಂದೆ ಐಕ್ಕು ಬೋಡತೆ ಯಾಮನ್ಪುನ ಈನ ಮಂಡ ಒಂಜಿ ಸರ್ಕಾರ ಮಟ್ಟಡ್ದು ಒಂಜಿ ರೀತಿಯ ಒಂಜಿ ದೈವಾರಾಧನೆದ ಈ 14 ಸಮುದಾಯ ಏರುಲ್ಲೇರು ಅಕ್ಲೆನ ಮಾತೆರ್ನ ಬುಲಿಪುನ ಒಂಜಿ ಒರೆಸುನಂಚಿನ ಒಂಜಿ ಅಕಾಡೆಮಿಯ ಆತನ ಇಕ್ಕೊಂಜಿ ಬೋಡೈನ ಒಂಜಿ ಗತ್ತದ ಒಂಜಿ ಕಮಿಟಿ ಆತ ಸಮಿತಿ ಹೆಂಚಿನ ಉಂಡ ಅವು ಬೋಡು ಅನ್ಪುಣೇನೆ ಸರ್ಕಾರ ಒತ್ತಿ ಹಿಡ್ದು ಇನಿ ಅವು ಸಮಸ್ಯೆ ಆತನ ನಮ್ಮ ಕವಲು ದೈವಾರಾಧನೆಗೆ ಒಂದು ಬಟ್ ಈ ದೈವಾರಾಧನೆಗೆ ಪರಂಪರೆ ಐದು ಒರಿಪಾವಡೇನೆ ನಮ್ಮ ಆದ್ಯ ಕರ್ತವ್ಯ ಏನಿತ್ತು ಕಡಾರು ಬಂಡೇರು ನಮ್ಮ ಜಿಲ್ಲಾಧಿಕಾರಿ ಕಾಲ ಎಡ್ತು ಬತ್ತಿನಂಚಿನ ಒಂಜಿ ನಿಯಮಾವಳಿ ಇಟ್ಟು ಧಾರ್ಮಿಕ ಕ್ಷೇತ್ರಕ್ಕೂ ಪೋವಲಿ ಆಂಡ ಓಲ ಸೇವಾ ಇರಬಲ್ಲಿ ಅಂದೆ ಅಲ್ಪ ಓಲಾಂಡಲ ನಮ್ಮ ದೈವದ ಕೊಡಿಯಾಡಿ ಅರ್ಪಣ ದೈವದ ಬಗ್ಗೆ ಓಲಾಂಡ ಪ್ರಸ್ತಾಪ ಆತನ ಓಲಾತಿಜಿ ದಾಯಗಾತಿಜಿ ಪಂಡ ದೈವದ ಬಗ್ಗೆ ಏರು ನಿಯಮಾವಳಿ ಪಟ್ಟಿ ಮಲ್ತೀರಿ ಅಕ್ಲಿಗೆ ಐನಿನ ಬಗ್ಗೆ ಅರಿವು ಬತ್ತೀಜಿ ಈ ಅರಿವು ಮುಟ್ಟವನಕ್ಲ ಬೇಲೆ ಏರು ಮಲ್ಪೋಡು ಸರ್ಕಾರದ ಪ್ರತಿನಿಧಿ ಸರ್ಕಾರದ ಏರೆಲ್ಲ ಎತ್ತ ಹೊಡತಾಡೆಗೆ ಅಪಗಂಡ ಆ ಒಂಜಿ ವಿಷಯ ನಮಗೆ ಗೆತೊಂದು ಐನ ಇಂಚ ನಮ್ಮ ಈ ಬುಳಿಪ ಹೊಡ ಈ ಕಾರ್ಯಕ್ರಮ ಏನ ಐಕೋಸ್ಕರನೆ ಮಲ್ತೋದುಳ್ಳೆ ನಿಜವಾದ ಯಾನ ಸಾಹಿತ್ಯಿಕವಾಯಿನ ಚಿತ್ತನಾಂಗ ಕನ್ನಡ ಸರ್ತಿ ಯಾನು ದಾದ ಮಲ್ತೆ ಕೆಂಡ ಯಾನು ಮಲ್ತಿನಿಂದ ಎಂಗ್ಲ ಅಕಾಡೆಮಿದ ಸದಸ್ಯರು ನಂಗೆ ಸಹಕಾರ ಕೊಡ್ತೇವೆ ನಿಕುಲ್ಲ ಬತ್ತಾಯ್ತೊಟ್ಟಿಗೆ ಬೆಂಬಲ ನಿಕುಲ್ಲ ಎಂಗ್ಲೊಟ್ಟಿಗೆ ಕೈ ಜೋಡಿಸಿದರೆ ಅಂಚಾದ ಒಂಜಾತ ಕಲಾವಿದರಿಗೆ ಮಲ್ಲತ್ 101% ಅನ್ಲ ಆಗ್ಲಿಗೆ ನಮ್ಗೆ ಅನುಕೂಲ ಮಲ್ಪರೆ ಆತನ ಇರ್ಬಂಡ್ ಅಂಚಿತ್ತಿನ ನಮ್ಮ ಮಾರೂರು ರಮೇಶ್ ಅಣ್ಣ ಅಂದೆ ಏನಡ್ದು ಏತು ಸಾಧ್ಯತೆ ಉಂಡು ಅವೇನು ನಮ್ಮದು ಶಕ್ತಿ ಮೀರ್ದು ನಮ್ಮ ಮಲ್ಪೆರೆ ಅಕ್ಲಿಗೆ ಸಹಕಾರ ಮಲ್ತದಾಯಕಂಡ ಅರ್ನ ಅಪ್ಪೆನ ಕಣ ನೀರು ತುನಗೆ ಇಂಕ ಬಾರಿ ಬೇಜಾರತನ ಕಟ್ಟ ಕಡೆಗೆ ಏನೊಂಜಿ ಸ್ವಂತ ಒಂಜಿ ಮೆಗ್ಯನ ಫಲಯನ ಒಂಜಿ ಸಂಬಂಧದ ಲೆಕ್ಕ ಯಾನ ಮರಣ ಏನು ಬುಡುಕೊಡ್ತು ಕೊರಪುನ ಅವನ ಇಲ್ಲಡೆ ಎತ್ತವನವರೆ ಮುಟ್ಟೋಗಲ ಉಚಿತದ ವ್ಯವಸ್ಥೆದಾದುಂಡು ಅವೇನು ಮಲ್ಪುನಂಚಿತ್ತನ ಕೆಲಸ ಸತ್ಯುಳು ನಮ್ಮಡ ಮಲ್ಪರೆ ಆಂಡ ಈ ತುಡಿತ ನಮ್ಮ ಸರಕಾರಕ್ಕೆ ಉದಯನ ತೆರಿಪಾವನಂಚಿತ್ತನ ಕೆಲಸ ನಮ್ಮ ಸರಕಾರ ನಾವಡು ಜಿಲ್ಲಾಡಳಿತ ನಾವಡು ದೂರ್ನತ್ ಈ ಜವಾಬ್ದಾರಿ ನಮನೇ ದೆತ್ತೋನುಗ ಕುಳ್ಳದಿನಿ ನಮನೇ ದೆತ್ತೋನುಗ ಈ ಪಾತ್ರಗತೆ ಜನಕ್ಲಿಡ್ದ ಅದ ಅಭಿಪ್ರಾಯ ಬರ್ಕೊಂಡು ಇಲ್ಲಿ ಪ್ರಸನ್ನ ರವಿ ಅಭಿಪ್ರಾಯ ಬಂಡೇರು ಗಂಗಾಧರ ಪೂಜಾರಿ ಅಭಿಪ್ರಾಯ ಬಂಡೇರು ಅನಂತ ಮುಂಡಾಜಿ ಅಭಿಪ್ರಾಯ ಬಂಡೇರು ಈಚೆ ಬೆತೆ ಬೆತೆ ಕುಲ್ ಬಂಡಿನ ಚಿತ್ತನ ಅಭಿಪ್ರಾಯಗಳೇನು
ನಮ್ಮ ಒಂಜಿ ಅಭಿಪ್ರಾಯ ಕ್ರೋಢೀಕರಣ ಮಾಡ್ತದೆ ನಮ್ಮ DC ಒಂಜಿ ಬೇಡಿಕೆ ದಿಕ್ಕ ಅಂದೆ ಸೀಮಿತ ವ್ಯಕ್ತಿನಕುಲು ಸೇರಿದೆ ಪಂಡ ಪ್ರತಿನಿಧಿನಕ್ಲಿನ ಕುಳ್ಳಾದೆ ಒಂಜಿ ಸಭೆ ಲೆಪ್ಪಲೆ ಸರಕಾರದ ಕಾನೂನು ಕಟ್ಲಿನ ಪಾಲಿಸದು ಒಂದೇನೆ ವಾ ರೀತಿ ಕೊನವಲಿ ಪಂಡ್ಪುನವೇನು ಈ ಸಭೆ ಲೆಪ್ಪಲೆ ಬಣ್ಣದ ಕೇಂದ್ರದ ನಮ್ಮ ಭಿನ್ನಪ ಮಲ್ಪುಗ ಅರಿಕೆ ಮಲ್ಪುಗ ಮುಂದೇನ ಅವಳು ಸಭೆಯಲ್ಲಿ ಇರ್ತದೆ ಐತ ವಿಚಾರ ಸರ್ಕಾರಕ್ಕೆ ಎತ್ತವನ ಚಿತ್ರಗಳು ಎಂಕ್ ಭಾರಿ ಖುಷಿದಾದ ಗೆಂಡ DC ಕಾಳಜಿದ ಅಂತಿನಾರತ್ತೆ ನಮ್ಮ ಗೆಡ್ಡ ಅಭಿಪ್ರಾಯ ಉಂಟು ದೈವಾರಾಧನೆಗೆ ಆಸಕ್ತಿ ಉಂಟು ಅವು ಗೊತ್ತಿತ್ತಿನಟ್ಟು ಹೋಗ್ತಾರೆ ಈ ಒಂಜಿ ಹೆಜ್ಜೆಗೆ ಅನ್ನು ಕೈದಿತ್ತೇನೆ ದುಂಬರತ್ತೀನಿ ಅವು ಎಂಡ ಆ ಒಂಜಿ ಸಂಬಂಧ ಇತ್ತಿನಟ್ಟು ಆರ್ನ ಬಗ್ಗೆ ಒಂಜಿ ಗೊತ್ತಿತ್ತಿನಟ್ಟೆ ಆನ ಒಂಜಿನಕ್ಕೆ ಹೆಜ್ಜೆ ದಿತ್ತೆ ಅಂಚ ಮಾಡಿದೆ ನಮಿತ ಓವು ಇತ್ತೆ ಮಲ್ಪೊಡಿದೆ ಈ ಕೆಲಸ ಅಂಚನೆ ಕೊರೋನಾದ ಕರ್ಫ್ಯೂ ಬರ್ತದೆ ರಾತ್ರಿ ಗೊತ್ತರು ಕರ್ಫ್ಯೂ 10 ಗಂಟೆ 5 ಗಂಟೆ ಕರ್ಫ್ಯೂ ಬೊಕ್ಕ ವಾರಂತಿ ಎಲ್ಲ ಕರ್ಫ್ಯೂ ಬರ್ತದೆ ಈ ಪೊರ್ತುಲ್ಲ ನಮಕ್ ಕೊಂಚ ಅವಕಾಶ ಮಲ್ತು ಕೊರಿಯರ್ ನಿಂತಂಡ ಈ ಬಂಜಿದ ಬಡವ ಕಟ್ಟನಂಚಿನ ಈ ದೈವದ ಕೊಡಿಯಡೆ ಬೆನ್ಪುನಕ್ಲು ಇರತ್ತ ಆಗ್ಲಿ ಖಂಡಿತವಾಗ್ಲಕ್ಲಿನ ಜೀವನ ಸಾಗಿಸವಲ್ಲ ಅವೇನು ನಮ್ಮ ಮನದಟ್ಟು ಮಲ್ಪುಗ ಅಂದ 100 ರೂಪಾಯಿ ಕೊನಪುನಾಯೆ ಕನಿಷ್ಠ ಒಂದು 20 ರೂಪಾಯಿ ಎಲ್ಲ ಕೊನವೆ 20 ರೂಪಾಯಿ ಅಲ್ಲ ಎಂಬ ಮಲ್ಲ ಬಣ್ಪುನಂತೆ ಬಿರಿಯಾನಿ ತಿನ್ಪುನ ಒಂಜಿ ಗಂಜಿ ವ್ಯವಸ್ಥೆ ಪಂಚಮಣದ ಸರ್ಕಾರದ ಒವೇ ನಿಯಮಾವಳಿಗೆ ನಮ್ಮ ಎದುರು ಬರ್ತಿರ ಸರ್ಕಾರದ ನಿಯಮಾವಳಿನ ಒತ್ತು ನೋಡು ನಮ್ಮ ಮುಕ್ಳು ರಡ್ಜನ ಏನೇನ ಬಗ್ಗೆ ಪ್ರಸ್ತಾಪ ಮಾಡ್ತೀರಿ ನಮ್ಮ ಐಕ ಮುಖ ಗವಚೆಂಜಿನ ಮಾಸ್ಕ್ ಉಂಡು ಅವೇನು ಪಾಡೋಡು ಅವನೊಡಿಗೆ ಸ್ಯಾನಿಟೈಸರ್ ಮಲ್ಪೋಡು ಸಾಮಾಜಿಕ ಅಂತರದಿ ನೋಡು ಆ ಮಾತ ವ್ಯವಸ್ಥೆ ಎಲ್ಲ ಮಲ್ತೊಂದು ದೈವ್ಯದ ಕೊಡಿ ಅಡಿ ನಡಪುನಂಚಿನ ಚಾಕ್ರಿ ಎಂಚ ನಡತೊಂದಿತ್ತನ ವಂಚನೆ ನಡತೊಂದು ಪಾಡು ಎಂದಿ ಕಟ್ಟುಕಟ್ಲೆ ಪ್ರಕಾರ ಸರ್ ಇತ್ತೆ ಯಾಕಡೆ ದಯಾನಂದ ಕತ್ತಲ್ ಸರ್ ಬಂದಕ್ಕನೆ ಒಂದು ಮೂಜೆರಡು ಎಲ್ಲ ಬರ್ತದೆ ಇತ್ತೆ ವಾಟ್ಸಪ್ ಮಾತಾಡ್ತಂದೆ 3ನೇ ಅಲೆಗೆ ಸ್ವಾಗತ ಅಂತ ಬಂದದ್ದು ಅದೇ ಇಪ್ಪನಾಗ 3 ಜನ ಎಲ್ಲ ಬತ್ತದ ಓಡಿ ಉಂತುರು ಪಂಚಿನ ಲೆಕ್ಕಾಚಾರ ನಾವು ಮಾಡ್ರೆ ಅಸಾಧ್ಯ ಒಂದು ವೇಳೆ ಜೋರಾದ ಫುಲ್ ಲಾಕ್ಡೌನ್ ಆರಲ್ಲ ಸಾಧ್ಯತೆ ಉಂಟು ಹತ್ರ ನೆಟ್ ಅಂಚಾರ ಬಲ್ಲಿ ನಮ್ಮ ದೇವರ ಅನುಗ್ರಹಡು ಆಯ್ನತ್ತು ಮೆಲ್ಲೆಟಿ ಒಂಜಿ ಗಾದೇಜಿ ದುಮ್ಮು ದಾಖಲ ಮಲ್ಲ ಪುದಿನ ಮೆಲ್ಲೆ ಜಾವಡು ಬಂಡದು ಆ ಟೈಪು ಅದೋಟೆ ಮುಗಿದು ಪೋಯರ ಸಾಧ್ಯತೆ ಉಂಟು ಅಂಡ್ ಅದೋಟೆ ಮುಗಿದು ಪೋಂಡಾಗ ನಮಕೊಂಜಿ ಉಂತೆರ ಬಲ್ಲಿ ದೈವಾರಾಧನೆ ಸಾಮಾಜಿಕ ಅಂತರವಾದ ಮತ್ತು ಜೀವ ಒಂದು ಅವು ಮುಂದುವರ್ಸೋದು ಪೋಡು ಅವಾಗ ಜೀವನಗೂ ದಾಲ ತೊಂದರೆ ಆಪುಜಿ ಒಂದು ವೇಳೆ ಫುಲ್ ಲಾಕ್ಡೌನ್ ಆಂಡ ನಮ್ಮ ದೈವಾರಾಧನೆ ಏತ್ತು ನಮ್ಮ 14 ವರ್ಗದ ಕುಳ್ಳೇರ ನೆಕ್ಲೆಗೆ ಒಂಜಿ ಸರಕಾರ ಒಂಜಿ ಐನ ತೂಪುನಂಚಿನ ಇತ್ತೆ ಎಕಡ ಮೇರೆ ಪಲ್ಲಕ್ಕನೆ ಮೂಲಭೂತ ಸೌಕರ್ಯ ಅಲ್ಲ ಒಂಜಿ ಮನಸ್ಸು ಅನಸ್ತಗ ಆತನ ಒಂಜಿ ಖರ್ಚು ವೆಚ್ಚೊಂಡ ಅವೇನೊಂಜಿ ಸರ್ಕಾರ ಒಂಜಿ ಭರಿಸವನಂಚನ ಒಂಜಿ ಆವಡು ಪಂಚನ ಎಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ದೈವಾರ ಸಮಿತಿ ಅಧ್ಯಕ್ಷ ನಿಲ್ಟಾನೊಂಜಿ ಕಲ್ಪನೆ ಮನವಿಂದು ಎಂಕ್ಲೆ ನಮಕ್ 14 ವರ್ಗದ ಸರ್ಕಾರ ಒಂಜಿ ಅವು ತೂಗೋಡು ಒಂಜಿ ದುಡ್ಡು ದೇವಸ್ಥಾನ ಅತ್ತನಂಡ ಒಂಜಿ ಎಂಚಿನ ವಾ ಕಷ್ಟಗೋ ಅದ ಕಷ್ಟಗೋ ಸ್ಪಂದನೆ ಕೊರಡು ಇತ್ತೆ ಮೂಲೊಂಜಿ ಪ್ರಶ್ನೆ ಬರ್ಕೊಂಡು ಎಂಜಿನ ಕೇಂದ್ರ ನಮ್ಮ ಅಸಂಘಟಿತ ಕಾರ್ಮಿಕರನ ವಲಯಗೆ ನಮ್ಮ ಮಕ್ಕಳನ್ನ ಸೇರಬಹುದು ಆ ಮುಖೇನ ಐಟ್ ದಿಕ್ಕುನಂಚಿತ್ತನೆ ಬೆನಿಫಿಟ್ ನಮ್ಮ ಮಕ್ಕಳಿಗೆ ಬರೋದು ಐಟ್ ಮಸ್ತ್ ಬೆನಿಫಿಟ್ಸ್ ತಾಲ ತೊಂದರೆ ಬರೋದು ಆಂಡ ಪ್ರಸ್ತುತ ಆಲೋಚನೆ ಮಲ್ಪಲೆ ಒಂಜಿ ಇಲ್ಲಲ ಗ್ಯಾಸ್ ಇತ್ತಿನಾಗೆ ಒರಿಯಡ ಕಾರ್ ಇತ್ತಿನಾಗೆ ಹಾಗೆ BPL ಕಾರ್ಡ್ ಇಚ್ಚಿ ಆ ಕಾರ್ ಆಡ ಇಪ್ಪುನುದಾಗೆಂಡ ದೈವಾರಾಧನೆ ಅನುಕೂಲ ಆಯ್ರೆ ಪೋಯರೆ ಬರ್ರೆ ವ್ಯವಸ್ಥೆ ಮಾಡಿ ಆಯ್ ಬಡವೇನೆ ಅದಿಲ್ಲ ಆ ಕಾರಿಗೆ ಬಾಡ್ರೇನೆ ಆಗಿದ್ದೆ ಹೊರವರು ಪೆಟ್ರೋಲ್ ಬಾಡ್ರೆ ಕಾಸು ಪೂಜೆ ಅತ್ ಏನ್ ಬಂದ್ಬನಿ ಈ ಸಂದರ್ಭಗಳು ಅಖಿಲೆಗೆ ಅಸಂಘಟಿತ ಕಾರ್ಮಿಕ ಲೆಕ್ಕ ಸೇರ್ರೆ ಅನಾನುಕೂಲ ಆಪನಂಚಿತ್ತನ ಪರಿಸ್ಥಿತಿ ಅನಾನುಕೂಲ ಆಪನಂಚಿತ್ತನ ಪರಿಸ್ಥಿತಿ ಬೊಕ್ಕೊಂಜಿ ಕೆಲವೊಂಜಿ ನಿಬಂಧನೆಗಳು ನಮ್ಮ ಕೈತ ಅವೇನು ಪಾಲನೆ ಮಲ್ಪರೆ ಕಷ್ಟ ಸಾಧ್ಯ ಈ ಸಂದರ್ಭಡು ಯಾನು ಪಡ್ಪನೆ ದೈವಾರಾಧನೆಗಂದೆ ಎಂಚ ಅಸಂಘಟಿತ ಕಾರ್ಮಿಕರಿಗೆ ಒಂಜಿ ವ್ಯವಸ್ಥೆ ಉಂಟ ದೈವಾರಾಧನೆ ಕೊಡಿಯಡಿಕಂದೆ ಒಂಜಿ ಸರ್ಕಾರ ಪ್ರತ್ಯೇಕ ವ್ಯವಸ್ಥೆ ತುಂಬುದ ದಿನೋಕ್ಲೆಡೆ ಮಲ್ಪೊಡು ಪಣಪನಂಚಿತ್ತನ ಬೇಡಿಕೆ ಅವೇ ಬೋಡ ಅಸಂಘಟಿತ ಕಾರ್ಮಿಕ ವಲಯಡೆ ಮುಂದಿನೊಂಜಿ ಪ್ರತ್ಯೇಕ ಘಟಕ ಮಲ್ತದು ದೇಪಂಡ ಐಟ್ ಈರ್ ಬನ್ನಕ BPL ಕಾರ್ಡ್ APL ಕಾರ್ಡ್ ಇಂಚ ಮತ ಬನ್ನಗ ನೆಟ್ ಏತೋ ವಿಚಾರ BPL ಕಾರ್ಡ್ ತಿಕ್ಕಂದಿನ ಏತೋ ಜನ ಕಲಾವಿದರು ಐಕ್ ದಾಲ ದೇಪಂಡ ಐತೆ ಎಂಚ್ ಸರ್ಕಾರಗೂ ಒಟ್ಟಾರೆ ಕಾಸು ಕೊರ್ರೆ ಆಪುಜಿ ಅದೇ ಬಣ್ಣ ಸರ್ಕಾರಗೂ ನಿಯಮಾವಳಿ ಕೊರಡು ದೇವಣ್ಣ ಏನು ಸರ್ಕಾರಿ ಕೆಲಸ ಒಂಜಿ ಉದ್ಯೋಗ ಮಲ್ಪನೆ ನಿಯಮಾವಳಿ ಪುಣೆ ನಿಯಮಾವಳಿ ದಾಂತ ಇನ್ನ ಮಲ್ ಬರ್ಲ ಅಂಚೆ ದೇವಣ್ಣ ಅಂಚೆ ಮಸ್ತ್ ಜನ ಮಸ್ತ್ ಪ್ರಾಬ್ಲಮ್ಸ್ ಉಂಟು ಮಸ್ತ್ ಕಮ್ಯುನಿಟೀಸ್ ಬೇತೆ ಬೇತೆ ರೀತಿಡು ಸರ್ಕಾರದ ಅಕಲ್ನ ಬೇಡಿಕೆ ದಿವೊಂದು ಎಪ್ಪೇರು ಅಂಡ್ ಅಕಲ್ಲೆಗ್ ಫಲಾನುಭವ ಇಲ್ಲ ಆವಡಂದ್ರೆ ಕೆಲವು ಗೈಡ್ಲೈನ್ಸ್ ಉಲಾಯ ಅಪ್ಪಂಡ ಈ ಗೈಡ್ಲೈನ್ಸ್ ಇತ್ತೆ ಸಾಮಾನ್ಯವಾದ ಪುನಃ ಕಾರ್ಮಿಕ ವಲಯ ಇಪ್ಪನ ಒಂಜಿ ಮಾರ್ಗಸೂಚಿ ದಾದುಂಡು
IT ಈ ನಮ್ಮ ದೈವಾರಾಧನೆ ಕ್ಷೇತ್ರದ ಕಾರ್ಮಿಕರು ಬರ್ಪುಜರಿಂದ ಅಂಡ ಐಕೆ ಪ್ರತ್ಯೇಕ ಈ ಕಾರ್ಮಿಕರನ್ನ ಬೇತನೇನು ಎತ್ತಿ ನಾವು ವ್ಯಾಖ್ಯಾನ ಮಾಡ್ಕೊಡಪ್ಪ ಡಿಫೈನ್ ಮಾಡ್ಕೊಡಪ್ಪ ಈ ಕಾರ್ಮಿಕರನ್ನ ಎಂಚ ಮಾಡ್ಕೊಡು ಅದನ್ನ ವಂಶ ಪಾರಂಪರ್ಯ ವೃತ್ತಿದ ಕಾರ್ಮಿಕರಿಂದ ಒಂಜಿ ಅವಿನ ಲೆತ್ತದು ಕರಿಣ ಸರ್ತಿ ದೇವಲ್ಯದ ಕೊಡಿಯೇಟ್ ಬೇಲೆ ಮಲ್ತೇನೆ ಐಕೊಂಜಿ ಕಾರ್ಮಿಕ ಇಲಾಖೆ ಸೇರ್ನಾಗ ಇದು BPL ಕಾರ್ಡ್ ಬೇಕು APL ಕಾರ್ಡ್ ವಿಷಯ ಬರ್ತಿದೆ ಇತ್ತೆ ಒಂಜಿ ದೈವ ನರ್ತಡೆ ಪರಂಪರೆ ಹಿಡಿದವರ ಅವನಿಪುನ ಇತ್ತೆ ಎನ್ನ ಅಮ್ಮೇರಿಗೆ ಬೇಲೆ ಜಾಡ್ಲಿ ಏನು ಇಂಜಿನಿಯರ್ ಆತೈತೆ ಐದು ಬುಕ್ಕದ ನಾನು ಒಂಜಿ ಎನ್ನ ಜೋಕ್ಲು ದಾನ ಆಪೇರು ಅಪ್ಪ ಹಾಕ್ಲಿ ನಲ್ಲ ಇಟ್ಟು ಕಾರ್ಮಿಕ ಇಲಾಖೆ ದಿವ ನೀರು ಹಾಪುಂಡ ಅವು ಪ್ರಶ್ನೆ ಬಿಟ್ಟುಂಡವ್ರು ನಮ್ಗೆ ಅಪ್ಪಗಂಡ ಐನ ಬಗ್ಗೆ ಐಕೆ ಏನೋ ಅನ್ಕೊಂಡು ಏನವಂಡ ಐದು ಕಾರ್ಮಿಕ ಇಲಾಖೆದ ಐನ್ ದೆತೊನಂದೆ ಬೇತೇನೆ ಒಂಜಿ ಸಮಿತಿ ದೆತೊಂಡ ಅಕಾಡೆಮಿ ತಂಜರಿ ಈರ ಸಾಹಿತ್ಯ ಅಕಾಡೆಮಿ ನಮ್ಮ ಇಂಚೋಂಡ ಅವೇ ಪ್ರಕಾರ ದೆಕ್ಕ ದೈವಾರಾಧನೆಗಳ ಅಪ್ಪಗ ನಮ್ಗೆ ಖಾಲಿ ದೈವ ನರ್ತಕರನ್ನು ಮಾತ್ರ ಇರುತ್ತೆ 14 ವರ್ಗದಕ್ಲಿ ಏರುಲ್ಲೇರ ಅಕ್ಲೇನ ಮಾತ ಅಲ್ಪ 14 ವರ್ಗಡೆ ಹೆಚ್ಚಿನಕ್ಲು ಪ್ರತಿಯೊರಿಲ್ಲ ಆದಾಯವಾತಿ ಹೆಚ್ಚು ಇತ್ತಿನಕ್ಲೆ ಏರ್ಲಾಗ್ತದೆ 14 ವರ್ಗದಕ್ಕಲ್ಲ ಆ ದೈವದ ಚಾಕರಿ ಮಾಡ್ಕೊಂಡ್ರೆ ಪೂರ ಆದಾಯ ಕಮ್ಮಿ ಇತ್ತಿನಕ್ಲೆ ಉಳ್ಳೈನವ್ರು ಹೆಚ್ಚಿನ ಅವಾಗ ಮಾತೇನ ಒಟ್ಟಿಗೆ ಗೆದ್ದು ಅಂದ್ರೆ ನಮ್ಗೆ ಈ ವ್ಯವಸ್ಥೆಗೆ ಕನ್ನವಲ್ಲ ಚರ್ಚೆ ಮಾಡ್ತಾನೆ ಬರ್ಪುಂಡ ಪರಿಹಾರ ದೇವಣ್ಣ ಆರ್ ಪಣ್ಲೆಕ್ಕ ಅವೇನೊಂಜಿ ಚರ್ಚೆ ಮಾಡ್ತದ ಎಂಚ ಅಕಲೇನು ಒಂಜಿ ವೇಳೆ ಇಂಚಿನ ಲಾಕ್ಡೌನ್ ಆಯ್ನ ಟೈಮ್ ಅಕಲೆಗೆ ಎಂಚ ಒಂಜಿ ಸರ್ಕಾರದ ಪರಿಹಾರ ಕೊರ್ಪಿನಂಚಿನ ಒಂಜಿ ಮಾರ್ಗದರ್ಶಿ ಸೂತ್ರ ಎಂಚ ಮಲ್ಪಲ್ಲಿ ಚರ್ಚೆ ಮಾಡ್ತಂಡ ಅದಾಗ ಈ ಕಾರ್ಮಿಕ ಇಲಾಖೆ ದೇವಣ್ಣ ಓಂಡ ಒಂಜಿ ಇಲಾಖೆದ ಅಂಡರ್ ಬರೋಡಾಪುಂಡು ಅವ್ರು ದೇವಣ್ಣ ಬಜೆಟ್ ಎಲೊಕೇಶನ್ ಮಲ್ಪನಾಗ ಒವೇ ಒಂಜಿ ಅಂಡರ್ದ ಒಂಜಿ ಇಲಾಖೆ ಬರೋಡಾಪುಂಡು ಆ ವಲಯ ಇಜಿಂದಂಡಲ್ಲಿ ಕಾಸು ಕೊರ್ರೆ ಇದೆ ಪೊಯ್ಸಲ ಇಜ್ಜಿಂದಂಡ ಕಾರ್ಮಿಕ ಅಸಂಘಟಿತ ಕಾರ್ಮಿಕ ವಲಯದ ಕೊಂಚ ಪ್ರತ್ಯೇಕ ವಿಂಗ್ ಈ ರೀತಿ ಮಲ್ತಾಕಲ್ನ ಬದುಕು ಒಂಜಿ ಭದ್ರತೆ ಪೊಯ್ಸಲ ಒತ್ತಾಯಗೋಸ್ಕರ ಒಂಜಿ 2,000 ರೂಪಾಯಿ ಕೊರಿದೆ ಪಂಡ ವೈಟ್ ಕೊರಿ ಗೊತ್ತು ಜಾಂಡ ಅವು ಮಾತಾಡೋದು ಅವು ತಿಕ್ಕು ಕನ್ನಡ ಮುಖ ಸಂಸ್ಕೃತಿ ಇಲಾಖೆ ಸಚಿವರ ಅವ್ಲ ಕಲಾವಿದರಿಂದ ಪರಿಗಣನೆ ಮಂತೊಂದು ಕಲಾವಿದರಿಗೆ ದೈವನರ್ತಕ ನಮಸ್ಕಾರ ಏರು ಮಾತಾಡಿದ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ಓಂ ದಾಸ್ ಮಂಗಳೂರು ನಮಸ್ಕಾರ ನಮಸ್ಕಾರ ಒಂಚೂರು ಜೋರ್ ಮಾತಾಡ್ಲಿಕ್ಕೆ ಏನು ಜಿ ಓಂ ದಾಸ್ ಮಂಗಳೂರು ಬೆಂಗ್ರೆ ಬಲ್ಲೆ ಬಲ್ಲೆ ತುಲೆ ದೈವಾರಾಧನದ ವಿಷಯಗಳು ಎಕಡಿಂಚಲ ಪಾತ್ರೊಂದುಲ್ಲಾರು ಸಲ್ಮಲ್ 4 ಜನಕ್ಲ ನಿಕ್ಲೆಗೆ ಎನ್ನ ಸೊಲ್ಮೆಲ್ ತಂದವೆ ದಯಾನಂದ್ ಕಥಾ ಸರ್ ಇತ್ತ ಕೋವಿಡ್ ವಿಷಯಡು ಒಮಿಕ್ರಾನ್ ಇನಿ ಬರೊಂದುಂಡು ಒಮಿಕ್ರಾನ್ ವಿಷಯಡು ಇನಿ ಬಾರಿ ಒಂಜಿ ಚರ್ಚೆ ಬರೋಂದುಂಡು ಕಾರ್ಮಿಕ ವರ್ಗದಗಳಿಗೆ ಬಾರಿ ತೊಂದರೆ ಆತುಂಡು ಇನಿ ದಾದಾತ್ರ ಬಂದಾಗ ನಮ್ಮ ದೈವಾರಾಧನೆಡು ಏರ್ಪುರ ಬೆಂಗಂದುಲ್ಲೇರ ಅಕ್ಲೇಪುರ ಬಾರಿ ತೊಂದರೆ ಆತ ಮನ್ಪಿನ ವಿಷಯ ಎಕಡಿಂಚಲ್ ಪ್ರಸ್ತಾಪ ಆವೊಂದುಂಡು ಡಾಕ್ಟರ್ ವಾಸುದೇವ ಬೆಳ್ಳರು ಆರು ಕೆಲವೊಂದು ವಿಷಯವನ್ನು ಪ್ರಸ್ತಾಪ ಮಾಡ್ತೇರು ಎನ್ನೊಂಜಿ ಅಭಿಪ್ರಾಯ ಬಂದಾಗ ತುಲೆ ಕೋವಿಡ್ ಇನಿದ ದಿನಟು 2022 ಇತ್ತ ಕೋವಿಡ್ ಉಂಡು ಒಂದು ತಲತಲಾಂತರ ಬೇತೆ ಬೇತೆ ರೂಪಾಂತರ ಪಣಂದುಲ್ಲೇರು ನಂಗೆ ಸೆಕೆಂಡ್ ಡೋಸ್ ಆತಂಡು 3rd ಡೋಸ್ ಬೂಸ್ಟರ್ ಡೋಸ್ ಬರಡುವಂಥದ್ದು ಸರ್ಕಾರ ಚಿಂತನೆ ಮಲ್ತೊಂದುಂಡು ಆಂಡ ಬೆಂಪಿನ ವರ್ಗದಗಳಿಗೆ ವಾರೀತಿಡ್ಲ ವ್ಯವಸ್ಥೆ ಮಲ್ಪನಂಚಿನ ಪರಿಸ್ಥಿತಿ ಗವರ್ಮೆಂಟ್ ಇಜ್ಜಿ ದಯ ಬಂದಾಗ ಇನಿ ಗೌರ್ಮೆಂಟ್ ದಾದಾತ್ರ ಬಂದನಾಗ ಗೌರ್ಮೆಂಟ್ ಒಮಿಕ್ರಾನ್ ಆವಡು ಇಜ್ಜಿನ ಕೋವಿಡ್ ಆವಡು ಆ ರೀತಿ ಸ್ಪ್ರೆಡ್ ಆಪುನ ಇತ್ತ ಮುಟ್ಲೇರಿಗೆ ಪತ್ತರ ಆತಜಿ ಬೇತ ರಾಷ್ಟ್ರಡು ವಿದೇಶಡು ಪುರ 4ನೇ 5ನೇ ಪುರ ಅಲೆಯ ಬರನುಂಡು ಅಪ್ಪಗ ಇನಿ ನಮ್ಮ ಈ ಮೂಜನ ಅಲೆಟೆ ಈ ಪರಿಸ್ಥಿತಿ ನಮಕ್ ಸರ್ಕಾರ ನಂಬರ ಪರಿಸ್ಥಿತಿ ಕಷ್ಟ ಆತಂಡು ನಮ್ಮ ಕಾರ್ಮಿಕ ವರ್ಗಕ್ಕೂ ನಮ್ಮ ಬೆನ್ಪಿನ ತಿನ್ಪಿನ ಇನಿ ಜೀವನ ದೆಪ್ಪುನ ಆ ಪರಿಸ್ಥಿತಿ ನಮ್ಮ ಬದ್ದೆತ್ತ ಆಂಡ ಓ ರೀತಿ ಇಲ್ಲ ನಂಗೊಂಜಿ ಕರೆಕ್ಟ್ ಆಗಿ ಒಂಜಿ ವ್ಯವಸ್ಥೆ ತಿಕ್ಕೊಂದಿಜ್ಜಿ ಮುಂದೆ ದಾದ ಮಲ್ಪರ ಆಪುನ ಒಂಜಿ ವ್ಯವಸ್ಥೆ ರೀತಿ ಪನೋಡು ಅತ್ತಂದೆ ಈ ರೆಕಾರ್ಡ್ ದಯಾನಂದ್ ಕತ್ತಲ್ ಸಾಡ್ ಒಂಜಿ ವಿನಂತಿ ಇವರು ನಮ್ಮ ಜಿಲ್ಲಾಧಿಕಾರಿ ವಿಷಯ ಪಂಡರು ಯಾರು ಡಾಕ್ಟರ್ ಆದುಲ್ಲೇರು ಆಲ್ರೆಡಿ ಬಟ್ ಆ ವಿಷಯದ ಮಿತ್ತ ಜಿಂಜ ವಿಷಯ ತಿಳಿದುಲ್ಲೇರು ಎನ್ನೊಂಜಿ ಕಳಕಳದ ವಿನಂತಿ ಬಂದಾಗ ಕಾರ್ಮಿಕ ವರ್ಗದಗಳಿಗೆ ಪಾಪದ ಕಲೆಗೆ ಬೆಂದು ತಿನ್ಪಿನ ಕಲೆಗೆ ಪೂರಾ ರೀತಿಯ ವ್ಯವಸ್ಥೆ ಹಾಕ್ಲಕ ಒಂಜಿ ಸಾಧಿನ ತೊಜಬಹುದು ದಯ ಮಾಡ್ತದೆ ದಯ ಬಂದಾಗ ಈ ಕೋವಿಡ್ ಬಂದಿನ ವಾ ರೀತಿ ಇಲ್ಲ ನಮಗ್ ದೇವರಾಧನಾಡು ದೇವರಿಗಾಡು ನಮ್ಮ ರೀತಿ ನೀತಿ ವಾ ರೀತಿ ನಂಬಿಕೆಗಾಡು ತಿಕ್ಕುನ ಸಾಧ್ಯತೆ ಇಜ್ಜಿ ಬಕ್ಕ ಕುಡಂಜಿಂಜಿನ ಬಂದಾಗ ನಮ್ಮ ಕೋಡಿ ಮಠದ ಸ್ವಾಮೀಜಿ ಬಂದಂದುಲ್ಲೇರು ನಾನೊಂದು 40 ವರ್ಷ ಮುಟ್ಲ ಕಾಪರ ತಿಕ್ಕೊಂಡು ನಂಗೆ ಒಂದು ಈ ಕೋವಿಡ್ ದಿವಸ ಅಪ್ಪ ಇಂಚ ನಮ್ಮ ಬದುಕುನ್ ಸ್ವಾಮಿ ಅಣೀರ್ನ ಪುದರ್ದಾದ ಬಂಡಾರೆ ಪಾಪದಗಳಿಲ್ಲ ಕಾಸ್ತಗಳಿಲ್ಲ ಬಾರಿ ತಾರತಮ್ಯ ಬರಂದುಂಡು ಗವರ್ಮೆಂಟ್ ವಾ ರೀತಿ ಒಂಜಿ ವ್ಯವಸ್ಥೆ ಬರ್ಬರ ಒಂದಿಜ್ಜಿ ಅಣೀರ್ನ ಪುದರ್ದಾದ ಬಂಡಾರೆ ಬಾರಿ ಕಷ್ಟ ಒಂದುಂಟು ಈರ್ನ ಪುದರ್ದಾದ ಬಂಡಾರೆ ಓಂ ದಾಸ್
ಓಂದಾಸ್ ಓಂದಾಸ ಓಂದಾಸ್. ಅಂದ ಸರಿ ಓಂದಾಸನ್ನ ಇತ್ತ ವಿಷಯದಾದ ಗೆಂಡ ಈರು ಪಣಪುನವು ಪೂರ ಅಂದ್ ನಮ ಇತ್ತೆದಾದ ಗೆಂಡ ನಾಲ್ಮ ಇಟ್ಲ ಈ ಕಾರ್ಮಿಕ ವರ್ಗ ಸಂತ್ರಸ್ತರಾದುಳ್ಳರೆ ನಮ ಇತ್ತೆ ವಾರೀತಿ ಹೆಜ್ಜೆ ದೀಪನೆ ಫಲ ಬೊಕ್ಕ ಇತ್ತೆ ಎಂಕುಲು ಜಿಲ್ಲಾಧಿಕಾರಿನ ಮನವರಿಕೆ ಮಲ್ಪನವು ಐತೊಟ್ಟಿಗೆ ಉಸ್ತುವಾರಿ ರಡ್ಡು ಸಚಿವರಿನಕುಲು ಸಂಸ್ಕೃತಿ ಸಚಿವರಿನಕುಲು ಎಂಕ್ಲಿಗೆ ಸಂಬಂಧಪಟ್ಟ ವಿಭಾಗ ಆ ವಿಭಾಗಡು ವಾರೀತಿ ಮನವರಿಕೆ ಮಲ್ಪಡು ಬಣ್ಪನ ಪಿದಾಡುವ ಖಂಡಿತವಾದ್ಲ ಈರ್ನ ಒಂಜಿ ಹೆಂಚಿನ ಆಶೋತ್ತರುಂಡ ಕಾರ್ಮಿಕ ವಲಯ ಮಾತಾನೆಟ್ಟು ಸಂತ್ರಸ್ತರಾದುಳ್ಳರು ಮಾತೆರೆಗಳ ಪ್ರಯೋಜನ ಅವಡು ಬಣ್ಪನವು ಖಂಡಿತ ಆ ಬಗೆಟ್ಟು ಪಾತೆರೆಗತ್ತೆ ಮಲ್ಪುಗ ಸೊಲ್ಮೆಲಿರೆ ಇತ್ತೆ ಒಂಜಿ ಸಂಗತಿದಾದ ಕೆಂಡ ಮೂಲಿತೆ ನಮ್ಮ ಈ ಒಂಜಿ ದೈವಾರಾಧನೆದ ಕಲಟ್ ನಮ ಪೂರ ಪಣಪುನೆ ಅಂದು ಇದು ಪೂರ ಪಾತೆರಿಯ ಅಕೇರಿಗೆ ಬರಪನೆ ಪುಚ್ಚೆಗೆ ಗಂಟೆ ಕಟ್ಟುನಿ ಕಟ್ಟುನಿ ಪುಚ್ಚೆಗೆ ಗಂಟೆ ಕಟ್ಟುನಿ ಏರಿ ಮಲ್ಪನು ಇತ್ತಿನಿ ತುಲೆ ಒಂಜಿ 3 ವರ್ಷದ ಇಂಚ ಮಕ್ಕಳಿಗೆ ಮನವರಿಕೆ ಆವಡದು ವಾಸಂಡ ಏನ್ ಪನ್ಪು ಮನವರಿಕೆ ಆವಡದು ಮಕ್ಕಳನ್ನ ಲೆತ್ತದ ನಮ್ಮ ವಿಭಾಗ ಕೂಡ ಪಾತ್ರೆಗತೆ ಮಾಡ್ತೀವಿ ಏನು ಮಾಧ್ಯಮದ ಸೀದಾ ಪಣ್ಪನ ಓಡೆ ಮುಟ್ಟಗೆಂಡ ನಮ್ಮ ಸರಕಾರದ್ದು ನಮ್ಮ ಜನನೇ ಒಂಜಿ ಪ್ರತಿನಿಧಿ ಆಪಲಕ್ಕ ವೈತಾ ನಮಕ್ ಪೆನ್ಷನ್ಗೆ ಮಾಶಾಸನವು ಇನ್ನು ರವೀಶ್ ಪರವೇರು ಮಾಶಾಸನದ ಒಂಜಿ ಆಯ್ಕೆ ಕಮಿಟಿ ಜನನ ಪಾಡ್ನವರೇ ಮುಟ್ಟೋಗ್ಲ ನಮ್ಮ ಬಂಗಬತ್ತು ವ್ಯವಸ್ಥೆ ಮಾಡ್ತದ ದಾಯ ಮಾಡ್ತಿದ್ದೀನಿ ಕೆಂಡ ಈ ದೈವಾರಾಧನದ ಕೊಡಿಯೇಟಿ ಬೆನ್ಪುನಕಲ್ನ ಬಗೆಟ್ಟು ಕಾಳಜಿ ನಮ್ಮ ಕಿತ್ತಿನೆಟ್ಟ ಹತ್ರ ನಮ್ಮ ಆಯ್ಕೆ ಬೀರೋ ಮಸ್ತ್ ಬೇಲೆ ಮಾಡ್ತದೆ ಅವೇನು ಆಯ್ಕೆ ಕಮಿಟಿ ಮಲ್ಪನ ಚಿತ್ತನ ವ್ಯವಸ್ಥೆ ಮಾಡ್ತದ ಆಯ್ತ ಬಗೆಟ್ಟು ಜನ ಬಿಡೋಳಿಗೆ ಗೊತ್ತುಂಟು ನಿಗ್ಲನ್ನು ಬೇತೆ ಬೇತೆ ರೀತಿಲಿ ಬಂತ ಆಂಡ ನಮ ಎಂಚಿನ ಸುರುತ್ತ ವರ್ಷ ನಿಘಂಟು ಮಲ್ತಾನೆ ನನಲಾನಂಕ ಮಲ್ಪೆರೆ ಆತಿಚಿ ನನಲ ಮಲ್ಪೆರೆ ಆತಿಚಿ ಪರಮ ಸಮುದಾಯದಕ್ಕಲು 7 ಜನ 58 ವರ್ಷ ಮಿತ್ತದಕ್ಕಲು ಉಳ್ಳೇರು ಅಗಲ ಸಮಸ್ಯೆದಾದ ಅವೇನು ವಿಭಾಗ ಬೋಡಾಪನ ದಾಖಲೀಕರಣ ನಮಕ ಬೈದಿ ಇರುವುದು ಅಂತ ಮಾತ್ರ ಒಟ್ಟಿಗೆ ನಲಿಕೆ ಭರವಸೆ ಓಡೆ ಮುಟ್ಟಗೆಂಡ ಸರಕಾರ ಕುರುಪುನಂಚಿತ್ತಿನ ರಡ್ಡು ಸಾರ ಬಡಿಚಂಗ್ಲ ಬದುಕೆರೆ ವ್ಯವಸ್ಥೆ ಮಲ್ಪಲೆ ಮಣ್ಪನ ವ್ಯವಸ್ಥೆ ಎತ್ತು ವಿಷಯ ಸರಕಾರ 10 ರೂಪಾಯಿ ಕೊರನಲ್ಲ ದೇವರೇ ಕಾಣಿಕೆ ಆಂಡ ಐತೊಟ್ಟಿಗೆ ಬದುಕೆರೆ ಸಾಧಿಲ್ಲ ಬೋಡು ನಂಗೆ ಬೋಡು ಐತೊಟ್ಟಿಗೆ ನಮದಾದ ಸರಕಾರದ ವ್ಯವಸ್ಥೆ ನಮದಾದ ಉದೇನು ಗಟ್ಟಿ ಮಲ್ಪನ ಜವಾಬ್ದಾರಿ ನಂಗೆ ಉಂಟೆ ಜವಸನ ಸರಕಾರದ ವ್ಯವಸ್ಥೆ ನಮ್ಮ ಒಂಜಿ ಅಸಂಘಟಿತ ಕಾರ್ಮಿಕರ ಅಥವಾ ದೈವಾರಾಧನ ಕಾರ್ಮಿಕರ ಅತ್ತ ಒಂಜಿ ಅರ್ಚಕ ವರ್ಗನ ಒಂಜಿ ಇದೆ ಬಣ್ಬನೆ ಕರಿಣ ಸರ್ತಿ ದೇವಸ್ಥಾನದ ಕೊಡಿಯೆಡ್ತ ದೈವಸ್ಥಾನದ ಕೊಡಿಯೆಡ್ತ ಮಾತ ಅರ್ಚಕರಿಗೆ ಪ್ರತ್ಯೇಕ ವ್ಯವಸ್ಥೆ ಸಂಘಟಿತ ವ್ಯವಸ್ಥೆ ಆತ ನೈಟ್ ಮಕ್ಕಳಿಗೆ ನಾವು ಪೋಯರ ಪೂಜಿದಾಯಗೆಂಡ ನಮ್ಮ ಒಂಜಿ ಕ್ಷೇತ್ರಕ್ಕೆ ವರ್ಷಕ್ಕೆ ಒಂಜಿ ಸರ್ತಿ 2 ಸರ್ತಿ ಸಣ್ಣ ಮುಂಚಿ ಸರ್ತಿ ಹಾ 354 ದಿನ ಪ್ರತಿ ಸಂಕ್ರಾಂತಿ ಒಪ್ಪನ ಕ್ರಮ ಇಚ್ಚಿ ಅಂಚಂದು ಹೆಚ್ಚಿಗೆ ಬಂಡ ದರ್ಶನ ಪಾತ್ರೆಯಲ್ಲಿ ಬಂಡ ಸಂಕ್ರಾಂತಿಗೆ ಬರಬಹುದು ಪೂರ್ತಿ ಒಪ್ಪನ ಕ್ರಮ ಇಚ್ಚಿ ಅಪ್ಪಾಗ ಐಟ್ಲ ನಮ್ಮ ವಂಚಿತೇರಾತ ಅಪ್ಪಾಗ ಉಂದೇನು ಗಂಟೆಗಟ್ಟನ ಕ್ರಮ ನಮ ಎತ್ತು ಉಂದೇನು ವಾರೀತಿ ಸಂಘಟನೆ ಮಲ್ಪೊಲಿ ಯಾನ್ ಪನ್ಪುನೆ ಪಂಬದ ಸಮುದಾಯದ ವಾರೀತಿ 58 ವರ್ಷ ಮೀರ್ನಕ್ಲ ದಾಖಲಿನ ವ್ಯವಸ್ಥೆ ನಮ್ಮ ಸಂಘಟಿತ ಮಲ್ಪೊಲಿ ನಲಿಕೆ ಸಮುದಾಯದ ವಾರೀತಿ ಮಲ್ಪೊಲಿ ಪರವ ಸಮುದಾಯದ ವಾರೀತಿ ಮಲ್ಪೊಲಿ ಹತ್ತನ್ನ ಮಲ್ಪೋರೆ ಬಣ್ಪುನ ನಿತ್ಯ ನಿಗುಲು ಈ ಮುಖೇನ ಒಂಜಿ ಪಾತೆರೆ ಕೊರಡು ಎನಡ್ದು ನಮ್ಮ ಅಧ್ಯಕ್ಷೀಯ ಅವಧಿ ಏತ್ ಸಮಯ ಉಂಟಾ ಆಯ್ತ ಉಳೈಡ್ ನೆತ್ತ ಬಗ್ಗೆ ವಿಶೇಷ ಹಸ್ತ ದಿಟ್ಟೊಂದ ಉದೇನು ಮಲ್ಪುರಂಚಿತ್ತಿನ ಕೆಲಸ ಮಲ್ತು ತೋಚ್ಪವನ ವ್ಯವಸ್ಥೆ ದಿಟ್ಟೊಂದ ಉದೇನು ಮಲ್ಪೆರೆ ನಿಖಲ್ನ ಸಹಕಾರ ಬೋರ್ಡು ಆಯ್ತ ಬಗ್ಗೆ ಅಭಿಪ್ರಾಯ ಬೋರ್ಡು ನಿಖಲ್ನ ಅವನಿಗೇನು ಒಂಜಿ ಕರೆ ಕಾತದ ನಮಸ್ಕಾರ ನಮಸ್ಕಾರ ಹಲೋ ಸೂರ್ಯ ದಾದಪಂಡ ಇತ್ತೇನಮ್ಮ ಒಂಜೊಂಜಿ ಪಸ ಪಸ ಪುದಾರು ಇಂಜಿನ ಡೆಲ್ಟಾಗೆ ಕೊರೋನಾಗೆ ಬಕ್ಕ ನಮ್ಮ ಒಮಿಕ್ರಾನ್ ಬಕ್ಕ ಇಂಚಿನ ಬಯೋಕಾನ್ ಇಂಚಿನ ಸಲ್ಮಾನ್ ಖಾನ್ ಶಾರುಖ್ ಖಾನ್ ಮತ್ತೆ ಬರು ಅವೇ ಪ್ರಶ್ನೆ ಮಕ್ಕಳಿಗೆ ಈ ಪುದರ್ ಮತ್ತೆ ಓದ್ತಿಕೊಂಡು ಅವಳು ಒಂಜಿ ವಿಚಿತ್ರ ಪಕ್ಕ ದಾದಪಂಡ ಈ ಒಂದು ಒಂಜಿ ಮೆಡಿಕಲ್ ದಂಧೆ ಈ ದಂಧೆಗೆ ನಮ್ಮದೇ ಬಲಿಪಶು ಅವಡು ಕೆನ್ನತ್ತಿ ನಮ್ಮ ಒಂದು ಸತ್ಯದ ಭೂಮಿ ಅದೇ ಮುಲ್ಪ ಉಡುಪಿ ಅವಡು ನಮ್ಮ ಮಂಗಳೂರು ಅವಡು ಶಿವಮೊಗ್ಗ ಅವಡು ನೀಕ್ ಮತ್ತೆ ಅಗತ್ಯ ಇಕ್ಕಿದೆ ಬಂಡ ಮುಲ್ಪದಾಗುದು ಘಟದಕ್ಕೂ ಬರ್ತದೆ ಮುಲ್ಪ ಸೇರಿದೆ ನಂಗೆ ಇದು ಆ್ಯಡ್ ಆವಡತ್ತಂದೆ ಬಕ್ಕ ಗಡಿದಂತೆ ಮತ್ತೆ ಆ್ಯಡ್ ಆವಡತ್ತಂದೆ ನಮ್ಮ ಮುಲ್ಪ ಈ ನಮ್ಮ ಸತ್ಯದ ನಾಡು ಆ ರೀತಿದ ಬರ್ಪುಜಿ ಅವಂತೂ ಕಟು ಸತ್ಯ ನೇನು ಮನವರಿಕೆ ಮನ್ಪುನಂಚಿನ ಮುಲ್ಪ ಸಚಿವರು ಶಾಸಕನಕ್ಲು ಕುಲ್ದಾದ ಮಂತುಂದುರ್ಲೇರು ಬಕ್ಕ ವಿಧಾನಸೌಧರು ಏರುಲ್ಲೇರು ಮತ್ತೆ ವಿಜ್ಞಾನಿ ನಕ್ಲುಲೇರ ವಿದ್ಯಾರ್ ನಕ್ಲು ಉಪ್ಪುನ ಅತ್ತ ರಾಜಕೀಯ ವ್ಯಕ್ತಿ ನಕ್ಲು ಉಪ್ಪೇರ ಮುಖ್ಯ ಕನಪುರದಿಂದ ನಮ್ಮ ಸಮಸ್ಯೆನ ತಿರುವಡು ಬಂದದ್ದು ಕನಪುರದಿನತೆ ಅದ್ರ ಪನೋಡು ಬಂದದ್ದು ಕನಪುರನತೆ ನಮ್ಮ ಅಪಗ ಮುಕ್ಕಲು ಎಂಕಲ ಧ್ವನಿಯಾದ ವಿಧಾನಸೌಧರ ಪಾತ್ರ ಮುಕ್ಕಲ್ ದಯ ಮನಿ ಪೂಜೆ ಪೊಟ್ಟೇರ ಹಾಕಿಂದ
ಅನ್ನತೆ ಪಕ್ಕದ ನಿಖಲು ಈ ಕೊರೋನಾ ಮತ ಮನ್ಪೊಲತ ಒಂಜಿ ನಮ್ಮ ಕ್ಯಾಲೆಂಡರ್ ಪ್ರಸಕ್ತಿ ಆದ ಅನ್ನದನ್ನ ಇತ ನನ್ನ ಕ್ಯಾಲೆಂಡರ್ ಮನ್ಪನ ವಾರ್ಷಿಕೋತ್ಸವದ ಮನ್ಪುಲಿ ಕೊರೋನಾದ ವಾರ್ಷಿಕೋತ್ಸವ ಅಪ್ಪ ಎಂಕ್ಲು ಗೊತ್ತಪ್ಪ ಅಪ್ಪ ಆ ಟೈಮ್ ಎಂಕ್ಲು ಊಲ ಮನ್ಪುಜೆ ಭೂತ ನೇಮ ಆಟ ಊಲ ಬುಡ್ಚಿ ಪಕ್ಕ ಮತಿ ಬಗ್ಗೆ ಮತ್ತೆ ಎಂಕ್ಲು ಉಂಟವ ಅವು ಸರ್ಕಾರ ಫಸ್ಟ್ ಇದೆ ಏನಂದ ನಾವು ಫಲ್ಲೆ ಇರಿ ಅವೇ ಸೂರ್ಯನ ಅಭಿಪ್ರಾಯ ಮನಸ್ಸದ ಬೇಜಾರ ಅತೆ ಇತ್ತೆ ಪಂಡ್ಪುನೆ ವಾರ್ಷಿಕೋತ್ಸವ ಪಂಡ್ಪುನಲ್ಗನೆ ಇತ್ತೆ ವರ್ಷ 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 ಒಂಜೊಂಜಿ ಘಟನೆ ನಡಪುಂಡು ನೆತ್ತ ಜವಾಬ್ದಾರಿ ಆರು ಏರೇರೆ ಗುಂಡು ಪಂಡ್ಪುನವನ್ನ ತೆರಿಪಾಯ ನಮ್ಮ ಆ ಜವಾಬ್ದಾರಿ ಇತ್ತಿನ ಅಕಲೆಗೆ ಇತ್ತು ಜವಾಬ್ದಾರಿ ನಮಕಲ ಜವಾಬ್ದಾರಿ ಉಂಡು ಉಂಡು ಒಂಜಿ ದೇಶದ ಪ್ರಜೆ ಅದು ಅತ್ತಂಡ ನಮ್ಮ ವಿಭಾಗದ ನಮ್ಮ ಒಂಜಿ ಕಾರ್ಮಿಕ ಅದು ಒಂಜಿ ಪ್ರತಿಯೊಂಜಿಲ್ಲ ಇತ್ತೆ ಮೇರ್ಲ ಒಂಜಿ ಲೆಕ್ಚರರ್ ಅಂಡ ಅತ್ತನ ಪ್ರೊಫೆಸರ್ ಅಂಡ ಐಟಂಜಾರ ಕೆಲಸನೇ ಮಲ್ಪು ಅತೆ ಯಾನಂಜಿ ಅಂಚೆಲಾಗಲಿ ಯಾನ ಕೆಲಸ ಇಲ್ಲ ಕೆಲಸ ಮಲ್ಪುನಕುಲ ಅದು ನಮ್ಮ ಎರಡಕ್ಕೇನು ನಮ್ಮ ಹೈಯರ್ ಆಫೀಸರ್ ನಮ್ಮ ಕೇನು ಅತೆ ಉನ್ನತಾಧಿಕಾರಣ ನಮಗೆ ನ್ಯಾಯನು ಕೇನೋಡು ಅಪ್ಪಂಡ ಅಕುಲು ನಮ್ಮ ಬಗ್ಗೆ ಕಾಳಜಿ ಹರಿಸವಡು ಸರಿ ಅಕುಲು ದಾದ ವ್ಯವಸ್ಥೆ ಅವಳಿತೆ ಪ್ರಾಂಶುಪಾಲರೇ ಅದು ವಿದ್ಯಾರ್ಥಿಗಳ ಸಮಸ್ಯೆ ಅದ ಮೇರೆ ಗಮನ ಹರಿಸವಡು ಸರಿ ಮೇರ್ನ ಗಮನಗೂ ಬರಂದಿನ ವಿಚಾರತೆ ಅಕುಲ್ ಮತ್ತೆ ಮೇರಿನ ಗಮನ ಹರಿಸವಡು ಐನೋಲ ಒಂಜಿ ಕರ್ತವ್ಯ ಉಂಟು ಯಾರಿತ್ತೆ ಬಡಬನೆ ಅಕಲೇನು ದೂರ ನೆಡ್ತದೆ ನಮ್ಮ ಜವಾಬ್ದಾರಿ ದಾದ ನಮ್ಮ ವಾರೀತಿ ನಮ್ಮ ಮಲ್ಪನೆ ಒಂದು ಪೂರ ಮಲ್ತದ ಆಯ್ಜಿಂದಂಡ ಬೊಕ್ಕತ್ತ ನಮ್ಮ ಯಾನ ಬಡಬನೆ ನಮ್ಮ ಇಲ್ಲಡೆ ಸುರು ನಮ ಬೇಲಿಪಾಡ್ನಂಚಿತ್ತನ ವ್ಯವಸ್ಥೆ ನಮ್ಮ ಮಲ್ಪುಗಾವ ನಮ್ಮ ಗಟ್ಟಿ ಆಪನಂಚಿತ್ತನ ವ್ಯವಸ್ಥೆ ಮಲ್ಪುಗಾವ ಮುಂದಕ್ಕೆ ನಿಕುಲು ವಾರೀತಿ ಪ್ರತಿಕ್ರಿಯೆ ಕೊರ್ಪಾರೈತೆ ಯಾನೊಂದು ವಿಷಯ ಪಂಡೆ ನಮಕ್ 50 ವರ್ಷದ ಮಿತ್ತದ ಕಲಾವಿದನ್ನ ದಾಖಲಾವಡು ನಮ್ಮೆಟ್ಟು ಸೋತು ಪೋಯಿನಕಲ್ಲ ಅಂಗಹೀನತೆ ಬೈದಿನಕಲು ರೋಗಡಿತ್ತಿನಕಲು ದುಃಖ ಆಪುಂಡು ಕೆಲವು ಸಲ ಓಡೆ ಮುಟ್ಟಕೆಂಡ ಒಂಜಿ ಚೆನ್ನನ ವಾಲ್ಪಾಡೆಯನ್ನು ಪೋಯಿನಂಚಿತ್ತನ ಕೈತಳ್ಳಿ ಮಡಲ್ನ ತಟ್ಟಿಡೊಂಜಿ ಬದುಕುನಂಚಿತ್ತನ ಪರಿಸ್ಥಿತಿ ಉಂಡಾರ ಪನ್ನಗ ಸ್ಪಂದಿಸಾರ ಆ ಪೂಜೆ ಪಂಪು ನಂಗೆ ಬೇಜಾರ ಯಾ ಪಂಪುನೆ ಇಂಚಿತ್ತಿನ ಪರಿಸ್ಥಿತಿ ನಮ ವಾರೀತಿ ಸಂಘಟಿತರಾದ ಉದೇನು ನಂಗೆ ನ್ಯಾಯ ಒದಗಿತ್ತೆ ವಾಸನೆ ಕಡೆ ಸುರುಕು ಬಂಡೆ ಸೆಲೂನ್ ದಕ್ಕಲು ಸಮಸ್ಯೆಗೆ ಆತನ ಬಾಕಿ ದಕ್ಕಲು ಅಕಲಿಗೆ ದಾಲಜ್ಜಿಲ್ಲ ಇಲ್ಲಲ್ಕೊಂದು ಒರಿಯೋರೆ ನಡೆಬೋದಾಡ್ಲ ಒಂಜಿ ದಾದಾಡ್ಲ ಒಂಜಿ ಮಲ್ಪೆರೆ ಅವಕಾಶ ಉಂಡು ಅರ್ಥ ಅಂಡೆ ಐತೆ ಮಾಧ್ಯಮ ಎಂಕ್ಲೆ ಮಾಡ್ಬನೆ ನಾನೊಂಜಿ ಕಲಾವಿದೆ ಅದು ಎಂಕ್ಲೆಗೆ ನೇರ ಪ್ರಸಾರದ ಮುಖೇನ ದಾದಾಡ್ಲ ಒಂಜಿ ಮಲ್ಪೆರೆ ಅವಕಾಶ ಉಂಡು ಇತ್ತೆ ಕರಿನ ಲಾಕ್ಡೌನ್ ಸಂದರ್ಭಡು ನೇರ ಪ್ರಸಾರ ಎತೋ ಕಲಾವಿದರು ಒಂಜಿ ಕನಿಷ್ಠ ಬದುಕಾಣ್ಲ ಬಯತು ಆಚೆ ಒಂದು ಮಲ್ಪೆರೆ ಆಪು ಜೊತೆ ಈ ಬಗೆಟ್ ಇರ್ಬೇಕು ಯಕ್ಷಗಾನ ಲಂಚನೆ ನಾಟಕ ಲಂಚನೆ ನಾನೊಂಜಿ ಬೊಕ್ಕೊಂಜಿ ಕನಿಷ್ಠ 100 ರಟ್ಟಾಡ್ಲಾತ ದೈವಾರಾಧನೆಗೆ ಬಾರಿ ಮಲ್ಲ ಪೆಟ್ಟೆ ಅತ್ತೆ ಅವೇನು ಮಲ್ಪೆರೆ ಆಪು ಜೊತೆ ನಮ್ಮ ಒಂದೇನು ಬಲಿಷ್ಠ ಮಲ್ಪೊಂಡ ಅವಳು ಸಂಘಟಿತರಾದ ಪೋತೇರು ನಮ ಸಂಘಟಿತರಾದ ಆ ರೀತಿ ಪೋಗಲಿ ಯಾನಿತ್ತೆ ಒಂಜಿ ಅಕಾಡೆಮಿದ ಅಧ್ಯಕ್ಷ ಅಂತ ಬಾತಿರ್ನತ್ತೆ ಒಂಜಿ ದೈವಾರಾಧನೆ ಕಲಾವಿದ ನಮ್ಮ ವಾರೀತಿ ಒಗ್ಗಟ್ಟಾವಲಿ ವಾರೀತಿ ಯಾನ್ ಪನ್ಪನೆ ಸಂಘರ್ಷಾತ್ಮಕವಾದದ್ದು ಶಾಂತಿಯುತವಾದ ನಮ್ಮ ಬೇನೆನ ಸರಕಾರ ಗೆತ್ತವನ ಜೊತೆ ಅವೇನೇ ಪಾಡ್ನೆ ಸರಕಾರ ವಾರೀತಿ ನಮ್ಮ ಬೇನೆಗೆ ನಮ್ಮ ಎತ್ತವಲಿ ಮುಂದೇನು ಏತು ಸಮಯ ಯಾನ್ ಪನ್ಪನೆ ಬಾರಿ ಇರ್ಲಿಕ್ಕೆ ಒಂಜಿ ಗೊತ್ತಿಪ್ಪಿ ಅನ್ನಿರೆ ಪಂಡ ಸುರುತ ವರ್ಷ ನಮ್ಮ ಮಲ್ತಿರಂಚಿತ್ತನ ಒಂಜಿ ವ್ಯವಸ್ಥೆ ಇರ್ದವರ 2ನೇ ವರ್ಷ ನಂಗೆ ಸೇವಾ ಸಿಂಧೆ ಆಪ್ ಮಲ್ಪರೆ ಏತು ಸುಲಭ ಮಸ್ತ್ ಸುಲಭ ಆಂಡ ಐಟ್ ಫಲಾನುಭವಿ ಇತೇ ಜನ ಏನು ಬಾಕಿ ತಗ್ಲು ಕೊಡ್ತೀವಿ ಮಾತೆಲ್ಲ ಕೊಡ್ತುಂಡ ಬಾರಿ ಸುಲಭ 2 ವರ್ಷ ತುಂಬುತ್ತಾರೆ ಜಿಲ್ಲಾ ಸಂಘದ ವತಿರ್ದು ದೈವಾರದ ಸಮಿತಿ ವತಿರ್ದು ಒಂದು ಚಿಂತನ ಮಂಥನ ಪಂಡ ಕಾರ್ಯಕ್ರಮ ದಿಯ ಬೀಸರೊಡ್ಡು ದಕ್ಷಿಣ ಕನ್ನಡ ಜಿಲ್ಲೆ ಚಿಂತನ ಮಂತ ಪಂಡ ನೆಕ್ಕು ದುಂಬು ಎಂಚೆತ್ತನ ದೈವಾರಾಧನೆ ಇತ್ತೆಂಚಾವೊಂದುಂಡು ನನೆಂಚಾವಡು ಪಂಪನ ವಿಷಯ ಬೊಲ್ಪುರ್ದು ಕಾಂಡೆ ಹಿಡಿದು ಬಯ್ಯಾಡು ಮುಟ್ಟದು ಚಿಂತನ ಮಂಥನ ಕಾರ್ಯಕ್ರಮ ಇತ್ತ ಅದು ಭಾರಿ ಸಮರ್ಪಕ ವಿಷಯ ಆಗ್ತದೆ ಪಂಡಕ್ಕೆ ಈ ಕೆಲವು ಮೊಬೈಲ್ ಮಾಧ್ಯಮ ಟಿವಿ ಮಾಧ್ಯಮ ಮತ್ತು ಬತ್ತಿನದವರ ಈ ದೈವಾರಾಧನೆ ಅಜತತ್ತೊಂದುಂಡು ಐನ ಬಗ್ಗೆ ಎಂಕುಲ್ ನಕ್ಲು ಮಾತ್ರಿ ನಲಿಕೆ ಜನಾಂಗ ಮಾತ್ರ ಸೇರಿದು ಓ ಇಂಚ ಮನ್ಪೊಲಿ ನಮ್ಮ ಪೂರ ಹಿರಿಯಾಕ್ಲು ಇಂಚ ಚಾಕ್ರಿ ಮಂತ ಅಂತೇಳಿ ಈತ ನಮಂಚ ಮಂತೊಂದಲ್ಲ ನನ್ನ ದುಂಬುಗೆ ಚಾವಡು ಪಂಪಂಚ ವಿಷಯ ಮಂತ ಮುಖ್ಯ ಹಿರಿಯ ಕಡೆ ಪಲ್ಲ ಕಡೆ ಒಂದು ಪೆನ್ಷನ್ದ ಅರ್ಜಿನ ಯಾನು ಖುದ್ದಾದು ನಮ್ಮ ಅಕಾಡೆಮಿ ಬತ್ತದು ಸಂಸ್ಕೃತಿ ಇಲಾಖೆ ಹಿಡ್ದು ಯಾನೆ 10 ಇರುವಾರ್ಜಿ ಯಾನೆ ಪತ್ತಂಪೋದು ಪ್ರತಿ ಇಲ್ಲಡೆಲ್ಲ ಪೋದು 58 ವರ್ಷ ಏರು ಆತಂದು ಏರು ಪ್ರಾಯದ ಅಕ್ಕಲ್ನ ಮುಖಾಂತರ ಕೊರ್ದ್ಯಾನು ಈ ರೀತಿ ಆಯ್ತು 14 ಬಗ್ಗೆ ಡಾಕ್ಯುಮೆಂಟ್ ರೆಡಿ ಮಾಡ್ಬಿಡೈಕಿ ಬ್ಯಾಕ್ ಸೈಡ್ ಕೊರಿತೀರ ಐಟಿ ರೆಡಿ ಮಾಡ್ತಾರೆ ನೀನು ಮತ್ತೆ ಮನ್ಪ್ಲೇ ಪಂಡು ಕೊರ್ದು ಮತ್ತೆ ಅಕಾಡೆಮಿ ಎತ್ತು ಏತ್ತು ಕೊಡ್ತೀರಿ ಎತ್ತು ಕತೆ ಕೊಡ್ದು ಕೊಡ್ತೇನೆ ಎಲ್ಲದಕ್ಕೂ ಆ ಪ್ರಂಚಿನ ವಿಷಯ ಗೊತ್ತುಂಟೆ ಪ್ರಸ್ತುತ ನಮ್ಮ ಸಂಸ್ಕೃತಿ ಸಚಿವರು ವಾಸಣ್ಣ ಗೊತ್ತಿಪ್ಪ
ಸುನಿಲ್ ಕುಮಾರ್ ಬಾರಿ ವಿಶೇಷವಾದೊಂಜಿ ನಮ್ಮ ಬಗ್ಗೆ ಕಾಳಜಿ ತಿತ್ತಿರದಾದ ಕೆಂಡ ಈ ವಿಭಾಗ ಆರು ನಮ್ಮ ಅಸಿಸ್ಟೆಂಟ್ ಡೈರೆಕ್ಟರ್ಸ್ ಏಡಿನಕ್ಲಿಗೆ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರನಕ್ಲಿಗೆ ಬಂತೇರು ಸಹಾಯಕ ನಿರ್ದೇಶಕರಕ್ಲಿಂದ ಭಾರಿ ಪ್ರೀತಿನ ಬಂತೇರು ಭಾರಿ ಎಡ್ಡೆ ಜನಕ್ಕೂ ಇತ್ತದ ಉಡುಪಿದಾದ ಬೆತೆ ಬೆತೆ ನಮ್ಮ ನೆತ್ತ ಸಹಾಯಕ ನಿರ್ದೇಶಕರು ಹಾಕುಲೆಂಡ ಬಂತೇರು ನಮ್ಮ ಒಂಜೇ ಕೊಡಿಯೇಟಾಗ್ಲಿ ಮಲ್ತು ಕೊರ್ಕ ಅಂದ್ ಬಂತೇರು ಯಾನೇನು ಪಾತ್ರೆ ಕತೆ ಬರ್ತೇನೆ ಒಂಜೇ ಕಡಿಯೇಟ್ ಯಾನು ಬೊಡ್ಡ ಜೆರಾಕ್ಸ್ ಮಿಷಿನ್ ಅವಲೇ ಜೆರಾಕ್ಸ್ ಮುಜಿ ಮುಜಿ ಪ್ರತಿ ಅವು ಅವೇನು ಮಲ್ಪುನ ಅತ್ತನ ಗಜೆಟೆಡ್ ಆಫೀಸರ್ ಸಿಗ್ನೇಚರ್ ಗಜೆಟೆಡ್ ಆಫೀಸರ್ ಅಷ್ಟೇ ಬೆಳ್ಳೆ ಒಳ್ಳೆದು ಲೆಪಡಗ ಅಲ್ಲ ಗಜೆಟೆಡ್ ಕುಲ್ಲವಲ್ಲಿ ಅವೇನು ಮಲ್ತದ ಅವೇನು ಅಟೆಸ್ಟ್ ಮಲ್ಪುನ ಒಂಜಿ ಕುಬಲಡಿಟ್ ಮಲ್ತದ ಕಲಾವಿದರಿಗೆ ಸಹಕಾರ ಮಲ್ಪುಗ ಈ ಮಲ್ಪೆರೆ ಬೋಡಾದ ಬರ್ತದೆ ಯಾನ ಬತ್ತು ಕೊನೆ ಮೂಜಿ ಕೊನೆ ರಡ್ಡು ಕೊನೆ ಮೂಲೆ ವ್ಯವಸ್ಥೆ ಮಲ್ಪುಗ ಪೂರ ಮೂಲೆ ನೆಕ್ ಬಡಾಪನ ಗಜೆಟೆಡ್ ಆಫೀಸರ್ ನಮ್ಮೆಟ್ಟೆ ಒಳ್ಳೆರು ಅಕ್ಲೇನ್ ಕುಲ್ಲವನು ಏಡಿನ ಕುಲಾಡೆ ಬರ್ಪೇರು ಅವು ಬೆತೆ ಬೆತೆ ತಾಲೂಕು ಮಲ್ಪಡಾಪುಂಡು ಮಂಗಳೂರು ತಾಲೂಕು ಬೆತೆ ಉಡುಪಿ ತಾಲೂಕು ಬೆಳ್ತಂಗಡಿ ಇಂಚ ಬೆತೆ ಬೆತೆ ಕಡೆ ಮಲ್ಪಡಾಪುಂಡು ಅಲ್ಪ ಅಲ್ಪ ಮಲ್ಪನ ಚಿಂತನೆ ವ್ಯವಸ್ಥೆ ಮಲ್ಪಡೋದಂಡ ಯಾನು ಪಡ್ಪಿನ ಸುರುಕಾತಿ ಏತು ಜನ ಫಲಾನುಭವಿಲು ಉಳ್ಳೇರು 58 ವರ್ಷದ ನೈಜ ಕಲಾವಿದರು ಅರ್ಹತೆ ತಕ್ಕುಳ್ಳೇರು ಉದೇನ ಪಟ್ಟಿ ಮಲ್ಪನ ಚಿಂತನ ಜವಾಬ್ದಾರಿ ಆವಡು ಮಲ್ಪನ ಬೇಡಿಕೆನು ಯಾನಿಕಂಡ ದೀಪನೆ ಮುಂದಿನ ಮಲ್ತಂದಂಡ ಏಡಿನಕಲು ತಯಾರಾದುಳ್ಳೇರು ಸಹಾಯಕ ನಿರ್ದೇಶಕರನಕಲು ನಮ್ಮೊಟ್ಟಿಗೆ ತಯಾರಾದುಳ್ಳೆ ಅಕುಲೇ ಬಂತಿರು ಹೆಂಗ 5 ಕಾರೇ ಫೋನ್ ಮಲ್ತಿರು ಅಧ್ಯಕ್ಷರು ನೀವು ಯಾವಾಗ ಹೇಳಿಕೆ ಕೊಡ್ತೀರಿ ಅಂತ ಕೇಳಿದ್ರಿ ಹೆಂಗ ದಾಲ ಮಲ್ಪರೆ ಆಯ್ತು ಇದು ಎಂಕ್ಲೆಟ್ ಅಣ್ಣ ಸರ್ ಐತೆ ಐನು ಜಿಲ್ಲೆ ಐನು ತಾಲೂಕು ವಾರ ಸಮಿತಿ ಉಂಡು ಜಿಲ್ಲೆ ಅಂಚನ ಪ್ರತಿ ಐನು ತಾಲೂಕು ಸಾಲ್ತ್ಕೊಂಡು ಯಾರು ತಾಲೂಕು ಅಧ್ಯಕ್ಷರಾಗಲಿ ಪನ್ಪೆ ಪಂಡ ತಾಲೂಕು ಅಧ್ಯಕ್ಷರಿಟ್ಟು ದೈವಾರ ಸಮಿತಿ ಪ್ರತ್ಯೇಕ ಉಂಡು ಪ್ರತಿ ತಾಲೂಕು ಆಗ್ಲೇ ಜವಾಬ್ದಾರಿ ದೈವಾರದ ಅಧ್ಯಕ್ಷ ಜವಾಬ್ದಾರಿ ಕೊರ್ದು ಐಟು ಕೂಡ ವಲಯನುಲ್ಲ ವಲಯ ಮುಖಾಂತರ ಪಂಡದ್ದು ವಲಯ ಬಂಡ ಒಂಜಿ ರಡ್ಡು ಗ್ರಾಮ ಸೇರಿ ಅತಿ ಶೀಘ್ರವಾದ ಖಂಡಿತ ಒಂಜಿ ರಡ್ಡು ವಾರದೊಳಗಿನ ಮಲ್ತಾರದಂಡ ರವೀಶ್ ಪರವೇರ್ಲನೆತ್ತ ಬಗ್ಗೆ ಜಾಗೃತಿ ಇದೆ ತೊಂದಂಡ ನಮ್ಮ ವಾಸ್ತವ ಬೆಳ್ಳೆಲ್ಲ ಒಂಜಿ ಸಮುದಾಯದ ಮುಖೇನ ತೆತ್ತೊಂಡಂಡ ಖಂಡಿತವಾದ್ಲ ಉದೇನ ಮಲ್ಪನ ಒಂಜಿ ಚಾವಳಿ ನಮ್ಮ ತುಳು ಅಕಾಡೆಮಿ ಅವಲೇ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಉಳ್ಳೇ ಅವಲೇ ಮಲ್ಪನ ಚಿತ್ರ ಆರಂಭ ಮಲ್ಪುಗ ಪ್ರತಿಯೊಂದು ತಾಲೂಕುಲ ಮಲ್ಪುಗ ಬಣ್ಪನ ಪಾತ್ರಣೆ ಅನ್ನಿಕ್ಕಿಪ್ಪೆ ಪೆನ್ಷನ್ ಪೆನ್ಷನ್ ಬಗೆಟ್ ఒక ಐಟ್ ಸಂಘಟಿತ ಆನಂದಂಡ ಸರಕಾರಗೂ ನಮಕ್ ಈತ್ ಜನ ಕಲಾವಿದನ ಮನವರಿಕೆ ಮಲ್ಪರೆ ಆಯ್ತ ಮುಖೇನ ನಮಸ್ಕಾರ ಏರು ಮಾತಾಡಿದಲ್ಲ ನಮಸ್ಕಾರ ಸರ್ ಬಾಬು ಹಂಡೇರು ಓ ಬಾಬು ಹಂಡೇರು ಬಾಬಣ್ಣ ಬಣ್ಲೆ ಯಾನಂಜಿ ಮೇಕಪ್ ಕಲಾವಿದೆ ಬಕ್ಕ ನಮ್ಮ ಅಂಚೆ ಇಲಾಖೆ ಗ್ರಾಮೀಣ ನೌಕರಿ ಎಂಗ್ಲಂಡ ಇವರೆಲ್ಲ ಪೋಯಿನ ಸರ್ತಿ ಎಂಗ್ಲಿಗೆ ಅಷ್ಟೇ ಮಿಡ್ದು ಸಾಧಾರಣ 17 ಮುಟ್ಟ ಮೇಕಪ್ ಇತ್ತು ಗ್ರಾಮೀಣ ನೌಕರರಿಗೆ ಏತು ಸಂಬಳ ಗೊತ್ತಿದೆ ಆಯ್ತಾ ನೆಟ್ ಜೀವನದ ಎತ್ತಿತ್ತು ಬಕ್ಕ ಪೋಯಿನ ವರ್ಷ ಎಂಗ್ಲು ನೆಕ್ ಅರ್ಜಿ ಪಾಡಿಲ್ಲ ಅಂದು ಈಗಡೊಂಜಿ ಪ್ರಶ್ನೆ ಅನುದಾನದು 2000 ಆಪುಂಡ ಬಕ್ಕ ಒಂಜಿ ನಮ್ಮ ಮೂಡಿಗೆರೆ ಶಾಸಕರು ಕುಮಾರಸ್ವಾಮಿ ಇರ್ತಿ ಆರು ನಮ್ಮ ಎಂಗ್ಲನ ಆದಿವಾಡ ಸಮಾಜ ಸೇವಾ ಸಂಘದ ಹಳೆಯ ನೆಕ್ ಬರ್ತಿತ್ತು ಅತಿಥಿ ಅದು ಆರು ಬಂದು ನಮ್ಮ SC ನಕಲ್ನ ಅನುದಾನ ಮಸ್ತ್ ಬೇತೆ ನೆಕ್ ಖರ್ಚಾವೊಂದು ಅಂಚೆ ದಾಲ ಇತ್ತನಲ್ಲ ಎಂಕ್ಲೆ ಪಂದ್ ಎಂದ ಪಂಡ ಯಾನ ಸರಿ ಮಲ್ಪೆ ಪಣ ಇತ್ತು ಅಂಚೆ ಅದು ನಮಕ್ಕೆ SC ನಕ್ಲೆ ತಿಕ್ಕುನ ಅನುದಾನ ನಮಕ್ಕೆ ಆಯ್ನ ಆತು ವಿನಿಯೋಗ ಅಂಡ ಎಡ್ಡೆ ಅತ್ತೆ ಖಂಡಿತ ಒಂಜಿ ಎಡ್ಡೆ ಅಭಿಪ್ರಾಯನ್ನ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡಗೆ ಇಪ್ಪುನಂಚಿತ್ತನ ಅನುದಾನಗಳು ಬೆತೆ ಬೇತೆ ವಿಭಾಗಕ್ಕೆ ಬಳಕೆ ಆವೊಂದುಂಡು ಅವೇನ ಆಯ್ನಾತ್ ಈ ವಿಭಾಗ ಬಳಕೆ ಆಡಂದಂಡ ಬಾರಿ ಎಡ್ಡೆ ಪಣಪನಂಚಿತ್ತನ ಅಭಿಪ್ರಾಯ ಐತ ಒಟ್ಟಿಗೆ ದಾದ ಪನ್ಪಿನಿಗೆಂಡ ಬಚ್ಚಿರೆಗೆ ಮೈತನ ನೀರು ಪೊಂಗರೆಗಳ ಬಲ ನಾನು ಬಂದ್ಬಿಟ್ಟು ಎಲ್ಲ ಉದ್ದೇಶವೇ ದೈವಾರಾಧನೆ ಪರಿಶಿಷ್ಟ ಜಾತಿಗೆ ಬತ್ತನಂಚಿತ್ತನ ಸವಲತ್ತಿರದವರ ಬಾಕಿ ವಿಭಾಗದ ಕಲೆಗಳ ಪ್ರಯೋಜನ ವರ್ಗದ ಪ್ರಯೋಜನ ಈ ಕೆಲಸ ನಮ್ಮ ಹೃದಯ ವೈಶಾಲ್ಯತೆ ಅವೇ ನಮ್ಮ ಮಾತ ಒಟ್ಟಾದ ಮಲ್ತಂಡ ತುಂಬುದಿನ ಕಡೆ ಪ್ರಯೋಜನ ಬರ್ರೆ ಮುಂದುವರೆ ಸಹಕಾರ ಫುಲ್ ಉಂಟು ಖಂಡಿತ ಖಂಡಿತ ಕರಿನ ಲಾಕ್ಡೌನ್ ಸಂದರ್ಭಡು ನಮ್ಮ ಮಾತ ಸಮಾಜದ ಶೋಷಿತ ವರ್ಗದಿಂಚಿನುಂಡ ಅಕಲಿನ ಮಾತ ನಮ್ಮ ಟಿವಿದ ಚಾವಡಿಗೆ ಕನತದ ಪಾತ್ರಗತ ಮಲ್ಪನಂಚುತ್ತನ ವ್ಯವಸ್ಥೆ ನಮ್ಮ ಮಲ್ತದ ದೇವರದೇಟ ಅಕಲ ಪೂರ ಸಂಪರ್ಕ ಉಂಡು ನಮ್ಮಿನ ಒಟ್ಟಾದ ಈ ಬಗ್ಗೆ ಜಾಗೃತಿದ ಕೆಲಸ ಮಲ್ಪುಗ ಪಂಪನ ಪಾತ್ರ ಪಂಡೊಂದು ಬಾರಿ ವಿಸ್ತಾರವಾದ ನಮ್ಮ ಪಾತ್ರೆಯ ಇಂಥ ದಿನದ ಕಾರ್ಯಕ್ರಮ ಒಂದು ಮುಕ್ತಾಯಗೆ ಬತ್ತುಂಡು ನಮ್ಮ ರವಿಶಣ್ಣ ಪೂರ ರೀತಿ ಇಡ್ಲ ಪಾತ್ರಗತೆ ಮಲ್ತ ವಾ ರೀತಿ ಪಾತ್ರಗತೆ ಮಲ್ತ ಕೆಂಡ ಒಂಜಿನದಾದ ನಮ್ಮ ಸಮಸ್ಯೆ ರಡ್ಡನೇದಾದ ಪ್ರಸ್ತುತ ಲಾಕ್ಡೌನ್ದ ಒಂಜಿ ಕಠಿಣದ ಒಂಜಿ ಪರಿಸ್ಥಿತಿ ಐತೊಟ್ಟಿಗೆ
ನಮ್ಮ ಅಸಂಘಟಿತ ರೀತಿಲಿ ಪುನಂಚಿತ ನಮ್ಮ ಕಲಾವಿದರಿಗೆ ವಾರೀತಿ ನಮ್ಮ ಸಮಸ್ಯೆ ಉಂಡು ಪನ್ಪನ ತೆರೆಯುಂಡ ಸರ್ಕಾರನು ವಾರೀತಿ ಮನವರಿಕೆ ಮಲ್ಪೊಲಿ ಪನ್ಪನತ್ತ ಬಗೆಟ್ ಒಕ್ಕೋ ಈ ವಿಭಾಗಡು ಸರ್ಕಾರನು ಮನವರಿಕೆ ಮಲ್ತದ್ದು ಸರ್ಕಾರ ಅಪ್ಪಣೆ ಕೊರಂಡ ನಮವುದೇನು ಆ ರೀತಿ ಪಾಲನೆ ಮಲ್ತದ್ದು ಕೊನವಲಿ ಪಣಪನವೇ ನಮ್ಮ ಬಾರಿ ವಿಸ್ತೃತವಾದ ನಮ್ಮ ಚರ್ಚೆ ಮಲ್ತ ಇಡೀ ನಮ್ಮ ಸಮುದಾಯದ ಪ್ರತಿನಿಧಿಗಳಾದ ನಮ್ಮ ಮಲ್ತೊಂಡ ಈಗ ಒಂಜಾತ ಜನಕಲ್ನ ಅಭಿಪ್ರಾಯ ಬತ್ತಂಡ ಬಾಬು ಹಂಡೇಲ್ ಆದಿಪ್ಪು ಸೂರ್ಯ ಆದಿಪ್ಪು ಅತ್ತಂಡ ಓಂ ದಾಸ್ ಆದಿಪ್ಪು ಪ್ರಸನ್ನ ರವಿ ಗಂಗಾಧರ ಪೂಜಾರಿ ಅನಂತ ಬಂಡಾಜಿ ಮಕ್ಕಳು ಪೂರ ಮಸ್ತ್ ಜನ ನಮಗೆ ಕರೆ ಮಲ್ತದ್ದು ನಮ್ಮ ಪಾತ್ರಿ ಅಪ್ಪಗ ಇತ್ತ ಕಾರ್ಯಕ್ರಮದ ಕಡೆಗೆ ಪಣಪನೆ ನಮ ಅತಿ ಶೀಘ್ರಡು ಇನ್ನು ಎಲ್ಲೆಡೆ ಒಂಜಿ ಮನವಿನ ರೆಡ್ಡು ಜನಕ ಒಂಜನೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಸ್ತುವಾರಿ ಸಚಿವರು ಉಡುಪಿದ ಉಸ್ತುವಾರಿ ಸಚಿವರು ಸಂಸ್ಕೃತಿ ಸಚಿವರು ರಡ್ಡು ಜನಕಲ ನಮ ಸೇರಿದ ಇಡೀ ಸಮುದಾಯದ ಪ್ರತಿನಿಧಿಗಳಾದ ನಮ ಸೇರಿದ ಒಂಜಿ ಕೊರ್ಕ ಕೊರ್ಪುಣ ದಂಡ ಐತ ಒಟ್ಟಿಗೆ ನಮ್ಮ ಇಡೀ ನಮ್ಮ ದೈವಾರಾಧನದ ಕೊಡಿಯಟ್ಟು ಖಾಲಿ ಪರಮಬಂಬದ ನಲಿಕೆ ಎತ್ತು ಅವು ಬ್ರಾಹ್ಮಣರದ ಬತ್ತಿನ ಕಟ್ಟಗಡೆದ ಹೊರೆ ಮುಟ್ಟೊಗಲ ಮಾತ 58 ವರ್ಷ ಕರಿಣಂಚಿತನ ಕಲಾವಿದರನ್ನ ಅಕ್ಲಿಗೆ ಮಾಶಾಸನ ತಿಕ್ಕುರಂಚಿತನ ವ್ಯವಸ್ಥೆ ಆದಿಪ್ಪು ಅಕ್ಲಿನೊಂಜಿ ದಾಖಲೀಕರಣ ಆದ ಅಕ್ಲಿಗೆ ಕಡೆ ಪಣ್ಣಲ್ ಕಡೆ ಬೇತೆ ಬೇತೆ ರೀತಿಯ ಸವಲತ್ತಿಲೇನು ನಾನು ತುಂಬುದನ್ನೇ ಬೇಡಿಕೆ ಸರ್ಕಾರದೇ ಇನ್ಶೂರೆನ್ಸ್ ಸರ್ಕಾರದ ಅಕ್ಲೆ ಭದ್ರತೆ ಪಣ್ಪನ ಪರಿಸ್ಥಿತಿಗೆ ನಮ್ಮ ವಾರೀತಿ ಕಣವಲ್ಲಿ ನೆಕೊಂಜಿ ಪೂರಕಾದ ಪಣ್ಪುಂಡ ವಾಸನ್ನ ಕರೆಣ ಸರ್ತಿ ಕೆಲವೊಂಜಿ ಸಮಸ್ಯೆ ಬಂದಾಗ ಒಂಜಿ ಭಾರಿ ದೌರ್ಬಲ್ಯ ಅಂದ್ಕೆಂಡ ನಮ್ಮ ಕಡೆ ಆಯುಷ್ಮಾನ್ ಕಾರ್ಡ್ ಇಚ್ಚಿ BPL ಕಾರ್ಡ್ ಸರಿಜ್ ಆಧಾರ್ ಕಾರ್ಡ್ ಬ್ಯಾಂಕ್ ಲಿಂಕ್ ಆತಜಿ ಉದರ ವ್ಯತ್ಯಾಸ ಏತ್ತು ಸಮಸ್ಯೆಲೇನು ರವೀಶ್ ಪರವೇರಿ ಎಂಕುಲವೇನು ಮಲ್ಪನ ಕೊಂಚ ಅನುಭವಿಸದಂತ ಹೊರವರ ಜಿಗುಪ್ಸೆ ಬತ್ತು ಬೊರ್ಚಿಪ್ಪಾಡು ಮಲ್ಪನ ಪರಿಸ್ಥಿತಿ ಒಂಜಿ ಜನ ಎಂಚಿನಾಳ ಮಲ್ತು ಸರಿ ಮಲ್ತು ಕೊರ್ಲೆಂದು ಬುಲ್ತು ದುಡ್ಡು ಕರೆ ಮಲ್ತು ಎಂಚಿನಾಳ ಒಂಜಿ ಮಲ್ತು ಸಾಧ್ಯತೆ ಓಡೆ ಮುಟ್ಟಕೆಂಡ ಆ ಸಂದರ್ಭಡು ನಂಗೆ ದುಮ್ಮುದ ಜಿಲ್ಲಾಧಿಕಾರಿ ಒಂಜಿ ಅವಿನ ಓಪನ್ ಮಲ್ತು ಸೇವಾ ಸಿಂಧು ಸಂಸ್ಥೆಯನ್ನು ಓಪನ್ ಮಲ್ತು ಕೊಡ್ದು ನಂಗೆ ವ್ಯವಸ್ಥೆ ಮಲ್ತು ಕೊಡ್ತೇವೆ ADC ನಮ್ಗೆ ಸಹಕಾರ ಮಲ್ತು ಕೊಡ್ತೇವೆ ಅವೇನು ಪುರ ಮದಪರೇಜ್ ಯಾರು ಬನ್ಪುನೆ ಅಕುಲ್ ಮಲ್ಪೊನೆಟ್ಟ ಅಕಲ್ನ ಸಹಕಾರ ದುಂಬು ನಮ್ಮ ಸಂಘಟಿತರ ಅವಡು ಬನ್ಪನ ಪಾತ್ರೆಗೂ ನಮ್ಮ ಬೈದ ರವಿಶಣ್ಣ ಕಟ್ಟ ಕಡೆಕಿಲ್ ದಾದ ಬನ್ಪನ ಈ ಬಗ್ಗೆ ಮಾತ ಇತ್ತೆ ಈ ಓಮಿಕ್ರೋನು ಬೈದೇನು ಈ ಪೊರ್ತುಡು ನಮ್ಮೈತ ಮಾತ ಒಂಜಿ ದೈವಾರಾಧನೆಗೆ ದೈವದ ಕೊಡಿಯಡಿ ಚಾಕರಿ ಮಲ್ಪನೆಗೆ ಒಂಜಿ ಅವಕಾಶ ಮಲ್ತು ಕೊರಡುದು ನಮ್ಮ ಸರ್ಕಾರಗಳ ಕೇನು ನಾವೇನೆ ನಮ್ಮ ಐನಿನ ಬಗ್ಗೆ ಒಂಜಿ ಮನವಿ ಕೊರ್ಪನೆಗ್ಲ ಯಾನ್ಲ ನಮ್ಮ ಸಮುದಾಯದ ಪರವಾದಿ ಯಾನ್ಲ ಬರ್ಪೆ ಆಯ್ನ ಒಟ್ಟಿಗೆ ಬೋತು ಒಂಜಿ ಮನವಿ ಕೊರುದು ಈ ದೈವದ ಕೊಡಿಯಡಿ ನಡಪನ ಹೆಂಚಿನ ಸೇವೆ ಉಂಡ ಅವನ ಕಟ್ಟುಕಟ್ಲೆ ಅಂಡ ನಡಪಾದೆ ಅವಳು ಪ್ರತಿಯೊರಿಲ್ಲ ಅಕ್ಲಕ್ಲೇನ ಒಂಜಿ ಬದ್ಧತೆನ ದೀವೊಂದು ಪಂಡಿತ ಯಾನೊಂಜಿ ದೈವದ ಚಾಕರಿ ದೈವದ ನರ್ತನ ಮಲ್ಪನೆ ಅಂದಿತ್ತ ಎನ್ನ ಬದ್ಧತೆ ಪಂಡ ಸಾಮಾಜಿಕ ಅಂತರ ಅವನೊಟ್ಟಿಗೆ ಮುಖಗವಚ ಸ್ಯಾನಿಟೈಸರ್ ಉಂಡು ಅವನೊಟ್ಟಿಗೆನೆ ಎನ್ನ ಕಟ್ಟುಕಟ್ಲೆದ ಕ್ರಮ ಹೋಗುಂಡ ಪೂರ್ವ ಪರಂಪರೆದ ಕಟ್ಲೆ ಹೋಗುಂಡ ಆ ಕಟ್ಟೆನೆ ಏನು ಮಲ್ತೊಂದು ಬತ್ತೇನಿತ್ತಿನ ಖಂಡಿತವತ್ನಾಲು ಓಮಿಕ್ರಾನ್ಲ ಬರ್ರೈಜಿ ಬೇತ ಊಲ ಬರ್ರೈಜಿ ಸಾಮಾಜಿಕ ಅಂತರ ದೀವಂತೆ ಅವಳು ಹೆಂಚಿನ ಕಟ್ಟುಕಟ್ಲೆ ಅವಡ ಅವನ ಹೆಂಚನೆ ಮಲ್ತೊಂದು ಬರ್ಕ ಈ ದೈವ ನಡಪುನು ಎಂಚೆ ನಡತೊಂದಿತ್ತು ನಾವು ವಂಚನೆ ನಡತೊಂದು ಬರಡು ಐಕ್ ಒಂಜಿ ಒಂದು ದಿಪ್ಪುನು ಬೋಡ್ಚಿ ಏರ್ನ ಬಂಜಿಗಲ ತೊಂದರೆ ಮಲ್ಪುನ ಬೋಡ್ಚಿ ಪ್ರತಿಯೊರಿಯಗ್ಲ ಅಕ್ಲಕ್ಲಿನ ಜೀವನ ನಡಪಾರ ಒಂಜಿ ಅವಕಾಶ ತಿಕ್ಕದು ಕೊರಡು ಐಕ್ ಬಡತ್ತೆ ಸರ್ಕಾರಡ ಈ ಮುಖೇನವತ್ತು ಎನ್ನ ಒಂಜಿ ಮನವಿ ಪ್ರಾರ್ಥನೆ ಎನ್ನ ಅಭಿಪ್ರಾಯ ಅವೇ ಎಂತ ಈ ರೀತಿ ಪಂಡಾರಿ ಪೆನ್ಷನ್ ತಿಕ್ಕುನಂಚಿ ನಾವು ಜಿಲ್ಲಾ ಸಂಘ ತೆಂಕ್ಲ ಬಾರಿ ಸ್ಟ್ರಾಂಗ್ ಒಂಜಿ 10-35 ವರ್ಷ ಎಂಕ್ಲ ಜಿಲ್ಲಾ ಸಂಘನೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅದು ಐತೆ ದೈವಾರದ ಸಮಿತಿ ಅಧ್ಯಕ್ಷತೆ ಜನಾಂಗದ ಅಕ್ಲನ್ನು ಮಲ್ತೇರಿ ಎಂಕ್ಲ ಐತೆ ಸುಳ್ಯ ಪುತ್ತೂರು ಬೆಳ್ತಂಗಡಿ ಬಂಟ್ವಾಳ ಪನ್ನ ಐನು ತಾಲೂಕು ಸಂಘ ಉಂಡು ಐಟ್ಲ ಬೆಳ್ತಂಗಡಿ ಬಾರಿ ಸ್ಟ್ರಾಂಗ್ ಉಂಡು ತಾಲೂಕು ಸಂಘದ ಪ್ರತಿ ಅಧ್ಯಕ್ಷರ ಪಂಡದು ಪ್ರತಿ ಒಂಜಿ ವಲಯಡ್ಲ ದೈವಾರಾಧನ ಸಮಿತಿ ಉಂಡು ವಲಯದ ಅಧ್ಯಕ್ಷರ ಸಮಿತಿ ಮಂತದ್ದು ಪ್ರತಿ ಮೂಲೆಡ್ಲ ವೇರು ಐತೆ 58 ವರ್ಷದ ಜಾಸ್ತಿ ದೈವ ಇತ್ತೆಲ್ಲ ಚಾಕ್ರಿ ಮಂತುರ್ಲೇರ ಆಕ್ಲಿನ ಮಾತ ಪಟ್ಟಿ ಮಂತದ್ದು ಎರಡಾಪನ ಜಿಲ್ಲೆದು ಏತೆಂಕಲ ಜನಾಂಗದ ಅಕ್ಲೆ ಇರ್ತದೆ ಆತು ಈಗ ಒಪ್ಪಿಸೋನ ಕೆಲಸ ಮಲ್ಪೆ ಬೊಕ್ಕ ರಡ್ಡನ ಮಾಡಿದ್ದೆ ಬಡತನ ಅಂದು ಈ ಬಡತನ ಬರೀ ಕಾರಣ ಪಂಡೆ ಕಲಾವಿದರು ನಮ್ಮನೆ ಪಂಡೆ ದುಶ್ಚಟ ಇತ್ತೆ ದುಶ್ಚಟಗೂ ಏರು ಜಾಸ್ತಿ ಬಲಿಯಾಯನ ಆಯ್ ಬಡತನದ ಮಿತ್ತು ಬೋತುಜಿ ಇದನ್ನೇಟ ಜೈಪನಾಗ ಈ ದೈವಾರದಲ್ಲಿ 14 ಜನ ಮಾತೆಲ್ಲ ಸೇರ್ರಿ ಆಯ್ನಾತ್ ಈ ದುಶ್ಚಟದ್ದು ದೂರ ಅದು ಬಡತನ ಪನ್ಪಣಂಚಿನ ವಿಷಯ ಇನ್ನು ನಿರ್ಮೂಲನ ಮಲ್ಪಣಂಚಿನ ಕೆಲಸ ನಮ್ಮದೇ ಆದ ಆವಡಿ ಅಂಚ ಈಗ ಯಾನು ಮಲ್ಲ ನೇಮದ ಪನ್ಪುಜಿ ಇದು ಎಂಕ್ಲಿಗೆ ಸೇರದ ಲೋಕ ಎಣ್ಣೆ ಎಂಕ್ಲ ಬೊಕ್ಕ ಕಲ್ಲರ್ಕದ ಎಂಕ ಎನ್ನ ಬಾವಿ ರುಕ್ಮ ಎಣ್ಣೆ ಕಲ್ಲಗದ ಒನ್ನಪ್ಪಣ್ಣೆ ಎಂಕ್ಲೊಂದು ಒಂಜಿ ಕೂಟ ಎಂಕ್ಲಿಗೆ ಒಂಜಿ ಪುದಾರುಂಡು ಗಂಗಸರ ಪರದ ನೇಮ ಆಟ್ನಕ್ಲು ಒಂದು ಅವು ದುಂಬುದಲು ಉಂಡು ಇತ್ತೆಗಳುಂಡು ಜೇಪನಾಗ ಅವು ದುಶ್ಚಟದ ದೂರ ಆದಿ ಈ 14 ವರ್ಗದ ಕುಲ್ಲ ಚಾಕ್ರಿ ಮಂತುಂಡು ದೈವೋಗಲ ಪರಿಪೂರ್ಣವಾದ ಸಂದುಂಡು ದಡ್ಡೆ ಮಂಡ ಮಂತ್ರ ಖರ್ಚು ಮಂತ್ರ ಒಂಜಿ ಫಲ ಸಿಕ್ಕೊಂಡು ಮೂಜಿನ ಮದ್ದು ನಮ್ಮ ಬಡತನ ನನ್ಪಡ ಹೂ ಉಂಡ ಆಯ್ತು ನಾವು ಮಿತ್ತು ಓಪ ನನ್ಪಡ ಇಷ್ಟು ಪನೀರ್ ಒಂಜಾನು ಇಚ್ಛಿಸಬೆ
ಎರಡು ಮೂಜಿ ವಿಚಾರ ನಮ್ಮ ಪ್ರಸ್ತಾಪ ಮಾಡ್ತೀನಿ ನಂಚೂರಿ ನಾವೇನು ಬಂದ್ ಮಾಡ್ಕೊನ ಒಂಜಿ ಈರ್ಪನ್ ಲೆಕ್ಕ ಕನ್ನಡ ಸಂಸ್ಕೃತಿ ಇಲಾಖೆ ಸಚಿವರು ಆಶ್ವಾಸನೆ ಕೊಡ್ತೇರಂದಂಡ ಅವೇನು ಇರ್ನ ಅಕಾಡೆಮಿದ ನೇತೃತ್ವಡು ಬೊಕ್ಕ ನಮ್ಮ ಸಮುದಾಯಗಳನ್ನ ಪೂರಕಗಳನ್ನ ಎತ್ತದು ಆ ಒಂಜಿ ಪೆನ್ಷನ್ ಮಲ್ಪನಂಚ ಕಮ್ಮಟ್ಟು ಒಂಜಿ ಸ್ಟೆಪ್ ಅವನ ದುಂಪೋಲಿ ಎರಡನೇದಾದ ಕಾರ್ಮಿಕ ವಿಚಾರಡು ಇದು ಮುಟ್ಟ ನಮ್ಮ ಈ ಪಾರಂಪರಿಕ ವೃತ್ತಿ ಮಲ್ತೋಯ್ತಿನ ಜನಕ್ಲೆನ ಬಗೆಟ್ ಸರ್ಕಾರ ಅವೇನು ಅಸಂಘಟಿತ ವಲಯ ಕಾರ್ಮಿಕರು ದೆತ್ತೊಂದುಜಿ ಅವೇನು ಎಂಚ ದೆತ್ತೊನಲ್ಲಿ ಕಾರ್ಮಿಕ ವಲಯ ದೆತ್ತಂದು ಆ ಕಾರ್ಮಿಕ ವಲಯದ್ದು ಒಂದು ಎಂಚ ಪ್ರತ್ಯೇಕ ನಮ್ಮ ವ್ಯಾಖ್ಯಾನ ಮಲ್ತದ್ದು ಅವೇನು ಐಕ್ ಬೋರ್ಡ್ ಆಯ್ನಂಚಿನ ಒಂಜಿ ಸರ್ಕಾರದ ಸವಲತ್ತು ಬೊಕ್ಕ ಒಂದು ತಿಕ್ಕುನೇನು ಅವೇನು ಒಂಜಿ ಬಾರಿ ವಿಸ್ತೃತ ಚರ್ಚೆ ಮಲ್ಪಡಾಪುಂಡು ಐಕ್ ಎಕ್ಸ್ಪರ್ಟ್ಸ್ ಬೋರ್ಡ್ ಆಪುಂಡು ದೇಪಂಡ ಅವೇನು ಖಾಲಿ ಇಂಚನೆ ಒಂಜಿ ಮೇಲ್ ತೋರಿಕೆಟ್ ಪಾತ್ರ ಎಕಾನಮಿ ವಿಚಾರ ಬರ್ಪುಂಡು ಸೋಷಿಯಲ್ ವಿಚಾರ ಬರ್ಪುಂಡು ಒಂದು ಪೂರ ವಿಚಾರ ಬರ್ಪುಂಡು ಕಲ್ಚರ್ದ ವಿಷಯ ಬರ್ಪುಂಡು ಒಂದು ಪೂರ ಎಕ್ಸ್ಪರ್ಟ್ಸ್ ಇತ್ತು ಮಲ್ಪಡ ಏನೋ ಒಂಜಿ ಕೆಲಸ ಅವೇನು ಚರ್ಚೆ ಮಲ್ತದ್ದು ಐಕ್ ಒಂಜಿ ನಾಂದಿನ ಪಾಡೋಲಿ ಇರ್ತ ಈಗ ಅವೇನು ನಾಂದಿನ ಪಾಡ್ ಅಂದಂಡ ಒಂಜಿ ಪಿದಡಿಯರ್ ಅಂದಂಡ ಅವು ದುಂಬು ಕಾಣಲ ಬರ್ಪುಂಡು ಅವಕಾಶ ಆಪುಂಡು ಅಂಚಾದ ದೇಪಂಡ ಅಲ್ಪ ಆರ್ಥಿಕತೆ ವಿಚಾರ ಬರ್ಪುಂಡು ಜಾತಿದ ವಿಚಾರಗಳು ಬರ್ಪುಂಡು ದೇಪಂಡ ಎತೋ ಸಂದರ್ಭ ನೆಟ್ಟಿದ್ದ ಭೂತ ನೇಮ ಕಟ್ಟನಗಲಿಟ್ಟು ಅಕ್ಕಲು ಆಸ್ತಿ ವಿಹೀನರು ಆಂಡ ಎತೋ ನಮ್ಮ ಕಲಾವಿದರನ್ನ ಬೇತ ಕಲಾವಿದರನಕ್ಕಲು ಆಸ್ತಿ ಒಂದು ನಕಲು ಇಪ್ಪುನು ಅಥವಾ ಮನೆತನ ಇಪ್ಪು ನಕಲು ಇಪ್ಪುನು ಅವ ಕಲಾವಿದರು ಈ ಕಲಾವಿದರಲ್ಲಿ ಸಾಮಾಜಿಕವಾದ ವ್ಯತ್ಯಾಸలు ಇಪ್ಪುಂಡು ಬಡತನದ ವ್ಯತ್ಯಾಸలు ಇಪ್ಪುಂಡು ಸೊ ಒಂದು ಇಂಚಿನ ವಿಚಾರಡು ಒಂಜಿ ಆರ್ಥಿಕ ತಜ್ಞರ್ನ ಬೊಕ್ಕ ಸಾಮಾಜಿಕ ತಜ್ಞರ್ನ ಸಾಂಸ್ಕೃತಿಕ ತಜ್ಞರ್ನ ಅವಶ್ಯಕತೆ ಇಪ್ಪುಂಡು ಸರ್ಕಾರದ ಗೈಡ್ಲೈನ್ಸ್ ಅವಶ್ಯಕತೆ ಇಪ್ಪುಂಡು ಕಾರ್ಮಿಕ ಗೈಡ್ಲೈನ್ಸ್ ಎಂಚ ಉಂಡು ಅವೇನೆಂಚ ಬಲಪಡಿಸೋ ಪನ್ಪಿನ ಅಂಚಿನ ವಿಚಾರ ಯಾಕಂದರೆ ಕಾರ್ಮಿಕ ಕಾನೂನಲ್ಲಿ ದುರ್ಬಲ ಆಗುಂಡು ಅವೇನು ಎಂಚ ಬಲಪಡಿಸೋ ಜನಕ್ಕೆ ಲೈಕ್ ನ್ಯಾಯ ತಿಕ್ಕು ಲೆಕ್ಕ ಮಲ್ಪೋಲಿ ಬೆಲೆ ಏರಿಕೆ ಎಂಚ ಕಂಟ್ರೋಲ್ ಮಲ್ಪೋಲಿ ಈ ಥರದ ಮಸ್ತ್ ವಿಚಾರಗಳು ಸರ್ಕಾರ ಗಮನ ಹರಿಸಣ್ಣ ಭಾರಿ ಮುಖ್ಯವಾದ ಜನಕ್ಕೆ ಸಹಾಯ ಮಲ್ಪರೆ ಆಪುಂಡು ಒಂದೊಂದು ಹೊಸ ವಿಚಾರ ಐತೆ ನಮ್ಮ ಈ ಪಾತ್ರೆನ ವಿಚಾರ ಭಾರಿ ಹೊಸ ವಿಚಾರ ಪೆನ್ಷನ್ ವಿಚಾರ ಇಪ್ಪು ಅದನ್ನ ಈ ಕಾರ್ಮಿಕ ದೇಪಂಡ ದಾಲ ಇಜ್ಜಿಡ ಲಾಕ್ಡೌನ್ ಆಯ್ನ ಟೈಮ್ ಅಕ್ಕಲು ಎಂಚ ದೇಪಂಡ ಒಂಜಿ ಅಕ್ಕಲು ಜೀವನ ಪೋಡು ಇಲ್ಲು ಬದುಕದ ಕಷ್ಟದ ಬೋರ್ನಂಚ ಸಂದರ್ಭ ದಾಲ ಇನ್ಕಮ್ ಇಪ್ಪುಜಿ ಉದ್ಯೋಗ ಸರ್ಕಾರ ಉದ್ಯೋಗ ಇತ್ತಿನಗಲ್ಲಿಗೆ ಏನಲ್ಲ ಒಂಜಿ ನಮ್ಮ ಜೀವನ ಮಲ್ಪಲೆ ಆಂಡ್ ಅಕ್ಕಲಿಗೆ ತುಂಬ ಕಷ್ಟ ಪುಂಡು ಬಸ್ ಇಪ್ಪುಜಿ ಒಂದು ಅಂಚಿನ ಸಂದರ್ಭಡು ಅಕ್ಕಲ್ ಎಂಚ ಸರ್ಕಾರದ ಸವಲತ್ತು ಉಲಾಯಿ ಕನವಲಿ ಇಜ್ಜಿಂದಾಂಡ ಹೊಸ ಸವಲತ್ತು ಎಂಚ ಕ್ರಿಯೇಟ್ ಮಲ್ಪೊಲಿ ಎಂಚ ಹೊಸ ಗೈಡ್ಲೈನ್ಸ್ ಕ್ರಿಯೇಟ್ ಮಲ್ಪೊಲಿ ಪನ್ಪಿನ ಬಗ್ಗೆ ಒಂದು ವಿಸ್ತೃತವಾದ ತಜ್ಞರ್ನ ಸಮಿತಿದ ಒಟ್ಟು ಚರ್ಚೆ ಆವಡು ಇಜಿಂದಾಂಡ ಉಂತುಜಿ ಸೊ ಆ ದೃಷ್ಟಿ ಭಾರಿ ಮುಖ್ಯ ಬಕ್ಕ ಮೂಜಿನದಾದ ಏನ್ ಪನ್ಪಿನ ಎಜುಕೇಶನ್ ಭಾರಿ ಮುಖ್ಯ ಒವೇ ಕಲಾವಿದರ ಕುಟುಂಬ ಎಜುಕೇಶನ್ ಭಾರಿ ಮುಖ್ಯ ಎಜುಕೇಶನ್ ಇಜ್ಜಿಂದಾಂಡ ದೇಪಂಡ ಸರ್ಕಾರಕ್ಕೆ ಪೂರಕ್ಲ ಪರಿಹಾರ ಕೊರ್ರೆ ಆಪುಜಿ ಸರ್ಕಾರಕ್ಕೆ ಪೂರಕ್ಲ ಪರಿಹಾರ ಕೊರ್ರೆ ಆಪುಜಿ ಪೂರಕ್ಲ ಆರ್ಥಿಕ ಸಹಾಯ ಮಲ್ಪರೆ ಆಪುಜಿ ಅಂಚದಪ್ಪನ ನಮ್ಮ ಸಮಸ್ಯೆಗೆ ಪಿದೇ ಬರಡುಂದಾಂಡ ಈ ವೃತ್ತಿ ಪರಂಪರೆದ ಬದುಕುಡು ಬರ್ಪನಂಚಿನ ಜವಣಿರ್ನಕ್ಲು ಪೇರೆಂಟ್ಸ್ ನಕ್ಲು ಜೋಕ್ಲಿಗೆ ಎಜುಕೇಶನ್ ಕೊರಂಡ ಏನಾಪನ್ ಬಂಡ ಅಕ್ಲು ಸ್ವಂತ ಅದು ಸ್ವಾವಲಂಬಿಲಾದ ಬದುಕುನಂಚಿನ ಒಂಜಿ ಪ್ರಶ್ನೆ ಬರ್ಬೋದು ಸ್ವಾವಲಂಬಿತನೇ ನೆಕ್ ಮುಖ್ಯ ಪರಿಹಾರ ದೇಪಂಡ ಇನ್ನು ದಾಯ ನಮ್ಮ ಇದು ಕಷ್ಟ ಬೂರ್ದ ನಮ್ಮ ಸಮುದಾಯಲ್ ಪಂಡ ಎಜುಕೇಶನ್ ಬೊಕ್ಕ ಒಂಜಿ ಸ್ವವೃತ್ತಿನ ನಮ್ಮ ಪಡೆಯಂಡು ನನಕ್ಲ ಸಾಧ್ಯ ಆಯ್ತು ಆ ಸಂದರ್ಭಡು ವಿಶೇಷವಾದ ಎಜುಕೇಶನ್ ಸಂಬಂಧಪಟ್ಟದು ಉದ್ಯೋಗ ಬೊಕ್ಕ ಶಿಕ್ಷಣ ಇಂಥ ಬಗೆಟ್ ಮಸ್ತ್ ಅವಕಾಶಗಳು ಗಮನ ಕೊರಡು ಪನ್ಪಿನಿ ಎನ್ನ ಬಾರಿ ಮುಖ್ಯವಾದ ಬಾರಿ ವಿದ್ಯಾಭ್ಯಾಸದ ಬಲವಿತರಾಡು ಐತೊಟ್ಟಿಗೆ ನಮ್ಮ ಬಾರಿ ವಿಶೇಷವಾದ ಆ ರೀತಿಯ ಹೆಜ್ಜೆ ದಿವಲಿ ಉದನ ಸಂಘಟಿತ ಮಲ್ಪೊಡು ಪಣಪನಂಚ ತನ್ನ ಅನಿಸಿಕೆ ಮಂಡರ ಮೂಜಿಜಂತ ಅಭಿಪ್ರಾಯ ನಮ್ಮ ಬಾರಿ ಪೊರುಡು ಕ್ರೋಢೀಕರಣ ಮಲ್ತದೆ ನಮ್ಮ ಜಿಲ್ಲಾಧಿಕಾರಿನ ರಡ್ಡು ಉಸ್ತುವಾರಿ ಸಚಿವರಿನ ಸಂಸ್ಕೃತಿ ಸಚಿವರು ನಮ್ಮ ಭೇಟಿ ಮಲ್ಪುಗ ಅತಿ ಶೀಘ್ರ ಪನ್ಪನ ಪಾತೆರನು ಭರವಸೆನೆ ದಿಟ್ಟೊಂದು ಸಾಮಾಜಿಕ ಜಾಲತಾಣಡು ಮಸ್ತ್ ಜನ ತೋಂದುಳೆರೆ ಜಗದೀಶ್ ಭಂಡಾರಿ ಇತ್ತೆಲ್ಲ ತೋಂದುಳೆರೆ ಜಿತೇಂದ್ರ ಕುಂದೇಶ್ವರ ತೋಂದುಳೆರೆ ಅಂಜನೆ ಚೇತನ್ ವಿ ಪೂಜಾರಿ ತೋಂದುಳೆರೆ ಅಂಚನೆ ನಂದಳಿಕೆ ನಾರಾಯಣ್ ಶೆಟ್ಟಿ ತೋಂದುಳೆರೆ ಶಿಶಿರ್ ಶೆಟ್ಟಿ ಪಡ್ಡೋಡಿಗುತ್ತು ದೇವದಾಸ್ ಕಾಮತ್ ಕಟ್ಪಾಡಿ ಅಂಚನೆ ಹೇಮರಾಜ್ ಗಾಣಿಗ ತೋಂದುಳೆ ಹೇಮ ಪೂಜಾರಿ ತೋಂದುಳೆರೆ ನಾಗರಾಜ್ ಭಟ್ ಬಂಟ್ವಾಳ ತೋಂದುಳೆರೆ ರಾಜೇಶ್ ಕೋಟೆ ಅಂತ ತೋಂದುಳೆರೆ ಅಂಚನೆ ಶ್ರೀಧರ ನಾಯ್ಕ ತೋಂದುಳೆರೆ ಸವಿತಾ ತೋಂದುಳೆರೆ ಅಂಚನೆ ಚೇತನ್ ವಿ ಪೂಜಾರಿ ಎಡ್ಡೆ ಕಾರ್ಯಕ್ರಮದ ಬಂದುಳೆರೆ ಅಂಚನೆ ಮಾಧು ಕೋಟಿ ತೋಂದುಳೆರೆ ಒಂದು ನಿಕ್ಲೆನ ಸಮುದಾಯಕ್ಕೆ ಮಾತ ಈ ಒಂಜಿ ತೃಪ್ತಿರತ್ತೆ ಇಂದೆತ್ತ ಒಟ್ಟುಗು ಬ್ಯಾಂಡ್ ಮ್ಯೂಸಿಕ್ ಅಕುಲು ಜೀಟಿಗೆ ಅವೇನು ಪೂರ ನಮ್ಮ ಮಾತೆರೆಗ್ಲ ಬತ್ತನಂದೆ ಪಾತಿರ್ತೇನೆ ಖಾಲಿ ಸಮುದಾಯದ ಬಗೆನ ಬಚ್ಚಿರದೊಟ್ಟಿಗೆ ಬಂಗಾರೆಗ್ಲ ನೀರಾವಳಿ ಬಣ್ಪನವೇನೆ ಆಯ್ತು ಉದ್ದೇಶ ಮಾತೆರೆಗ್ಲ ಅಂಚನೆ ಶ್ರೀಕಾಂತ್ ಕಾಪು
ಎಡ್ಡೆ ಮಾಹಿತಿ ತುಳುನಾಡದ ಬಗೆಟ್ ತೆರಿಪ ಒಂದುಳ್ಳರೆ ಎಡ್ಡೆ ಕಾರ್ಯಕ್ರಮ ಅಂಜನೆ ಮೋಕ್ಷಿತ ಪ್ರದೀಪ ತೊಗೊಂದುಳ್ಳರೆ ಶಂಕರ್ ಕುಂಜತ್ತೂರು ತೊಗೊಂದುಳ್ಳರೆ ಅಂಜನೆ ದಯಾನಂದನ್ ಐ ಆಮ್ ಫ್ರಮ್ ಕೊಯಂಬತ್ತೂರ್ ತಮಿಳ್ನಾಡು very much impressed by our Namma TV's program of traditional communities affected very much by corona lockdown. Thank you sir, thank you so much. Purushottam Rai Solme Sandaita Maltondulere, Nalina Bhuana Tuondulere, Niranjan Karkera Tuondulere, Ashok Kumar Pakala Tuondulere, Navin Kumar Shetty Tuondulere, Pratham Rai Kodikal Tuondulere, Ramakrishna Kavatar Tuondulere, Madhusudan Shetty, ಐದೊಟ್ಟಿಗೆ ಪ್ರಸನ್ನ ಮೇಡಮ್ ಸರಿಯಾಯಿನ ವಿಚಾರ ಪಂಡೇರು ಮಾಡಿದ್ರೆ ರಾಮಕೃಷ್ಣ ಕವತಾರ ಬಂತಾರೆ ಶ್ರೀನಿವಾಸ್ ಪಡಮಲೆ ರಾಘವೇಂದ್ರ ಪೆರಡೂರು ಶಿವರಾಮ್ ಗಜಮೂಲೆ ಪುಷ್ಪಾಕರ್ ರೈ ರವೀಶ್ ಪರವೇರು ಎಡ್ಡೆ ನಿರ್ಧಾರ ಸೊಲ್ಮೆಲು ಪುರುಷೋತ್ತಮ್ ಆಚಾರ್ಯ ಸಂಪತ್ ಶೆಟ್ಟಿ ರಮೇಶ್ KS ಅಂಜನೆ ಬೆಲ್ಚಡ ಮೋಹನ್ ಬೊಕ್ಕೋ ರಮೇಶ್ KS ಶಿರ್ತಾಲ್ ಆಳತಂಗಡಿ ಇರ್ತದೆ ಪಣದೊಳ್ಳೆರೆ ವಿಜಯ್ ಶೆಟ್ಟಿ ಪ್ರಮೋದ್ ಇಂಚ ಮಸ್ತ್ ಜನ ನಮಕ್ ಸಾಮಾಜಿಕ ಜಾಲತಾಣಡು ನಮ್ಮನ್ನು ವೀಕ್ಷಣೆ ಮಲ್ತಿದ್ದಾರೆ ಏರುಪುರ ಸಾಮಾಜಿಕ ಜಾಲತಾಣಡು ತುಯ್ಯರೆ ಏರುಪುರ ಸೀದಪ್ರಸಾರಡು ತುಯ್ಯರ ನಿಕ್ಲಿಗೆ ಮಾತಿರಲ್ಲ ಈ ಕಾರ್ಯಕ್ರಮಡು ನಾನೂರ ಬೊಕ್ಕರ ಸೊಲ್ಮೆ ಸಂದೈತ ಮಾಡ್ತದಲ್ಲ ಎಡ್ಡೆ ವಿಚಾರ ಚರ್ಚೆ ಮಲ್ತೊಂಡ ಒಂದಿನ ಆ ಕಾರಣಗಳ ಈ ಒಂಜಿ ಗೆರೆ ದಾಟಂದಿಲ್ಲಕ ನಮ್ಮ ಪಾತ್ರ ವಿಷಯ ಬರ್ತದೆ ನಮ್ಮ ಆ ಬೇಡಿಗೆ ದೊಟ್ಟಿಗೆ ಈ ಮಾಸಾಶನೆಲ್ಲ ಖಾಲಿ ಒಂದು 2,000 ಅತ ತಿಕ್ಕೊಂಡು ಹಂಚಿನ ಅವನ 5,000 ಒಂಚೂರು ಜಾಸ್ತಿ ಮಲ್ಕೊಳಕ್ಕೆ ಒಂದು ಸರ್ಕಾರ ನಮ್ಮ ಒಟ್ಟಿಗೆ ಐನೊಟ್ಟಿಗೆ ನಂಜು ಮನವಿ ಪಾಡೋಂಗ ಒಕ್ಕ ಮಾಸಾಶನ ತವಲು ಏನ ಬಂಡ ಅರ್ಜಿ ಪಾಡ್ನಕ್ಕಲು ಖಾಲಿ ದೈವ ನರ್ತನದಕ್ಲು ಮಾತ್ರ ಆಯ್ತು ಐನ ಪಿರೌಡ್ ಇತ್ತಿನಕ್ಲ ಬೆರಿಸಾಯದ ಬದುಕುನಕ್ಲೆ ಅಕ್ಲೆಗ್ಲ ಒಂಜಿ ಸಹಕಾರ ತಿಕ್ಕಲಕ ಇನ್ನು ಮನವಿ ಮನ್ಪೋಡು ಐತೊಟ್ಟಿಗೆ ದಾಖಲೆ ಬೋರ್ಡ್ ದಾಖಲೆ ಹೂ ಬಣ್ಣ ಅವಲ್ಕೇನು ಇಂಜಿನ ದಾಖಲೆ ಬಂಡ ಭಾವಚಿತ್ರಕೆಯನ್ನು ಐತೆ ನಮ್ಮ ಅಜತತ್ವೊಂದುಲ್ಲ ಭಾವಚಿತ್ರಧಾರಣೆ ಅಜತತ್ವೊಂದುಲ್ಲ ಅಂತ ಪಾತ್ರ ಒಂದಿಲ್ಲ ಅಂಡ್ ಅವಳು ಅಕ್ಲೆಗೆ ಸಾಕ್ಷಿ ಯಾನವೇ ಸಾಮಾಜಿಕ ಜಾಲತಾಣಗಳು ಚರ್ಚೆ ಮಲ್ಪನವೇ ದಾಖಲೀಕರಣ ಬುಡ್ಚಾಕೆಂಡ ಬೋರ್ಡ್ ಅಗೆಂಡ ಬುಡ್ಚಿ ಈ ಪರಿಸ್ಥಿತಿ ವಿಕೃತ ಅಪರಂಚಿತನ ಪರಿಸ್ಥಿತಿ ದಾಖಲೀಕರಣನೇ ಸಾಮಾಜಿಕ ಜಾಲತಾಣಕ್ಕೆ ಬಿಡ್ರತ್ತೆ ನಂಗೆ ದಾಖಲೀಕರಣಕ್ಕೆ ಬೋರ್ಡ್ ಅಪರಂಚಿತನ ಭಾವಚಿತ್ರ ಒಂದು ಪುರ ಬೋರ್ಡ್ ಹಾಕೊಂಡು ಇಂಚಿನ ಕಲಾವಿದರು ಆಕಲ ಸಂತ್ರಸ್ತರ ಪರಿಸ್ಥಿತಿ ಅಂಚಿನವೇ ನಂಬಿಕೆ ದೀವೊಂದು ನಮ್ಮ ನಂಬಿಕೆ ಇಂಚ ನಮ್ಮ ಏನ ದೈವಗಳು ಖಂಡಿತವಾಗ್ಲ ನಮ್ಮನ್ನು ಕೈ ಬಿಡ ಇರುವಂತ ನಮ್ಮ ಒಂಜಿ ಕೂಡಲಿತ್ತಿನ ಅಂಚಿನ ಚಿಂತನೆ ಖಂಡಿತವಾಗ್ಲ ಇನ್ನು ಮೂಜಿ ಜನರ ಈ ಕಾರ್ಯಕ್ರಮದ ಸಕಾರಾತ್ಮಕವಾದ ಸ್ಪಂದಿಸದು ಸರ್ಕಾರಕ್ಕೆ ಐತೊಟ್ಟಿಗೆ ನಮಗೆ ಉಸ್ತುವಾರಿ ಸಚಿವರ ನಕಲ ಮುಖೇನ ಡಿಸಿನ ಮುಖೇನ ತವನ ಚಿತ್ತನ ಒಂಜಿ ಪ್ರಯತ್ನಕ್ಕೂ ನಿಗಲ ಕೈ ಜೋಡಿಸ್ಯಾರೆ ಏರುಪುರ ಈ ಕಾರ್ಯಕ್ರಮ ತೋಂದುಳರ ನಿರಂತರವಾದ ಈ ಕಾರ್ಯಕ್ರಮ ತೋಂದು ಪುಲೆ ಪಂಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದಗಳ ಕಾರ್ಯಕ್ರಮಕ್ಕೂ ನಿಗಲ ಮಾತಿರಲ್ಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತಿರಗಳ ಸ್ವಲ್ಪ